ದೇವರಿಗೆ ಒಂಜಿ ಮಡಿ ಏತು ಮುಖ್ಯ ಸರ್. ಪ್ರಾಯಶಃ ಆಸುಪಾಸ ದೇವಸ್ಥಾನ ಕಟೀಲಿತ್ತನಾಥ ಮಡಿ ಬೇತಕ್ಷೇತ್ರ ಡಿಜಿ ಈ ಜಗತ್ತು ಆ ಮೂಲೆಡ್ಲ ಯಾನ್ ತೂತು ಜಾಂಚಿನ ಆರಾಟದ ಟೈಮ್ ಒಂಜಿ ತೂಟೆದ್ದಾರ ಅನ್ಪಂಡದು ಅವು ದಾದ ಐತ ಮಹತ್ವದಾದ ತೇಜಸ್ತತ್ವ ಅವಣ್ಣ ದೇವಿ ಪುಣ ಜಲದುರ್ಗೆ ನೀರಿಗೆ ವಿರೋಧ ಆದಿತ್ತಿನ ತೂ ತೂ ತಂಪು ಬೆಚ್ಚ ಅಂಚ ದೇವಿಗೆ ಪ್ರಾಯಶಃ ಅಂಚ ಬತ್ತುಪ್ಪು ಅಗ್ನಿ ಕೇಳಿ ತೂತ ಒಂಜಿ ಗೊಬ್ಬು ಆಟ ಪಂಡ ಕಟೀಲು ಪಂಡ ಆಟ ಒಂಜಿ ವಿಶೇಷವಾಯಿನ ಚಿತ್ನ ಒಂಜಿ ಪುದರ್ ಆಟ ಖಂಡಿತ ಇನಿ ಒಂಜಿ ಮೇಲರ್ದು 7 ಮೇಲ ಮುಟ್ಟ ಆತಂಡು ಅಂದು 25 ವರ್ಷ ಮುಟ್ಟಲ ಆಟ ಕಾತಂಡು ಆಟಗಳ ಒಂಜಿ ಸಂಬಂಧ ಎಂಚ ಪ್ರೀತಿರ್ಮೇ ಕ್ರಿಯತೆ ಸಾಸ್ಮಿನ್ ಸಕೃದ್ ಉಚ್ಚರಿತೆ ಶ್ರುತೇನ. ಈ ಸಪ್ತಶತಿ ಬಣ್ಣ ದೇವಿ ಮಹಾತ್ಮೆ ಅಥವಾ ಮಾತ್ರ ದೇವರಿಗೆಲ್ಲ ಅನ್ವಯಾಪಿನ ನೆಟ್ಟು ಬಣ್ಣ ದೇವಿಗೆ ಮಾತ್ರ ದೇವಿ ಒಳ್ಳಕನ ವಿಷ್ಣುಗಳ ಅನ್ವಯಾಪನು ಈಶ್ವರಗಳ ಅನ್ವಯ ಮಾತಾಡಿ ಎನ್ನ ಮಹಾತ್ಮೆನ ಹೊರ ಪಂಡ ಯಾವು ಕೇಂಡ ಯಾವ ಹೆಂಗೆ ಖುಷಿ ಆಪನು ಇತ್ತ ದುಂಬುದ ಆಟಗಳು ಸರ್ ಇತ್ತದ ನಡಪನ ಆಟಗಳು ಮಸ್ತ್ ವ್ಯತ್ಯಾಸಲು ಇರು ತೂದಿಪ್ಪರ್ ಅವೇ ಶಿಸ್ತು ಅವೇ ಚೌಕಟ್ಟು ಪೋಂದುಂಡ ಆಟ ವ್ಯತ್ಯಾಸ ಕೆಲವು ಕಾರಣ ನಡೆದಾರ ಅದು ಬಂಜಿನ ಪುಂಜೇನ ಅಕ್ಲ ಆಟ ತೂವರ ಬಲ್ಲಿ ಅಕ್ಲೆ ಒಕ್ಕ ಪುಟ್ಟುನ ಬಾಲೆ ಅಂಚ ಪುಟ್ಟುಂಡು ಪಾತೆರ ಪುರ ಬಂಜಿನ ಹಾಕಲು ಆಟ ತೊಂದ ತೊಂದರೆ ಹಾಕೊಂಡು ಇದು ದೈವಾರಾದ ನಮ್ಮ ತುಳುನಾಡ ತಂದೆ ಇತ್ತೆ ಸಿನಿಮಾದ ಮುಖ್ಯನ ಪುರ ಬತ್ತದು ಬೇತ ಕಟ್ಲ ಪುರ ದಾದ ಪುರ ಒಂದುಂಡು ಬೇತೆ ಊರುಡು ಪುರ ಇನ್ನು ಆರಾಧನ ಕ್ರಮಕ್ಕೆ ಓಲ ಸಾಧಿ ತತ್ತೊಂದುಂಡ ಅಂತ ಸಾದಿ ಇತ್ಪೂರ್ ತತ್ತೊಂದಿಜ್ಜಿ ತಪ್ಪಾರೆ ಪ್ರಯತ್ನ ಉಡೊಂದಿಲ್ಲ ಇತ್ತೆ ಮದಿಮೆ ಆಪನಕಲು ದುಂಬು ಆನು ಪೊಣ್ಣು ಮದಿಮೆ ಆರಂದು ಎನ್ನು ದಿಪ್ಪೇರು ಅಕಲು ಕಟೀಲು ಬರ್ಪೇರು ಅಕಲು ಬರ್ರ ಬಲ್ಲಿಗೆ ಕಟೀಲಿಗೆ ಒಟ್ಟು ಬರ್ರ ಬಲ್ಲಿ ಬಂದು ಸಂಪ್ರದಾಯ ಸಮ Namma Kudla presents Voice of Kudla. This program is co-sponsored by Cycle Pure Agarbatti. ಹಾಯ್ ಹಲೋ ನಮಸ್ಕಾರ ನಿಖಿಲ್ ತೊಗೊಂದುಲಾರ್ ನಮ್ಮ ಕುಡ್ಲ 24x7 ಒಂದು ವಾಯ್ಸ್ ಆಫ್ ಕುಡ್ಲ ಯಾನ್ ದೀಕ್ಷಿತ್ ಅಂಡಿಂಜೆ ಇನಿ ಒಂಜಿ ವಿಶೇಷವಾಯಿನಂಚಿತ್ ನಾವು ವಾಯ್ಸ್ ತೊಟ್ಟಿಗೆ ಯಾನುಲ್ಲೆ ನಮ್ಮ ತುಳುನಾಡು ಆಚಾರ ವಿಚಾರ ಸಂಸ್ಕೃತಿ ಒಂಜಿ ದೇವಸ್ಥಾನದ ಬೋಡೊಂದು ಪನ್ಪ ಜಲತೂದು ನೆಲೆಯಾಯಿನಂಚಿತ್ನತ್ರಿ ಶ್ರೀ ದುರ್ಗಪರಮೇಶ್ವರಿ ಅಮ್ಮನ ಒಂಜಿ ಕ್ಷೇತ್ರದ ಅನುವಂಶಿಕ ಅರ್ಚಕರು ಅಂಚನೆ ಯಕ್ಷಗಾನದ ಸಂಘಟಕರು ಆತೆತ್ತಂದೆ ಇತ್ತದ ಯುವ ಪೀಳಿಗೆಗೆ ಆಚಾರ ವಿಚಾರ ಸಂಸ್ಕೃತಿನ ಒರಿಪಾವುನಂಚಿತ್ ಒಂಜಿ ಮಾರ್ಗದರ್ಶನ ಕೊರ್ಪುನಾರು ಅಂಚನೆ ಒಂಜಿ ಹಲವಾರು ರೀತಿಯ ನಮ್ಮನ ಮಾತನ್ನು ಮೋಕೆದ ಒಂಜಿ ಅಸ್ರನೇರು ಬಂಡತಪ್ಪ ಬಂದು ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ಹರಿನಾರಾಯಣ ದಾಸ ಅಸ್ರನೇರು ಅರಣ್ಯ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಂದಲ್ಲ. ನಮಸ್ಕಾರ. ಎಂಚೊಲ್ಲರ್ ಸರ್? ಸೌಖ್ಯ. ಎಂಗ್ಳಿಗೆ ಅರ್ಸನೇರು ದೈವಾರಾಧನೆ ಕ್ಷೇತ್ರದಲ್ಲೊಲ್ಲೇರು ಎಂಚಿದ ಯಕ್ಷಗಾನದಲ್ಲೊಲ್ಲೇರು ಕಟೀಲಿಂದ ಬನ್ನಾಗ ಅಪ್ಪೆನ ಪೂಜೆ ಮಂತೊಂದಿಪ್ಪೇರು ಒಂದೇನು ಪೂರ ಒಂಜಿ ಚೌಕಟ್ಟು ತೂನಾಗ ಸರ್ ಎಂಚುಂಡು ಇತ್ತದ ಪ್ರೆಸೆಂಟ್ ಜೀವನ ಶಾಸ್ತ್ರದಾಲ ವ್ಯತ್ಯಾಸ ಆತುಜಿ ಜನಕ್ಲ ನಂಬುಳಿಗಿಡು ಒಂಜಾತ ಭಕ್ತಿ ತೆಚ್ಚಿ ಭಯ ಇಚ್ಚಾತನು ಭಯಡ್ದಾರ ಭಕ್ತಿಗೆ ಪ್ರಾಧಾನ್ಯ ಕಮ್ಮಿ ಅನ್ನಡ್ದಾರ ಆಯ ಪಣ್ಣಕೇನು ಇಂಬೆ ಪಣ್ಣಕೇನು ಅಂತ ಕೇನು ಪ್ರಕರಣಗಳು ಹೆಚ್ಚಾದ ಮಸ್ತ್ ವ್ಯತ್ಯಾಸಲು ನಮ್ಮ ತೂವರೆಗೆ ತಿಕ್ಕೊಂಡು ಭಕ್ತಿ ಎತ್ತರಂದಾಂಡ ಭಕ್ತಿಗೆ ಪುನಃ ಜ್ಞಾನಗೋಸ್ಕರ ಪ್ರಯತ್ನ ಬಿಟ್ನಾಗ ಪೋಡಿಗೆ ಪೂಜೆ ಆ ನಂಬಳಿಗೆ ಕೊಂಚ ಅರ್ಥ ಬೇತೆ ಪುನಃ ನಂಬಿಕೆ ಇತ್ತದ ಈ ವ್ಯವಸ್ಥೆ ನಂಗೆ ಸಮಾಲ್ ತೊಂದರೆ ಆಪಜಿ ಅಂಚ ಉಂಡು ಅದೇ ಅಂತ ಎಂಗ್ಳು ಈರೇನು ಸ್ಟೇಜಿಡು ಧಾರ್ಮಿಕ ಪ್ರವಚನದ ಮುಖ್ಯನ ಬರ ತೂತ ಇತ್ತು ಕೆಲವೇರಿಗೆ ಎಂಗ್ಳು ಕಟೀಲು ಬತ್ತನ ತೂಪ ಆಸರ ನೀರು ಆಂಡ ಪಾತ್ರ ತಿಕ್ಕೊಂಡು ಭಾರಿ ಕಡಿಮೆ ಎಂಗ್ಳಿಗೆ ಆಂಡ ಇನ್ಯಾ ನೀರು ನೋಡ್ಕೊಳ್ಳೊಂದು ಪಾತ್ರದಲ್ಲ ಇದ್ದರೆ ಅವೇನು ಒಂಜಿ ಸೌಭಾಗ್ಯ ಅಂಚೆ ತಿಪ್ಪನಾಗ ಈರ್ನ ಒಂಜಿ ಪುಟ್ಟಿನ ಬಾಲ್ಯ ಅಥವಾ ನೀರಿನ ಫ್ಯಾಮಿಲಿ ಮೆತ್ತ ಬಗ್ಗೆ ಎಂಗ್ಳ ವೀಕ್ಷಕರಿಗೆ ಜಾಸ್ತಿ ಗೊತ್ತಿಪ್ಪ ಒಂಚೂರು ಪನ್ಪುನ ಅಂಡ ಮಾತಾಡಿ ಗೊತ್ತಿದ್ಲಕ್ಕ ಎಂಗ್ಳು ಆಸರ ನೀರು ಅಂದ ಕಟೀಲ್ ಆಸರ ನೀರು ಬಂದ್ಮೇಲೆ ಪ್ರಸಿದ್ಧಿ ಆಸರ ನೀರು ಮಸ್ತ್ ಕಾಡಿಟ್ಟಲ್ಲಿರು ಕಟೀಲ್ ಆಸರ ನೀರು ಪ್ರಸಿದ್ಧ ಎಂಕಲ್ನ ಈ ಕುಟುಂಬದಾಗಲು ಕಟೀಲ್ ದೇವಸ್ಥಾನ ದುಂಬುಡು ದಿಂಚಿ ಪೂಜೆ ಮಲ್ತೊಂದು ದೇವಸ್ಥಾನದ ಆಡಳಿತ ತೂವೊಂದು ಇತ್ತಿನಾಗಲು ಮಸ್ತ್ ಪ್ರಸಿದ್ಧಿ ಅವರೇ ಕಾರಣ ಎನ್ನ ಅಮ್ಮೇರು ನೆಲೆಮೇರು 1944 ಇಸ್ವಿಡ್ ಕಾರ್ತಿಂಗಲ್ದ ಪಂಡ ನಮ್ಮ ಜೂನ್ ಹಿಡ್ದು ಜುಲೈ ಮುಟ್ಟ ಬರ್ಪುಂಡು ಇಟ್ಟು 2ನೇ ಶುಕ್ರವಾರ ಕಟೀಲ್ ಕೊಂಚ ಮಲ್ಲ ಬೊಲ್ಲ ಬತ್ತಂಡು ಆ ಬೊಲ್ಲ ಬತ್ತಿನ ಸಮಯಡು ನಮ್ಮೇರಿಲ್ಲಡು ಪೂಜೆ ಹೋತೀರಿಗೆ 1-4 ಗಂಟೆದ ಬರ್ಸಡು ಬೈದಿನ ಬೊಲ್ಲ ದೇವಸ್ಥಾನ ಪೂಜೆ ಮುಗಿದ ನಮ್ಮೇರು ಹೋತೀರು ನೇಲ್ಯಮ್ಮೇರು ಗೋಪಾಲಕೃಷ್ಣ ಆಶ್ರಮೇರು ದೇವಸ್ಥಾನ ಅಡಿತೀರು
ಕೃಷ್ಣಾಶ್ರ ನೀರು ಊರುಡುತ್ತೀಜರಿಗೆ ಹಾಂ ಇಂಚಪ್ಪನಾಗ ವರಾನೆ ಬೊಲ್ಲ ಮಿತ್ತು ಬತ್ತದು ದೇವಸ್ಥಾನ ಮುರ್ಕೊಂದುಂಡು ಅಪನಗ ದೇವಸ್ಥಾನ ಬರ್ಪುನ ಇಂಚಿನ ಸಂಕ ಉಂಡು ಮರತ ಸಂಕ ಮಲ್ಲ ಹಾಂ ಹಾಂ ಸಂಕಲ ಪೋಪಿನ ಚಾನ್ಸ್ ಉಂಡು ಪಂಡು ದದಾಂಡ ಬೋಡಾಂಡ ಪಂಡು ದೇವಸ್ಥಾನ ಹಿಡ್ದು ಕಟೀಲ್ ಅಪನಗ ಎಲಿಮೆಂಟ್ರಿ ಶಾಲೆ ಎತ್ತನು ಶಾಲೆ ಮುಟ್ಟ ಒಂಜಿ ಮಲ್ಲ ಬಲ್ಲು ಕಟ್ಟಿಯರಿಗೆ ಬಲ್ಲು ಕಟ್ಟದು ದಾದಾಂಡ ಬೊಕ್ಕ ಬೋಡಾಂಡ ಪಂಡು ಮಾತೆಲ್ಲ ದೇವಸ್ಥಾನ ಬಿಡ್ದು ಪೂ ಅಂದಿತ್ತೀರು ಬೊಲ್ಲಡು ಪೋಪುಂಡು ಅಪನಗ ಗೋಪಾಲಕೃಷ್ಣ ನೀರು ದೇವ್ರ ಪೊಂಡ ಯಾನ್ಲ ಪೋಪಿನಿ ಪಂಡದು ಆ ಬೊಲ್ಲಡೆ ಮೀದು ದೇವರೊಲೆ ಪೋದು ದೇವರ ನರಪತ್ತು ಕುಂತಿ ಗುಲ್ಲಿಯರಿಗೆ ದೇವಸ್ಥಾನದ ಪಿರಾಮೇಟ್ ಇದು ವಸಂತ ಮಂಟಪ ಅಂದು ಅವಳು ಮಲ್ಲ ಕಲ್ಲು ಬತ್ತದು ಅಡ್ಡ ಉಂತುಂಡಿಗೆ ಕಲ್ಲು ಅಡ್ಡ ಉಂತು ನಡೆದಾರ ನೀರು ಸೀಲಾಂಡು ನೀರು ಸೀಳ ನಡೆದಾರ ಗರ್ಭಗುಡಿತ ಭಾಗಕ್ಕೆ ಸೀಳು ತಿಕೊಂಡು ದಾಲಾಯ್ಜಿ ಅಂಚಿ ಇಂಚಿನ ಬೊಲ್ಲ ಬತ್ತಂಡು ಮತ್ತು ಕೂಡ ನೀರು ನೆತ್ತೈಟೆ ನಮ್ಮ ಕೊಡಿಮರ ತೈಟೆ ಕೂಡ ಒಟ್ಟಾಂಡು ಆ ಒಟ್ಟಾನ ಕೊಂಚ ಸುಲಿ ಬೂರ್ದುಂಡಿಗೆ ಐಟೆ ಆ ಸುಲಿ ಬೂರ್ ನೆಟ್ಟು ಕಟೀಲ್ ದೇವರನ್ನ ಆಟದ ದೇವರನ್ನ ಪೆಟ್ಟಿಗೆ ಅಪ್ಪನ ಗಣಪತಿ ದೇವರ ಮೂರ್ತಿಲ ಇತ್ತು ಮೇರಡು ಅಯ್ಯ ಬಕ್ಕ ದೇವರಿಗೆ ಅನ್ನದಾನ ಗುಪ್ಪನ ಕಲೆಂಬಿ ಐಕ ಅರಿಪಾಡ್ನು ಭಕ್ತರು ನಲ್ಕಂದು ಪಾಡ್ನ ಅರಿತ ಕಲೆಂಬಿ ಕಲಂಬಿದ ಮಿತ್ತು ಎರಡು ಬಂಗಾರದ ಚಾಮರ ಎತ್ತನಿಗೆ ಅಂಚೆನೆ ಒಂದು ಇದು ಸೂಲಿಟ್ಟು ತಿಕ್ಕೋ ಒಂದು ಉರಿತನಿಗೆ ಐ ಬಕ್ಕ ಬೊಲ್ಲ ತಗ್ಗಂಡು ಐ ಬಕ್ಕ ಕಟೀಲ್ ದೇವರಿಗೆ ಆಟ ಭಾರಿ ವಿಶೇಷ ಅಂದಾಂಡು ಅರಿತ ಊರಿನ ಹತ್ರ ಊಟಲ ವಿಶೇಷ ಅಂದಾಂಡು ಶಾಲೆ ಬಲ್ಲು ಬಾಡ್ದು ದೇವಸ್ಥಾನದಾಲ ಬೋಡಾಂಡ ಅಂದ್ಪಂಡು ಮಾತೆಲ್ಲ ಶಾಲೆಡು ವಾಸ್ತವ್ಯ ಎತ್ತರದ ಜಾಗ ಪಾಠಲ ದೇವರಿಗೆ ಭಾರಿ ವಿಶೇಷ ಅಂದ್ಪಂಡು ಪಿನ್ನ ಕಲ್ಪನೆ ಹೊತ್ತಂಡು ಎನ್ನ ನೇಲೆಮ್ಮೇರು ಗೋಪಾಲಕೃಷ್ಣ ಆಶ್ರಮ ನಿರ್ಧಾರ ಕಟೀಲು ಪ್ರಸಿದ್ಧಿ ಹೊತ್ತಂಡು ಆ ಸಮಯಡು ಎನ್ನ ಕೃಷ್ಣಾಶ್ರಮ ಮೂಜಿನೇ ನೇಲೆಮ್ಮೇರು ಆರು ಊರು ತಿರುಗಿದು ಕಾಸು ಒಟ್ಟು ಮಲ್ತದ್ದು ದೇವಸ್ಥಾನದ ಜೀರ್ಣೋದ್ಧಾರಕ್ಕೆ ಪ್ರಯತ್ನ ಪಡೆದು 1954ನೇ ಇಸುಡಿ ಇತ್ತಿನ ದೇವಸ್ಥಾನವನ್ನು ಕೂಡ ಕಟ್ಟಿಯರಿಗೆ ಆ ಕಟ್ಟಿನಾಗ ಬೊಲ್ಲದ ಪೋಡಿಗೆಗೆ ದೇವಸ್ಥಾನದ ಓಲಾಯಿ ಕಟ್ಟಿನಾಗ ಎಂಚಿನ ವಾಬಲ್ಲ ಒತ್ತಂಡಲ್ಲ ಬೂರಂದಲ್ಲ ಅಂಚಿನ ಕಲ್ಲಡು ಕಟ್ಟಿರು 2.5 ಫೀಟ್ ದಪ್ಪದ ಗೋಡೆ ಕಲ್ಲದ ಗೋಡೆ ದುಂಬು ಕಟ್ಟಿನ ಇತ್ತ ಮೀನು ಕಟ್ಟು ದಂಡ ಕೊಂಚ 70 ಕೋಟಿ ಬೋಡವು ಆ ನಮೂನೆ ಕಟ್ಟಿದು ಕೃಷ್ಣ ಆಶ್ರಣ್ಯರೇಖೆ ಒದ್ದಾಡಿಯರಿಗೆ ನೇಲೆ ಮೇರಿನ ಪುದಾರಿದಾರಲ್ಲ ಒಂದು ಜಾತಿ ಬತ್ತಂಡು ಐಬಕ್ಕ ಕೃಷ್ಣ ಶ್ರೀನಿವಾಸ ಆಶ್ರಣ್ಯರು ಎನ್ನ 2ನೇ ನೇಲೆ ಮೇಲೆ ಲೆಕ್ಕಾಚಾರ ಪೂರ 6 ದೇವರಿಗೆ ದೇವರನ್ನ ಇಂಚಿನ ಆವಡನ್ನು ಪೂರ ಎನ್ನ ನೇಲೆ ಅಮ್ಮೇರು ಎನ್ನ ಅಮ್ಮೇರು ಸದಾನಂದ ಆಶ್ರಣ್ಯರು 6 ಮಲ್ತದು ಜೀರ್ಣೋದ್ಧಾರ ಅಂಡ ಐಬಕ್ಕ ಕಟೀಲು ಮಸ್ತ್ ಪ್ರಸಿದ್ಧಿಗೆ ಬತ್ತುಂಡು ಅಂಚಿನ ಹಾಕ್ಲಿಟ್ಟು ಸದಾನಂದ ಆಶ್ರಣ್ಯನ ಮಗೆ ಅದು ಎಡ್ಮನೆ ಬಾಲ್ಯ ಅದು ಯಾನು ಪುಟ್ಟುದೆ ಬಾಲ್ಯ ಕಟೀಲ್ ಯಾನು ದೇವಸ್ಥಾನದ ಕೈತಲೆ ಅರ್ಚಕೆರೆಗೆ ಒಂಜಿ ಕ್ವಾರ್ಟರ್ಸ್ ಇರ್ತಾನೆ ಎನ್ನ ಅಮ್ಮೇರಿಗೆ ಪನ ಹುಷಾರಿತ್ತಿಂದ ಎಂಕ್ಲ ಅವಳು ಬತ್ತು ಕುಲ್ದಿತ್ತ ಇದರ ಎನ್ನ 16 ವರ್ಷ ಮುಟ್ಟ ಅವಳಿತ್ತೊಂದು ಕಟೀಲ್ ಶಾಲೆಗೆ ಹೋಪಿನ ವ್ಯವಸ್ಥೆ ಇತ್ತು 4ನೇ ಕ್ಲಾಸ್ ಮುಟ್ಟ ಅಪ್ಪನಾಗ ದಿನಾಲ ಆಟ ತೊಗೊಂಡಿತ್ತೆ ಕಟೀಲ್ ಅದು ಆಟ ಆಪಿನ ಎದುರುಡೆ ಎಂಕಲ್ಲ ಇಲ್ಲ ದಿನಾಲ ಒಂದು 2 ಗಂಟೆ ಮುಟ್ಟ ಆಟೋದು ಇತ್ತು ಒಂದನ್ನು ಶಾಲೆ ಬಂದಿತ್ತಲ್ಲ ನನ್ನ ಅಮ್ಮೇರು ಬುಡ್ಚಿ ಬಂದಿದ್ದೀರಿ ಆಟೋದು ಬಿನ ಅಂಚೆ ಆಟೋದು ಆ ಥರ ಆಟದ ಮರಳು ಎಂಕ್ಲೆ ಹೆಚ್ಚಾಂಡು ಸಾಲಿಡ್ ಎಂಕ್ಲೆಂಜಿ ಕೃಷ್ಣ ಮಾಸ್ಟರ್ ಇತ್ತೀರು 6 ಯಕ್ಷಗಾನದ ಹೆಜ್ಜೆ ಕಲ್ಪ ಅಂದಿತ್ತೀರು ಪ್ರಿನ್ಸಿಪಲ್ 6 ಆ್ಯಕ್ಚುಲಿ ಹೆಡ್ ಮಾಸ್ಟರ್ 6 ಎಂಕ್ಲೆ ಹೆಜ್ಜೆ ಕಲ್ಪ ಅಂದಿತ್ತಾರೆ ಆಟದ ಮರಳು ಅವಲ್ಲ ಹೆಚ್ಚಾಂಡು ಅದು ಹೈಸ್ಕೂಲ್ ಬಂದಾಗ ಅವಳು ಕೊರ್ಗಿ ವೆಂಕಟೇಶ್ ಉಪಾಧ್ಯಾಯರು ನನ್ನ ಗುರುಕುಲ್ ಇತ್ತೀರು 6 ತಾಳಮದ್ದಲೆಡ್ಲ ಮಲ್ಲ ಕಲಾವಿದ್ಯಾರು ಯಕ್ಷಗಾನದ ಡೈರೆಕ್ಷನ್ ಅಂತ ಇತ್ತೀರು 6 ಹಿಡ್ದಾರೆ ಏನು ಬೌದ್ಧಿಕ ಅದು ಮಸ್ತ್ ಬೆಳೆ ಎನ್ನ ಜೀವನದ ಮಲ್ಲ ಒಂಜಿ ಸೊತ್ತು ಬಂಡ ಎನ್ನ ಗುರುಕುಲು ಕೊರ್ಗಿ ವೆಂಕಟೇಶ್ ಉಪಾಧ್ಯಾಯ ನಾನು ಇಲ್ಲೆಡಬೋದು ಸಂಸ್ಕೃತ ಪಾಠ ಕೇಳೊಂದಿತ್ತೆ ನನ್ನ ಬಾಲ್ಯದ ಎನ್ನ ಮಗನಕ್ಕ ತೊಗೊಂಡಿತ್ತೀರ ಅಂಚ ಅವ್ರು ತಯಾರದು ಉಡುಪಿಗೆ ಪೋಯೆ SSLC ಆಯ್ಬೇಕು ಎಂಕ್ಲೆ ಸಂಸ್ಕೃತ ಕಲ್ಪರೆಗಂದು ಎಂಕ್ಲ ಕಟೀಲ್ ಬಿಡ್ದು ಉಡುಪಿ ಹೋಪಿನ ಎಂಕ್ಲ ಕ್ರಮ ಅಂಚ 2 ವರ್ಷ ಉಡುಪಿ ಹಿಡಿತೆ ಸಂಸ್ಕೃತ ಕಾಲೇಜಿಡು ಕಲ್ತೊಂದಿತ್ತೆ ಸಂಸ್ಕೃತ ಕಾಲೇಜಿಡು ಈ ಯಕ್ಷಗಾನದ ಮರಳಿತ್ತು ನಿರ್ಧಾರ ಸುರುಕು ಜನರಲ್ ಕಾವ್ಯ ಸಾಹಿತ್ಯ ಅಂದು 3 ವರ್ಷ ಆದ ಕೂಡಲೇ ಏನು ಅಲಂಕಾರ ಶಾಸ್ತ್ರಕ್ಕೆ ತೊಂಡೆ ಅಲಂಕಾರ ಶಾಸ್ತ್ರ ಬಂದು ಸಾಹಿತ್ಯ ಶಾಸ್ತ್ರ ಯಕ್ಷಗಾನ ಒಂದು ಪೂರ ಐತ ಅಂಡರ್ ಬರ್ತಿನಂಚಿನ ಒಂದು ವಿಷಯ ಆಯ್ತಾರೆ ಹೆಂಗೆ ಐಟಿ ಆಸಕ್ತಿ ಹೆಚ್ಚಾದ ನಾನು ಅಲಂಕಾರ ಶಾಸ್ತ್ರಕ್ಕೆ ತೊಂಡೆ ಆಯ್ತು ಈವ್ನಿಂಗ್ ಕಾಲೇಜ್ ಬಂತು BA ಮಲ್ದೆ BA ಎಲ್ಲ ಆತಂಡೆ ಹೆಂಗೆ ಈವ್ನಿಂಗ್ ಕಾಲೇಜ್ ಹೋಗ್ತು ಪೂರ್ಣಪ್ರಜ್ಞಾ ಈವ್ನಿಂಗ್ ಕಾಲೇಜ್ ಇತ್ತು ಅವಳು ಅಂದು ಅವಳು ಈವ್ನಿಂಗ್ ಕಾಲೇಜ್ ನಾನು BA ಮಲ್ತೆ ಆಯ್ತು ಹಿಂದಿ ನನ್ನ ಅಮ್ಮ ಇತ್ತ 87 ಆ ಪ್ರಾಯಡ್ ಅಲ್ಲಿ ಹಿಂದಿ ವಿಶಾರದ ಜಾಲಿಡ್ದಾರೆ ಹಿಂದಿ ಗೊತ್ತಿದ್ದಾರೆ ಹಿಂದಿ ವಿಶಾರದ ಮುಟ್ಟ ಎಲ್ಲ ಕಲ್ತದೆ ದೊಡ್ಡ ಎನ್ನ ಕಟೀಲ್ ದೇವಸ್ಥಾನದ ತಂತ್ರಿದಾರು
ವೇದವ್ಯಾಸ ಅಂತಿದ್ದಾರೆ ಆರು ಎಂಕ್ಲೆಗೆ ಆಗಮ ಪೌರೋಹಿತ್ಯ ಜ್ಯೋತಿಷ್ಯ ಪಾಠನ ಪ್ರೈವೇಟ್ ಆದ ಎಂಕ್ಲೆಗೆ ಮಲ್ದಿರು ಒಂದು ವರ್ಷ ಎಂಕ್ ಹುಷಾರಿ ಅಂತ ಸಾಲದ ಎಕ್ಸಾಮ್ ಬರೆಯರ್ಬೋದಂತ ವೇಸ್ಟ್ ಆಂಡ್ ಅಪ್ಪನ ಎಂಕ್ ಬೈಲೂರು ಪದ್ಮನಾಭಂತರು ಆರು ಎಂಕ್ ಜ್ಯೋತಿಷ್ಯ ಕಲ್ಪಾಯಿರು ಎಂಚ ಕಲ್ದ ಎನ್ನ ಒಂಜಿ ಏಳು ಎನ್ನ ಇಷ್ಟದ ಮಾಸ್ಟರ್ ಲಕ್ಷ್ಮಣ್ ಭಟ್ರು ನಿಂತಿರು ಆರ್ಲ ಅಲಂಕಾರ ಶಾಸ್ತ್ರ ಬಾರಿ ಪರಿಣಾತಿರು ಇಂಚ ಅಲಂಕಾರ ಶಾಸ್ತ್ರನ ಕಲ್ತದ ಕಟೀಲಿಗೆ ಬಂದಾಗ ಅವೇ ದೃಶ್ಯ ಶ್ರವ್ಯ ಕಾವ್ಯ ಅಂದ್ರೆ ದೃಶ್ಯ ಕಾವ್ಯ ಬಂಡ ಯಕ್ಷಗಾನ ನಾಟಕ ಒಂದು ಪೂರ ಬರ್ತಂಡು ನಾಟ್ಯಶಾಸ್ತ್ರ ಸಂಬಂಧಪಟ್ಟದೇ ಯಕ್ಷಗಾನ ಹೆಚ್ಚಾದ ಉಪ್ಪು ನಡೆದಾರ ಆಯ್ತು ಮತ್ತು ಆಸಕ್ತಿ ಬುಲೆಂಡ್ ಆಯ್ತೊಟ್ಟು ಉಡುಪಿಡು ವಿದ್ಯಾದಾಯಿನಿಂದ ಒಂಜಿ ಕೃಷ್ಣಾಪುರ ಮಠದ ಒಂಜಿ ಎಲ್ಲ ಕೋಣೆಡು ಒಂಜಿ ತಾಳಮದ್ದಲೆ ಒಂದಿತ್ತರು ತಾಳಮದ್ದಲೆ ಕಲ್ಪನೆಗಿಂದೇ ಇತ್ತಿನ ಒಂಜಿ ಜಾಗ ಆಸಕ್ತಿಯರು ಮಾತ್ರ ಬತ್ತವಲ್ಲಿ ಒಟ್ಟು ಸೇರುವೆ ರೈತಾರ ಬತ್ತಿ ಒಕ್ಕ ಜನಕ್ಲೆಂದು ಒಂಜಿ ಪ್ರಸಂಗನೇ ಗಂಟೆ ಹಾಕೊಂಡು ಬಟ್ ಪುಸ್ತಕ ಒಂಜಿ 2-3 ಪುಸ್ತಕ ಹಾಕೊಂಡು ಒಂಜಿ ಓದರೆ ಒಂಜಿ ನಂಗೆ ಒಂಜಿ ಅರ್ಧ ಗಂಟೆ ಕೊರ್ಪೇರು ಬೇಕು ಆಸಕ್ತಿಯರು ಪದ್ಯ ಅನ್ಪೇರು ಆಸಕ್ತಿಯರು ಅರ್ಥ ಅನ್ಪೇರು ಕೇನ್ ಹಾಕಲು ಹಾಕ್ಲೆ ಪಂಪಿನ ಹಾಕಲೆ ಹಾಕ್ಲೆ ಯಾನ ಉಡುಪಿಡು ಉಪ್ಪುನಾಗ ಒಂಜಿ ಕಣ್ಣು ತೋಜಂದಿನ ಇನ್ನೊಂದು ಶಿಷ್ಯರು ಇತ್ತೈತಿ ಇಜ್ಜರಾರು ಗೋಪಾಲಕೃಷ್ಣ ಅಂತ ಇತ್ತೇರು ಹುಟ್ಟುಗುರುಡಿ ಅವ್ರಿಗೆ ಅನ್ಪ ಸಂಸ್ಥೆ ಪಾಠ ಬಣ ಇತ್ತೆ ಅವ್ರು ಯಕ್ಷಗಾನ ಇತ್ತೀರಾರು ತಾಳಮದ್ದಲೆ ಅರ್ಥಬಣ ಇತ್ತೇರು ಅದೊಟ್ಟು ವಾಸ್ತವ ರಂಗ ಭಟ್ರು ಇತ್ತ ಪ್ರಸಿದ್ಧ ಯಕ್ಷಗಾನ ತಾಳಮದ್ದಲೆ ಅರ್ಥಧಾರಿ ಆರ್ಲ ಉಡುಪಿ ಬರ್ತೀರಿ ಆರು ಎಂಕ್ಲೋಡು ಪಾದಿರ ನೀವು ಇಷ್ಟೆಲ್ಲ ಮಾತಾಡ್ತೀರಿ ನೀವು ಹೀಗೆ ಕೂತ್ಕೊಳ್ಳೋದು ಸರಿ ಅಲ್ಲ ಬಂದು ನಾನು ಹೋಯ್ತು ಒಂದು ಪೋಯರ್ ಅಡಿಗೆ ಅಂಚ ವಿದ್ಯಾದಾಯಿನ ತಾಳಮದ್ದಲೆ ಅರ್ಥ ಬಂಡ್ರಾಗಂದು ಸುರುಮಲ್ತೆ ಎನ್ನ ಕಡೆ ತೊಂಜಿ 3 ವರ್ಷ ಒಪ್ಪಣಾಗ ಅವು ಆಯ್ತು ಆಸಕ್ತಿ ಬೊಕ್ಕಲ ಹೆಚ್ಚಾಂಡು ಆಯ್ತಾರೆ ಅನ್ನೊಂದು ತಾಳಮದ್ದಲೆ ಅರ್ಥಧಾರಿಯಿಂದ ಆಯ ಕಟೀಲ್ ಕೃಷ್ಣ ಮಾಸ್ಟರ್ ಇದ್ದಾರ ಒಂದು ಯಕ್ಷಗಾನ ವೇಷಧಾರಿ ಆದಿತ್ತೆ ಬಟ್ ಇದು ವೇಷ ಮಲ್ಪುಜಾನ ಹೆಚ್ಚಿ ಎನ್ನ ಅಮ್ಮೇರು ಮಲ್ದಿನ ಯಕ್ಷಗಾನದ ಸೇವೆ ದೆಟ್ಟಿ ಒಂಜಿ ವರ್ಷ ಒಂಜಿ ದಿನ ನಾನು ವೇಷ ಮಾಡುವೆ ಇಜ್ಜರ ವೇಷ ಮಲ್ಪುಜಿ ಇತ್ತೆಲ್ಲ ಮಲ್ತು ಮುರಾನಿ ಇಲ್ಲ ಮಲ್ದೆ ವಾಲಿವದೇತ ರಾಮ ಮಲ್ದಿದ್ದೆ ಅಂಡ ಇತ್ತೆ ದುಂಬುದಾದ ನಲ್ಪರ ತೀರುಜಿ ಪ್ರಾಯಾಂಡು ದುಂಬುಲ ಹಾಕಿ ನಲ್ತೊಂದಿತ್ತೆ ಆಯ್ತು ತೊಟ್ಟಿಗೂ ತಾಳಮದ್ದಲೆ ಅರ್ಥಧಾರಿ ಅದೆಲ್ಲ ಉಳ್ಳೆ ಅಂಡ ಹಿಂಗೆ ದೇವಸ್ಥಾನದ ಜವಾಬ್ದಾರಿ ಬತ್ತಿವಕ್ಕ ಈಗ ಐಕ್ಲ ಹೆಚ್ಚಿ ಇತ್ತೆ ಏನೋ ಬಾಲ್ಗೊಳ್ಳಕ್ಕೆ ಸಾಧ್ಯ ಇಜ್ಜಿ ರೈತ ಅನುಭವ ಉಂಡು ಒಟ್ಟು ಇನ್ನು ಹೆಂಗೇನ ಜೀವನಗೂ ಎನ್ನ ಈ ವಾಕ್ಪಟುತ್ವಗೂ ಆ ತಾಳಮದ್ದಲೆ ಮಸ್ತ್ ಸಹಕಾರಿ ಆತ ಅಂದ್ಕೊಂಡ್ರೆ ಇಷ್ಟಪಡ್ಬೆ ಒಂದು ಎನ್ನ ಜೀವನದ ಕ್ರಮ ಇರೊಂಜಿ ಕಟೀಲು ಕ್ಷೇತ್ರ ಬರೋದುಂಬು ಪೂರೈನ ಕಲ್ತದು ಪೂರ ಆಯಿ ಬೊಕ್ಕ ಕಟೀಲು ಕ್ಷೇತ್ರ ಬರ್ತೀನಿ ಕಟೀಲ್ ದೇವಸ್ಥಾನ ಪೂಜೆದಾದ ಕ್ಲಾದು ಪರಗೆ ಕಲ್ಪೊಡು ಒಂದು ಲೆಕ್ಕ ಜನ ನೆಲ್ಲ ಎನ್ನ ಅಮ್ಮೆರ್ಲ ಉಡುಪಿಡು ಜ್ಯೋತಿಷ್ಯ ಶಿರೋಮಣಿಯಿಂದ ಪನ ಶಿರೋಮಣಿಯಿಂದ ಎಂಕ್ಲು ಪಣ ವಿದ್ವಾನಂದ್ ಇತ್ತೆ ಎಮ್ಮೆ ಅಂದ್ ಕೊರ್ಪೇರು ಜ್ಯೋತಿಷ ಶಿರೋಮಣಿಯಿಂದ ಕಲ್ತದೇ ಬೈದಿನಿ ನನ್ನ ಅಣ್ಣ ನಕಲ ಉಡುಪಿಡು ಮಾತಿರ್ಲ ಇತ್ತದು ಅದಮಾರು ಮಟ್ಟಟ್ಟು ಎಂಗ್ಲೆ ಕೊಲ್ಲರೆ ವಾಸ್ತವ್ಯ ಅಂದು ಎಂಕ್ಲ ಹದಿಮಾರು ಸ್ವಾಮಿಗಳು ಎಂಗ್ಲ ಅನುಗ್ರಹ ಮಲ್ತದ ವ್ಯವಸ್ಥೆ ಮಲ್ದಿರು ಸಂಸ್ಕೃತ ಕಾಲೇಜ್ ಎಂಗ್ಲ ವಿದ್ಯಾಭ್ಯಾಸದ ಕೇಂದ್ರ ಇತ್ತೆ ಕಟೀಲು ಕ್ಷೇತ್ರ ಬಂದಾಗ ಸರ್ ಒಂಜೊಂಜಿ ಪವಾಡಲು ಬರೋಣ ಕೇಂದ್ರ ಆತಂಡವಲು ಇತ್ತೆ ಕೇವಲ ನಮ್ಮ ತುಳುನಾಡಿರ್ದು ಮಾತ್ರ ಅತ್ತು ಇನ್ನು ಜಗತ್ತದ ಮೂಲೆ ಇರ್ದು ಕಟೀಲಿಗೆ ಭಕ್ತರು ಬರ್ಪೇರು ಇಷ್ಟಾರ್ಥನ ಪುರ ಪಂಡದ ಅಲ್ಪ ನೆರವೇರ್ತನ ಪುರ ಉಂಟು ಅಂಚಿನ ಓಂಡಲ ಘಟನೆ ಈರಿಗೆ ತೆರಿದಿನ ಮಟ್ಟಿಗೆ ಓಂಡಲ ಏತೋ ಘಟನೆ ಉಂಡು ನಮ್ಮ ಕಟೀಲ್ ದೇವರೇ ಕೈ ಮುಗಿದು ಮಲ್ತಿನಂಚಿನ ಕೆಲಸಡು ಯಶಸ್ಸಾತಿನ ಈ ಸಂಪಾಜೆ ದೇವಿ ಪ್ರಸಾದರು ನಿತ್ಯರು ಅರೆ ದೇವಿ ಪ್ರಸಾದ ಪುದಾರ್ದಿ ಯಾದಿನ ಬಂಡ ಅರೆ ಆರ್ನ ಅಮ್ಮೇರು ಕಟೀಲಿಗೆ ಬತ್ತದು ರಾತ್ರಿ ಜಿತ್ತನಾಗ ಮೂಲು ಅವನ ರೂಮ್ ಉಜ್ಜಿ ನಡ್ತೊಂದು ಬರೋಡು ಸುಳ್ಳಾಡ್ದು ಬತ್ತದು ಮೂಲು ಕಟೀಲಿ ಜತ್ತದು ಬಾಲೆಜ್ಜಿಂದ ಬುಲ್ತೊಂದಾಗ ಅರೆಗೆ ಪುಡ್ದಿನಾರೇ ದೇವಿ ಪ್ರಸಾದ ಸಂಪಾರ ಮಲ್ಲ ಜನಾದಿತ್ಯರು ಒಂಜಿ KG ನಾರಾಯಣ ರಾಯರಂದು ಬೆಂಗಳೂರು ಇತ್ತೀರು ಆ KG ನಾರಾಯಣ ರಾಯರು ಬಡತನಡು ಇಲ್ಲಿ ಬಿಡ್ದು ಪೋಯಿರಿ ಪನ್ನ ಆರ್ನ ಬೊಡಿದಿಗೆ ಏರ ಪಂಡೇದಿಗೆ ಕಟೀಲ್ ಪೋದು ಕೈ ಮುಗಿಲ ಸಮಾಪಣ ಅವನಾಗ ಕಟೀಲ್ದಲ್ಲ ಮಲ್ಲ ಪ್ರಸಿದ್ಧ ಕ್ಷೇತ್ರ ಅತ್ತು ಆರ ಕಟೀಲ್ ಬತ್ತು ಬುಲ್ತೋಂದಿತ್ತೇರಿಗೆ ಅವನಾಗ ನಮ್ಮ ಇದಾಯರ್ ಬುಲ್ಪುಣಿ ಇರ್ಗೆ ಎಣ್ಣಗೆ ಇಂಚೆ ಆತಲೊಂದು ಒಂದು ಬಣ್ಣಗ ಉಂತಲೆ ಬಂದು ದೇವರೆಲ್ಲ ಪೂಜೆ ಮೀನಾಗಲಿ ಅರ್ಚನೆ ಮಲ್ತದ್ದು ಪ್ರಸಾದ ಅನ್ಕೊಂಡು ನೆಲ್ಲೆ ಮೆರಡು ಕೊರಿಯರಿಗೆ ಬಾ ಆತ ಪುಂಜ ಬುಲ್ತೊಂದು ಇಂಚ ಒಂಜಿ ಪ್ರಾರ್ಥನೆ ಮಲ್ತು ಪ್ರಸಾದ ಕೊರೋದು ಆರು ಪ್ರಸಾದ ಕೊರ್ನಾಗ ನೆಲ್ಲೆ ಮೇರೆ ಬಂಡರಿಗೆ ಈ ಪ್ರಸಾದ ಪತ್ತೊಂದು ಕೂಡ ಬೆಂಗಳೂರಿಗೆ ಪೋಲಿ ಇನ್ನು ಕಣ್ಣನೆ ಬರ್ಪೇರಿ ಬತ್ತಿ ಪಕ್ಕ ಇರು ಅಡಿಕೆದ ಬಿಸಿನೆಸ್ ಶುರು ಮಲ್ಪಲಿ ಎಡ್ಡ ಊರು ಬೋದು 15 ದಿನಟ್ಟು ಕಣ್ಣನೆ ಬತ್ತೀರಿ ಅಡಿಕೆ ಬಿಸಿನೆಸ್ ಆರಂಭ ಅಂಡು ಜೋಕುಲ್ಪುರ ಇತ್ತ ಎಡ್ಡೆ ಸೆಟ್ಲ್ ವೆಲ್ ಸೆಟಲ್ಡ್ ಆ ತಾಂಡಲ್ಲಿ ಆಕಲ ಅಡಿಕೆ ಬಿಸಿನೆಸ್ ಬಿಡ್ತೀರಿ ದಯ ಪಂಡ ಐಟೆ ಎಂಕಲ ಇಲ್ಲಿ ಮಿತ್ತು ಬತ್ತೀನಿ ಕಡಿಲ್ಲ ಅನನ್ಯ ಭಕ್ತರಾದ ಅವೇನು ಮಲ್ತೊಂದು ಒಂಜತ್ ಮಸ್ತ್ ನಂಗೆ ಉದಾಹರಣೆಗಳು ಇಂಚಿನ ತಿಕ್ಕೊಂಡು ಕಟೀಲ್ ದೇವರನ್ನ ಅನುಗ್ರಹದಾರ ಎಡ್ಡೆ ಆತಿನ ಏತೋ ಉದಾಹರಣೆ ಖಂಡಿತ ಕಟೀಲ್ದ ದೇವೇರು ಪನ್ನಾಗ ಅಪ್ಪೆ ಪನ್ನಾಗ ದೇವರಿಗೆ ಒಂಜಿ ಮಡಿ ಏತು ಮುಖ್ಯ ಸರ್ ಇರನ ಪ್ರಕಾರ
ಪ್ರಾಯಶಃ ಆಸುಪಾಸ ದೇವಸ್ಥಾನ ಕಟೀಲ್ ಇತ್ತನಾಥ ಮಡಿ ಬೇತಕ್ಷೇತ್ರ ಡಿಜ್ಜಿ ಅದಕ್ಕೆ ಪೀಠಿಕೆ ಮಡಿ ಅಂತ ಮಾಡ್ತಾರೆ. ಉಡುಪಿ ಕೃಷ್ಣ ಮಠ ಉಂಟು ಕೊಂಚ ಪೀಠಿಕೆ ಮಡಿಯಿಂದ ಪೀಠಿಕೆ ಮಡಿ ಪಂಡ ಕಟೀಲ್ ದೇವಸ್ಥಾನ ಎಂಕಲ್ಲ ಎಂಚ ಕ್ರಮ ಪಂಡ ತುದೆಟ್ಟು ಮುರುಕುದೇಮಿಯೋಡು ಇದು ಮಲ್ಲ ಬೊಲ್ಲ ಬತ್ತಲ್ಲ ಮುರುಕುದೇಮಿಯೋಡು ಮುರುಕು ಅವಗಾಹ ಸ್ನಾನ ಮಾಡ್ಪೇರು ಈ ದಯಬೇಕ ಮೈ వచ్చిದು ನಮ್ಮ ಪೋನಗ ಸಾದಿರಿ ಏರ್ತಿಕ್ಕಂಡ್ಲ ನಮಸ್ಕಾರ ಬಂಡೇಟ ನಮ್ಮ ನಮಸ್ಕಾರ ಬಂಡ್ರೆ ನಮಸ್ಕಾರ ಬಂಡಲ್ಲ ಮೈಲೇನೆ ನಮಸ್ಕಾರ ಅಂತ ಕೈಟ್ ಚಿನ್ನ ಮಲ್ತನಲ್ಲ ಮೈಲೇನೆ ದೇವರಿಗೆ ಮಾತ್ರ ನಮಸ್ಕಾರ ಮಾಡ್ಬೋಡು ಅಲ್ಲಿ ತಿನ್ಸುರ ಆಪುಂಡು ಮಧ್ಯೋಡು ಏತೆ ಬಾಜಲ ಆವಡು ನೀರು ಬರ್ರೆ ಬಲ್ಲಿ ಪಕ್ಕ ಅದು ಮೀ ದಾಯಬಕ್ಕ ಎಂಕುಲು ಕೊಡಿಮರ ದಾಟದ ಅಂಚಿ ಪೋರೆಜ್ಜಿ ಇಂಚಿನ ತಂಡಲ್ಲ ಅದು ಬ್ರಹ್ಮಾಲಸದ ಒಂಜಿ ಕಾರ್ಯಕ್ರಮ ಉಂಡ ಪಕ್ಕ ಇದ್ರೆ 5 ಅಂಚಿ ಪೋರೆಜ್ಜಿ ಪೋಂಡ ಮೈಲೆ ದೇವಸ್ಥಾನದ ಒಲಾಯ್ಡ್ ಒಂಜಿ ಆತ್ ಮುಟ್ರೆ ಬಲ್ಲಿ ಬತ್ತರ ಬಲ್ಲಿ ಉಂಡು ಎಂಗ್ಲ ದೇವಸ್ಥಾನ ಮೀದ ಆಯ್ಬೇಕು ಅವಳು ಎಂಗ್ಲೆ ಕಾಗದ ಮಡಿಗೆ ಬರ್ಬುಜಿ ಅಯ್ಯಕ್ಕ ಇದು ಪ್ಲಾಸ್ಟಿಕ್ ಇಸ್ತಂಜಿನ ಊಲ ನಾ ಎಂಕ್ಲೆಗೆ ಮಡಿಗೆ ಬರ್ಬುಜಿ ತುಂಬ ಪುರಾತನದ ಆಕ್ರಮಟ್ಟೆ ದೇವಸ್ಥಾನ ಪೂಜೆ ಮಲ್ಪುಂಡು ಮಧ್ಯಾಹ್ನ ಮುಟ ಅರಿತದಾಲ ತಿಂಡ್ರೆ ಬಲ್ಲಿ ಮಧ್ಯಾಹ್ನ ಮಣಸೆ ಏಕಾದಶಾನಿ ಅವಲ ಮಲ್ಪರೆ ಬಲ್ಲಿ ಮಣಸು ಮಲ್ಪರೆ ಪಕ್ಕ ರಾತ್ರಿ ಕೂಡ ಅರಿತ ತಿನ್ನೋಲಿ ವಿನಃ ಮಧ್ಯಾಹ್ನ ಹೋಗಲ ತಿಂಡ್ರೆ ಬಲ್ಲಿ ಪಿದಾಯಡೆ ನಂಗೆ ಬಡ ಅಪ್ಪು ಪಂಟು ದಾಲ ತಿಂಡ್ರಜ್ಜಿ ಎಂಕ್ಲೆ ಎಂಕ್ಲು ಉಪವಾಸನೆ ಉಪ್ಪೋಡು ಬೊಕ್ಕ ಮಾತೆರ್ಲ ಪೋಪಿನ ಉದಾಹರಣೆ ಇತ್ತ ಲೋಕ ಪ್ರಪಂಚ ಪುರಂದಾತ್ ಇತ್ತ ಪಿದಾಯ ನಾಕಲು ಬಸ್ರು ಬರ್ಪೀರಂಜವರ ಬಸ್ರು ಬೋಂಡ ಯಜ್ಞವತ ಪಕ್ಕ ಪಂದ ದೇವರ ಪೋರೆ ಬಲ್ಲಿ ಅಯ್ಯ ಬೊಕ್ಕ ಜ್ವರ ಬತ್ತಂಡಲ್ಲ ದಿನಾಲ ಮೀಯೋಡೆ ತರಕೆ ಅವಳ ಮೇಕತ್ತು ಮೀ ಅಂದೆತ್ತಿನಂದಾಂಡ ಕೂಡ ದೇವರೊಲಯ ಪೊಡ್ಡ ಎಂಕ್ಲೆಗೆ ಬ್ರಹ್ಮಕುರ್ಚ ಹೋಮ ಆದು ಪಂಚಗವ್ಯ ಶುದ್ಧಿ ಮಲ್ತದು ಹೋಮ ಆದು ಬೊಕ್ಕ ಯಜ್ಞವತ ಪಡೊಂದು ಬೊಕ್ಕ ದೇವರೊಲಯ ಪೋಡ ಇಡ್ತಾರೆ ಎಂಕ್ಲೆ ಆಪರೇಷನ್ ಬರ್ತಾನೆ ಮೀಯಾರ ಆಪುಜಿ ಬೇತ ಆ ಟೈಮ್ಲ ಎಂಕ್ಲು ಮೀಪಾರ್ ಮೀದು ತರಕೆ ಮೀಪ ಜ್ವರ ಬತ್ತಂಡ ಈ ಕ್ರಮಟ್ಟು ದೇವರಿಗೆ ಪೂಜೆ ಮಲ್ಪಡೊಂದು ದುಮ್ಮದಾಕಲು ಮಲ್ದೀತಿರು ಆ ಕ್ರಮ ಚೂರ್ಲ ಎಂಕುಲು ಮಾತ್ರ ಏರ್ಲ ಎಂಕ್ಲೆ ಮಡಿಕೆ ಮೀಪ ನಾಲ್ಕು ಏರು ಆಕಲು ಮಾತೇರ್ಲ ಈ ನಿಯಮ ಒಪ್ಪೋಡು ಅವೇ ನಿಯಮ ಆಯ್ಕೆ ಪೀಠಿಗೆ ಮಡಿಯಿಂದ ಉಡುಪಿಡು ಪುದಾರ ಕೊಂಚ ವಿಶೇಷವಾದ ಸರ್ ಯಾನ್ ಕಟೀಲ್ಡ್ ಈ ಜಗತ್ತು ಆ ಮೂಲೆಡ್ಲ ಯಾನ್ ತೂತು ಜಾಂಚಿನ ಆರಾಟದ ಟೈಮ್ ಒಂಜಿ ತೂಟೆದ್ದಾರ ಅನ್ಪಂಡದು ಅವು ದಾದ ಐತ ಮಹತ್ವದಾದ ಅವು ಎಂಚ ಶುರುವಾಂಡ್ ಕಟೀಲ್ ಪನಿಪಿನ ವಿಶೇಷವಾದ ಪಂಡ ಕಟೀಲ್ ಪ್ರತಿ ಒಂಜಿ ಪಂಚಪರ್ವಕ್ಲ ಒಂಜಿ ನಿಯಮ ಮಲ್ದೀತಿರು ಮುದಾಕಲು ಅವು ಚೂರ್ಲ ವ್ಯತ್ಯಾಸ ಆಪುಜಿ ಇರು ಪೊಸತ್ತು ಸೇರ್ಸಾವ್ರ ಜಾಗಲಚ್ಚಿ ಇತ್ತ ಇರಿಗೆ ದಿನಾಲ ಎಡಮ ದಿನ ಉತ್ಸವ ಉಂಡು ಈ ವರ್ಷ ಒಂಜಿ ಗೌಜಿ ಮಲ್ಪರದೊಂದು ಸೇರ್ಸಾರ ಜಾಗಿಜ್ಜೋಲು ಆಡ್ಕೊಂಡು ಆತ ಟೈಟ್ ದುಂಬು ದಾಖಲೆ ಮಲ್ತಿದ್ದೀನಿ ಪಿದಾಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಪುಂಡು ಬೇತಗಡೆ ಮಾತುಗಟ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜನ ಆಪುಂಡು ಒಲಾಯ್ಡು ಆ ಉತ್ಸವಕ್ಕೆ ಜನ ಪೂಜಿ ಮೂಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜನ ಇಜ್ಜಿ ಉತ್ಸವಕ್ಕೆ ಜನ ಆತಲ ಪೊರ್ಲುಡು ಮಲ್ತ ಆ ಉತ್ಸವನ ಸೆಟ್ ಮಲ್ತೀರಿ ಆ ಪಲ್ಲಕ್ಕೆ ಸುತ್ತರು ಒಂಜಿ ಆತು ಅವಲೇ ಭರತನಾಟ್ಯ ಸಂಗೀತ ಇವತ್ತು ಯಕ್ಷಗಾನ ವಾದ್ಯ ಪ್ರತಿ ಒಂಜಿ ನಮುಂದ ಮಲ್ತದ ಅವಲೇ ಏನು ಪೊರ್ಲು ಮಲ್ತೀರಿ ಇಜ್ಜ ಪ್ರತಿ ಒಂಜಿ ಉತ್ಸವದಾಗ ನೆಟ್ಲ ಗೌಜಿ ಪ್ರತಿ ಒಂಜಿ ದೇವಸ್ಥಾನಡ್ಲ ಅವಭೃತ ಸ್ನಾನದಾನಿ ಒಂಜಿ ಕೇಲಿ ಪಂಡ ಒಂಜಿ ಗೊಬ್ಬು ಉಪ್ಪುಂಡು ವಾಣ ಒಂಜಿ ಗೊಬ್ಬು ಅವು ಮಾತುಕಟ್ಲ ಪ್ರಶ್ನೆ ಕೆಲವು ಗಂಟೆ ತೆಪ್ಪೋತ್ಸವ ಅಂತ ಉಪ್ಪುಂಡು ನೆಟ್ ದೋಣಿಡು ವ್ಯವಹಾರ ಮಲ್ಪುಂಡು ಕ್ರಮ ಉಪ್ಪುಂಡು ಕೆಲವು ಗಂಟೆ ಚೆಂಡು ಇತ್ತ ಪೊಳಲಿಡಿ ನೆಟ್ ಪರ ಚೆಂಡು ಪೃಥ್ವಿ ತತ್ವ ಅದು ಉಪ್ಪಿನಂಜಿನ ಒಂಜಿ ವ್ಯವಸ್ಥೆ ಅಂಚ ಒಂಜೊಂಜಿ ಪಾಂಚಭೌತಿಕ ಐನ ಒಂಜಿ ವ್ಯವಸ್ಥೆಡು ಒಂಜೊಂಜಿ ಕೇಳಿ ಇದು ಉಪ್ಪುಂಡು ನೀರು ಗಂಡ ಅಪ್ತತ್ವ ತೇಜಸ್ತತ್ವ ಬಣ್ಣ ದೇವಿ ಪುಣ ಜಲದುರ್ಗೆ ನೀರಿಗೆ ವಿರೋಧಾದಿತ್ತಿನ ತೂ ತಂಪೋ ಬೆಚ್ಚ ಅಂಚ ದೇವಿಗೆ ಪ್ರಾಯಶಃ ಅಂಚ ಬತ್ತುಪ್ಪು ಅಗ್ನಿ ಕೇಳಿ ತೂತ ಒಂಜಿ ಗೊಬ್ಬು ತೂತ ಗೊಬ್ಬುನು ಎಂಚ ಬಂಡ ಬೇತೆ ನಮ್ಮುಂಡು ಪರ್ಯಾವು ಕೆಲವು ತಾಲೀಮು ಉಪ್ಪು ಇಂಚ ಬರೋಪುಂಡು ಎಂಕ್ಲು ತೂಟದಾರ ಅಂತ ಸೆಟ್ ಮಾಡಿದಾರ ಆ ತೂಟದಾರಗೊಂದು ದುಮ್ಮೊಂಜಿ ಈತ ಕಂಡ ಬಿಡ್ತುಂಡಿಗೆ ಶರಣ ಅಂದೊಂದು ಜಾಗಡು ಒಂಜಿ ಈತ ಕಂಡನು ತೂಟದಾರಗೊಂದು ಬಿಡ್ತುಂಡು ಆಕಲ ಹೊಲ್ತು ತೂಟದ ಒಂದು ಪದ ಬರೋಡು ಗೇಣಿ ಹಾಕ್ಲೇವು ಜಾತ್ರೆಗೆ ತೂಟದಾರ ಗೇಣಿದ ಜಾಗ ಪೋತುನಲ್ಲ ಇತ್ತಲ್ಲ ಅವ್ಳು ಭಕ್ತಿ ಅವನು ಕಥ ಹಾರ್ಪೇರು ಹಾಕ್ಲಿ ನೀವು ಊಟಲ್ಲ ಕಡೀಲಿ ಪದ ಮತ್ತದ ತೂಟೆಯನ್ನು ಕೊರ್ಪೇರು ಈ ಬಕ್ಕ ಹತ್ತೂರು ಕೊಡೆತ್ತೂರು ಎರಡು ಮಾಗಣೆ ಹತ್ತೂರು ಕೊಡೆತ್ತೂರು ಮಾಗಣದಲ್ಲಿ 4 ಗ್ರಾಮ ಉಂಡು ರಡ್ಡು ಮಾಗಣೆ ಸಂಬಂಧಪಡ್ತಿನ ದೇವಸ್ಥಾನ ಐಟು ಕೆಲವು ಗೌರವದಿಲ್ಲ ನೆಟ್ಟು ಕೆಲವು ಗೌರವದಿಲ್ಲ ಉಂಟು ಗೌರವದಿಲ್ಲ ಉಂಡ ಬಾರಿ ಕಾಸು ದಾಖಲು ಹತ್ತು ತುಂಬೂರು ತಿಂಜಿ ಬೈದಿನ ಇಲ್ಲುಂಡು ಗುತ್ತು ಬರ್ಕೆ ಮಾತ್ರ ಹತ್ತು ಬೇತಲ ಉಂಡೆ ಒಂಜೊಂಜಿ ಸರಣ 250-300 ಜನ ಹೋಗ್ಬೇಕು ಒಂಜೊಂಜಿ ಟೀಮ್ ಉಂಡು ಪೂರ ಬತ್ತೆರಡ ಅಂಚ ಒಂಜಿ ಇಲ್ಲುಂಡು ಐಟು ಮಾತು ಜಾತಿಲು ಉಂಡು ಶೆಟ್ರುಲ್ಲೇರು ಪೂಜಾರುಲ್ಲೇರು ಪುರಲ್ಲೇರು ಆಕುಲು 14 ಪೇರು ಬಂಡ ನೆತ್ತ ಕೊಡಿಯೇರ್ದು ಅದು ಆರಾಟ ನೆತ್ತ ಐತ ಮನದಾನೆ ಯುಗಾದಿ ಬಲಿದ ದೀಪದ ಬಲಿ ಆನ ಕಟೀಲು ಬರ್ಪೇರು ಆಗಲೇ ಎಂಕ್ಲು ಮತ್ತು ಒಡೆ ಕೊರ್ದು ದೇವರ ಪ್ರಾರ್ಥನೆ ಒಡೆ ಕೊರ್ಪ ಐ ಬೊಕ್ಕ ಆಕಲು ಉಪವಾಸ ಕೊಲ್ವೇರು ಈ ಎಡಮ ದಿನ ಉಪವಾಸ ಕೊಲ್ವೇರು ಉಪವಾಸ ಕೊಲ್ಲುವುದು ನಿಷ್ಠೆ ಹಿಡಿತ್ತೊಂದು ಐಕ್ ಸೂತಕ ಬತ್ತನ ಆಕಲು ಕೂಡ ಬರ್ಪುಜಿ ಬರಗ ಆಪುಜಿ
ಆದ್ರೆ ಬದಲು ಜನ ಕೊರ್ರೆಚ್ಚಿ ಆಕಳು ಬತ್ತಿರಡ ಮಾತ್ರ ಇಲ್ಲದ ಆಕಳು ಮಾತ್ರ ಆಕಳು ಆನಿಗೆ ಯಪ್ಪ ಆರಡು ದಾನಿ ದೇವರ ಎದುರುಡು ಅಷ್ಟಾವಧಾನ ಆಗ್ಬೇಕು ಆಕಲೆ ನೀರು ಕೊರ್ರೆಂಡು ಐ ಬಕ್ಕ ಆಕಲು ದೇವರನೊಟ್ಟಿಗೆ ಕೆಲವರು ಬರ್ಪೇರು ಕೆಲವರು ಬಕ್ಕ ಬರ್ಪೇರು ಅವು ಆಯ್ ಬಕ್ಕ ನಮ್ಮ ದೇವರ ರಥತ್ತು ಸಿದ್ದ ಬಕ್ಕ ಜಲಕ ಮೀಯರೆಗೆಂದು ಪೋದ ಜಲಕ ಮೀದ ಆಯ್ ಬಕ್ಕ ಕಟ್ಟಿಡು ಆಕಲೆ ಮಾತ ಕುಂಕುಮ ಒಂದು ಪ್ರಸಾದ ಮಾತ ಕೊರಡು ಏನು ಮೇಯ್ಕೆ ಪೂಜೆ ಒಂದು ಆಕಲು ತಯಾರಾಪೇರು ಐ ಬಕ್ಕ ಅವಲೊಂಜಿ 16 ನಿಮಿಷ ದೇವಸ್ಥಾನ ಇಟ್ಟು 16 ನಿಮಿಷ ಅದು ಎಡ್ಜಿಚ್ಚಿ ಜಾಸ್ತಿ ಜಾಸ್ತಿ 10 ರೂಪಾಯಿ ಕೊಡತ್ತೂರು ಬೇತೆ ಇತ್ತೊಂದು ಆ ತೂಟೆನ್ ಪತ್ತೊಂದು ಮೇಚಿ ದಕ್ಕಾಣು ನಂಗೆ ತೂನ ಲಡಾಯಿ ಮಲ್ತರಕ್ಕ ತೋಜುಂಡು ಅಂದು ಅಣ್ಣ ನಿಜವಾದ ಲಡಾಯಿ ಮಲ್ಪಣ ಹತ್ತಾಕಲು ಆಕಲು ಭಕ್ತಿಡ್ ಮಲ್ಪಣ ಅಂಚಿನ ಒಂಜಿ ಸೇವೆ ಮೈಟ್ ಗಾಯ ಅಂಡಲ ಆ ಗಾಯಗೆ ಆಕಲು ಡಾಕ್ಟರ್ ಡಬ್ಬ ಪೂಜೀರು ಒಂಜಿ ವೇಳೆ ತೂಗುರ್ದು ಕಟೀಲ್ ದೇವರನ್ನ ಕುಂಕುವನ್ನು ಪೂಜಿದು ಮಲ್ಪೇರು ಇಂದು ಆಕಲೆ ಮರ್ದು ಅವಳು 16 ನಿಮಿಷ ಆಯ್ಬಕ್ಕ ಕೂಡ ಮಾತ್ರ ಒಟ್ಟಿಗೆ ಆಪೇರು ಕಟೀಲ್ ದೇವಸ್ಥಾನ ಬರ್ಪೇರು ದೇವರು ನೀನು ರಥಟ್ಟು ಕುಳಿದು ತೂಪೇರು ಆ ಕೇಳಿನ ಈ ಬಕ್ಕ ತುಂಬು ದೇವಸ್ಥಾನ ರಥ ಬೀದಿರು ಕೂಡ 16 ನಿಮಿಷದ ತೂಟದಾರ ಮಾತೆಲ್ಲ ತೂಪು ರಥ ಬೀದಿರು ಮಾತ್ರ ಒಂದು ಮೂಲಾಪಿನ ಎಲ್ಲ ಗೊತ್ತಾಪಿ ರಡ್ಡು ಕಡೆಟ್ಟು ತೂಟದಾರ ಆಪಣು ತೂಟದಾರ ಅದು ಒಲಾಯ ಬಂದಾಗ ರಡ್ಡು ಕಡೆಟ್ಟು ಒಂಜಿ ದೇವಸ್ಥಾನದ ಪಿದಾಯ ಮೇಟ್ ಬೊಕ್ಕೊಂಜಿ ದೇವಸ್ಥಾನದ ಒಲಾಯ ಮೇಟ್ ಆಕಲೆ ಕೂಡ ಕುರ್ನೀರು ಮೈಪೋಡು ನಮ್ಮ ಎಂಕುಲ ಕುರ್ನೀರು ಮಲ್ದೀಪ ಕುಲ ಆಕಲ ಮಂಡೆ ಮಾಸ್ವ ಮೈಪೋ ಅವು ಆದಾಯ ಬೊಕ್ಕ ಆಕಲು ಪ್ರಸಾದ ಜೋರು ಇಂಟಿ ಗಾಯ ಆದನಾಲ್ ಕುಂಕುಮ ತುಂಬ ಪೋಪೇರು ಆತಿ ಆ ಡಾಕ್ಟರ್ ನೆಟ್ಲ ಪೋಪುಜೇರು ಬೊಕ್ಕ ವಾಗಲಾಟೆಲ್ಲ ಇಜ್ಜಾಕಲಲ್ಲ ಇಂಚ ವರ್ಷಾನು ಗಟ್ಲೆ ಹಿಡ್ದು ಇಂಚ ನಡ್ತುಂದು ಬರೋದುಂಡು ಇತ್ತ ತೂವರೆಗೆ ಒಂಜಿ ಪೊರ್ಲು ಒಂಜಿ ಬೊಕ್ಕಂಜಿ ಡೇಂಜರ್ ಇತ್ತನಲ್ಲ ದಾಲ ಆ ಒಂದು ಎಪ್ಪನೊಂಜಿ ದೇವರನ್ನ ಒಂಜಿ ಲೀಲೆ ತೂವರೆ ಒಂಜಿ ಬಾರಿ ಪೊರ್ಲು ಈ ದೃಷ್ಟಿಗೋಸ್ಕರ ಒಂದು ಜಗತ್ ಪ್ರಸಿದ್ಧ ಹಣ್ಣು ತೂಟದಾರ ಬೇತಕಟ್ಟೆಲ್ಲ ಉಂಡು ಕಟೀಲ್ದ ತೂಟದಾರದ ಅದು ಪೊರ್ಲು ಅವ್ರು ನಡ್ತೊಂದಿಜ್ಜಿ ಪನ್ನ ದೃಷ್ಟಿಗೋಸ್ಕರ ಕಟೀಲ್ಗೆ ಹೆಚ್ಚಿ ಪದಾರ್ಥ ಬತ್ತು ಕಟೀಲ್ ತೂಟದಾರ ಬಾರಿ ಫೇಮಸ್ ಆತ ಇಂಚನೆ ಬೇತದಾದಂಡಲ ಕ್ರಮಕ್ಕುಲ್ಲ ನಂದು ಎಂಗಳು ತೂ ಅಂದಿನ ಚಿತ್ನ ಕಟೀಲ್ ಮಸ್ತ್ ಕ್ರಮಕ್ಕಳು ಗೊತ್ತಿದ್ದಂದು ಹೆಂಗೆ ಗೊತ್ತು ಬೇರೆ ಸ್ವಲ್ಪ ಪಂಡ್ರೆಗೆ ಪೊರ್ತದ ನೆನಪಾಪುಜಿ ನವರಾತ್ರಿ ಅಂಜನ ಮಸ್ತ್ ಉಂಡು ನವರಾತ್ರಿ ಕಟೀಲ್ದ ಕ್ರಮನೇ ಒಂಜಿ ಪೊರ್ಲು ರಡ್ಡು ಪೊರ್ತು ದೇವರಿಗೆ ಅಭಿಷೇಕ ಆವಡು ರಡ್ಡು ಪೊರ್ತು ಅಲಂಕಾರ ಆವಡು ನವರಾತ್ರಿ ಕಟೀಲು ದೇವಸ್ಥಾನಡು ದೇವರ ಉಲ ಇತ್ತಲಕ್ಕ ಅದು ಪೊರ್ತು ವಾ ದೇವಸ್ಥಾನಡ್ಲ ಏರ್ಲ ಒಪ್ಪರ ಸಾಧ್ಯಚಿ ಸುಮಾರು ಒಂದು 13 ಗಂಟೆದ ಕೆಲಸ ದೇವರ ಉಲ ಇಡುಂಡು ದೇವರು ನವರಾತ್ರಿ ಎಂಗ್ಳು ಮಾತೆಲ್ಲ ಒಟ್ಟು ಸೇರಿದು ನಡಪಡ್ಕೊಂಡು ಆಯ್ತಾರ ಎಂಗ್ಲೆ ಇವರಿಗೆ ಸುಸ್ತಾಪುಜಿ ಇದರ ಸಾಧ್ಯ ಆತ ಕೆಲಸ ಉಂಡು ಕಾಂಡೆ ಬೇಗ 2 ಗಂಟೆಗೆ ಲಕ್ಕದು ಸುರಾಪುಂಡು ಕೆಲಸ ದಿನಾಲ 2 ಗಂಟೆ ನವಕ ಪ್ರಧಾನ ಹೋಮ ಆವಡು ನವಕ ಆವಡು ದೇವರಿಗೆ ಅಭಿಷೇಕ ಆವಡು ಐವಕ್ಕ ಅಲಂಕಾರ ಆವಡು ಐವಕ್ಕ ಒರಿಯರೇನೇ ದಿನಾಲು ಒಲಾಯ್ಬೋದು ಇದು ಅರ್ಚನೆ ಉಂಡು ಆತ ಅರ್ಚನೆ ಆವಡು ಮಧ್ಯಾಹ್ನದ ಮಹಾಪೂಜೆ ಆಪುಂಡು ಐವಕ್ಕ ಎಂಗ್ಲೆ ಏರ್ಲ ಒಣಸ್ಮಲ್ ಪರಿಜ್ಜಿ ಪಲಾರ ಮಲ್ಪಡು ಮಡಿಕ್ ಮೀಪು ನಾಲ್ಕು ಏರ್ಲ ಪೂರ ಪಲಾರ ಆವಡು ಮಧ್ಯಾಹ್ನ ಒಣಸಿಜ್ಜಿ ಅರಿತ ಇಂದ್ರನೇಜ್ಜಿ ಐವಕ್ಕ ಕೂಡ ಮೀಯೋಡು ಮೀದ ಐವಕ್ಕ ಪೂರ ಕೂಡ ಅಲಂಕಾರ ದೇವ್ರನ್ನ ಗೆದ್ದು ಬಂಡಾಭಿಷೇಕ ಪಂಚಾಮೃತಾಭಿಷೇಕ ಅದು ಕೂಡ ಅಲಂಕಾರ ಆವಡು ಬೇಡ 6 ಗಂಟೆಗೆ ಪೂಜೆ ಶುರು ಆಗೊಂಡು ಸುರುತ ಪೂಜೆ ಮುಗೀತು 4 ರಂಗ ಪೂಜೆ ವಿಶೇಷ ಸುರುತ ರಂಗ ಪೂಜೆ ದೇವರನ ರಂಗ ಪೂಜೆ ಅಂತ ಒಂದು ಪೊರ್ಲು ಮಸ್ತ್ ಪೊರ್ಲು ಆಪುಂಡು ಐವಕ್ಕದ ಕಟ್ಟಗಟ್ಲೆದ ಪೂಜೆ ಬಣ್ಣ ಪೊರ್ತಾದೆ ಬೋಡು ಅಣ್ಣ ಕಟ್ಟಗಟ್ಲೆದ ಆ ಮಸ್ತ್ ಆರತಿಲಿಜ್ಜಿ ಇಂಚ ಪೂಜೆ ಆಪುಂಡು ಈ ಪೂಜೆದ ಮಧ್ಯಡು ರಂಗ ಅಂತ ಸುರುತ ರಂಗ ಪೂಜೆ ಆಪುಂಡು ದುಂಬು ಊರ್ದ ಹತ್ತೂರು ಕೊಡತ್ತೂರ್ದ ಬ್ರಾಣೆನ ಹಾಕಲು ಸೇರಿದ್ದು ಸಂಕೀರ್ತನೆ ಅಂತ ಶುರು ಮಲ್ಪೇರು ಆ ಸಂಕೀರ್ತನೆಗೆ ಪ್ರಾರ್ಥನೆ ಮಲ್ತು ಶುರು ಮಲ್ತು ಮುಸುದು ಬತ್ತು ಸಂಕೀರ್ತನೆ ಶುರು ಮಲ್ತಂಡ ಸುರುತರಂಗ ಪೂಜೆ ದುಂಬೊಂಜಿ ಸಂಕೀರ್ತನೆ ಸುರುತರಂಗ ಪೂಜೆ ಆಯಿ ಬಕ್ಕ 2ನೇ ರಂಗ ಪೂಜೆ ಮಧ್ಯಡು ಒಂದು ಸಂಕೀರ್ತನೆ 2ನೇ ರಂಗ ಪೂಜೆ ಹಿಡಿದು 3ನೇ ರಂಗ ಮಧ್ಯ ಮಡ್ಡು ಅಂಚ 4ನೇ ರಂಗ ಪೂಜೆ ಆಯಿ ಬಕ್ಕ ಕೊಡೊಂಜಿ ಅದು ಕೂಡ ಮೂಜಿ ಸುತ್ತು ಪತ್ತದು ನಮ್ಮ ವಾದಿರಾಜರು ಉಡುಪಿದ ಸ್ವಾಮಿಗಳು ಪಂಚಿನ ಆ ತುಳಸಿ ಸಂಕೀರ್ತನ ಪದ್ಯಲೆಟ್ಟು ನಲ್ಪರೆಂಡು ಅವು ಒಂಜಿ ಕಟೀಲ್ದ ಭಾರೀ ಪೊರ್ಲುದ ಒಂಜಿ ಕ್ರಮ ಮಧ್ಯ ಮಧ್ಯ ಒಂಜಿ ಬೆತೆ ಬೆತೆನೇ ಸೆಟ್ ಉಂಡು ಕ್ರಮ ಉಂಡು ಕುಣಿಕೆ ಉಂಡು ಆ ಕುಣಿಕೆ ಇಡೀ ಊರ್ದ ಪೂರ ಬ್ರಾಣೆನ ಹಾಕಲು ಸೇರಿವೆ ಅಂಚನೆ ಅವು ಕಡೆ ತಾನೇ ಆಗ್ಲಿಕ್ಕೆ ಬ್ರಹ್ಮಾಪಣ ಕೊಟ್ಟರೆಲ್ಲ ಉಂಟು ಆಗ್ಲಿಕ್ಕೆ ಅಂಚೆ ಒಂಜಿ ಕ್ರಮಟ್ಟು ನಮ್ಮ ನವರಾತ್ರಿ ನಡಪುಂಡು ಆಯ್ತು ಜಗತ್ ಪ್ರಸಿದ್ಧ ಲಲಿತಾ ಪಂಚಮಿ ಸೀರೆ ಗೊರ್ಪಿನ ಮಾತೆಲ್ಲ ಗೊತ್ತಿತ್ತಿನ ವಿಷಯನೇ ಅಂದೆ ಚಂಡಿಕಾ ಹೋಮ ಅದು ಸುವಾಸಿನಿ ಪೂಜೆ ಕನ್ನಿಕಾ ಪೂಜೆ ಸಂಕಲ್ಪಡು ಮಾತೆರೆಗ್ಲ ಸೀರೆ ಕೊರ್ಪಿನ ಇತ್ತ ಬಾರಿ ಮಲ್ಲ ಮಟ್ಟಿಟ್ಟು ಪೋತುಂಡು ಆ ಮಲ್ಲ ಮಟ್ಟಿಗೆಲ್ಲ ದೀರ ತರಪಡವೇರು ಬೋಡಿತನಾತ್ ಐಕಾರ ದಾಲ ಕುಂದು ಕೊರತೆ ಯಾವಂದಿಲ್ಲ ಮಲ್ಪುಣ ಜನ ವ್ಯವಸ್ಥೆ ಮಲ್ದಿರು ಐತೊಟ್ಟಿಗೆ ಪಿಲಿ ಮೂಜಿನ ದಿನ ಕಟೀಲ್ದ ಪಿಲಿಯಿಂದ 5ನೇ ದಿನ ಲಲಿತಾ ಪಂಚಮಿ ದಾನಿ ಕೊಡತ್ತೂರ್ದ ಪಿಲಿಯಿಂದ ಮೂಲ ನಕ್ಷತ್ರ ದಾನಿ ಎಕ್ಕಾರ್ದ ಪಿಲಿಯಿಂದ ಮಂಗಳೂರದೆಲ್ಲ ಪಿಲಿ ದುಂಬಿತ್ತನ ಇತ್ತೆಲ್ಲ ಕೂಡ ಬರ ಶುರು ಮಲ್ದಿರು
ಬೊಕ್ಕ ಎಲೆಲೆ ಬಿಲಿಕುಲು ಮಲ್ತು ಬರೋಂದೇಪ ಬರೋಂದು ಗೌಜಿ ಒಂಜಿ ಬಿದಾಯದ ಮೈಟ್ ಗೌಜಿ ಉಂಡು ನಿತ್ಯ ಆಟ ಆಡು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆಡು ಒಂದು ಪೂರ ಗೌಜಿ ನಡತದು ನೆತ್ತಾನಿ ಏಪ ವಿದ್ಯಾದಶಮಿ ದಾನಿ ಕಾಂಡೆ ಬೇಗ ಒಂಜಿ ವಿಸರ್ಜನೆ ಪೂಜೆ ಅಂದುಂಡು ಎಲ್ಲ ಬರ ಪೂಜೆ ಒಂಜಿ ಬಾರಿ ಪ್ರಸಿದ್ಧ ಇಡೀ ನವರಾತ್ರಿದ ಪ್ರಸಾದ ತಿಕ್ಕುಣ ಐಕ್ ವಿಜಯದಶಮಿ ದಾನಿ ನವರಾತ್ರಿ 6 ದಿನ ಮಲ್ತಿನ ಕುಂಕುಮದ ಅರ್ಚನೆಯನ್ನು ಇಂಕ್ಲು ಪ್ರಥಮತದ್ದು ಪ್ರಸಾದ ಅಂತ ಕೊರಪ ನವರಾತ್ರಿ ಪ್ರಸಾದಕ್ಕೊಂದು ಎಷ್ಟೋ ಜನ ಐಕ್ಕಂದು ಬರ್ಪೇರು ಅಲ್ಲ ಗೌಜಿ ನಡಪುಂಡು ಬೊಕ್ಕ ಒಂದು ಅಕ್ಷರಾಭ್ಯಾಸ ಆನೆ ವಿಶೇಷ ಇಂಚ ನವರಾತ್ರಿದ ಗೌಜಿ ನವರಾತ್ರಿ ಇಂಚ ಅಂಡ ಕಾರ್ತಿಕ ಮಾಸ ಪರ್ಬ ಬರ್ಪುಂಡು ಆ ಪರ್ಬದ ಪಕ್ಕ ಭಜನೆ ದೇವರಿಗೆ ಭಜನೆ ಆ ಭಜನೆಗಿಂದು ಪ್ರಾರ್ಥನೆ ಅದು 24 ದಿನ ಬಿಡಂದ ಭಜನೆ ಆರುಂಡು ಐಕೊಂಜಿ ಒಟ್ಟು ಸೇರುವಿರಿ ಉತ್ಸವದ ಪಕ್ಕ ಹತ್ತೂರು ಕೊಡುತ್ತದೆ ಬ್ರಾಣೆರ್ ನಾಕಲೆಗೆ ಪಲ್ಲಂಗಿ ತುಂಬನ ಕೆಲಸ ಹುಲಿ ನಾಕಲೆಗೆ ತೂಟದಾರದ ಕೆಲಸ ಇಂಚ ಬೊಕ್ಕ ತೂಟದಾರದ ಬರ್ಪಿನ ಹಾಕಲು ಕಾಂಡೆ ಮಲ್ಲ ಬ್ರಹ್ಮರಥನ ಪಿದಾಯ ಒಯ್ದಿಯೋಡು ಊರ್ದಾಕ್ಲೆ ದೀಪಿನ ಕ್ರಮ ಅಂಚ ಪುರ ದುಂಬುದಾಕಲು ಬೊಕ್ಕ ಆ ಸಮಯ ಕೋಳಿಗಟ್ಟ ಅವರಲ್ಲಿ ದುಂಬು ಕೋಳಿಗಟ್ಟ ಆಪ್ನಲ್ಲಿ ಆ ಸಮಯ ಆರವಲ್ಲಿ ಐಕೆ ಐಕೋಸ್ಕರ ಎಂಕುಲು ಕೋಳಿಗುಂಟ ಅಂದು ಊರೆಂಡು ಕೋಳಿಗುಂಟ ಕೂರಿಯ ಬೊಕ್ಕ ಒಂದು ದೇವರನ ಒಲಾಯ ಕೊಡಿ ಜಾನ ಮುಟ್ಟ ಏರ್ಲ ಕೋಳಿಗಟ್ಟ ಮಲ್ಪರೆಜ್ಜಿ ಆ ಊರುಡು ತೈತೆರಡ ಪೊತ್ತಾರೆಜ್ಜಿ ಬಿದಾಯಕೊಂಡೋದು ಬೊತ್ತಾವುಡು ಅಂದು ಅಂಚ ಪುರ ದುಂಬುದ ಕ್ರಮ ಇತ್ತೆಲ್ಲ ಮಲ್ಪೇರು ಇದು ರಾಶಿ ಪೂಜೆಗೆ ದಿನದಿ ಬೊಕ್ಕ ಏರ್ಲ ಅಥ ಬೊಕ್ಕ ಈ ಉತ್ಸವದ ಪಕ್ಕ ಏರ್ಲ ತುಂಡಂದಿಯಾರೆಜ್ಜಿ ಒಂದು ಪೂರ ಪಂಡ್ರೆಜ್ಜಿ ಆಂಡ ಅವು ಪಣಂದೇನೆ ದೇವಸ್ಥಾನದ ಐಟ ನಡತ್ತೊಂದು ಜಾತ್ ಅಂಚಿನ ಪರ್ವದಿನಗಳು ಮಾತ್ರ ಒಂಜೊಂಜಿ ವಿಶೇಷ ನಡತುಂಡು ರಂಗಪೂಜೆ ಆಯಿ ಬೊಕ್ಕ ದೇವರಿಗೆ ಏಪಲ್ಲ ಪೂಜೆ ಇಚ್ಚಿ ಆಂಡ ಪರ್ಬದಾನಿ ರಂಗಪೂಜೆ ಆಯ್ಬೇಕು ಕೂಡ ಪರ್ಬದ ಪೂಜೆ ಉಂಟು ಪರ್ಬದ ಪೂಜೆ ಒಂದು ವಿಶೇಷ ಏನು ಪಡ್ಲೆಕ್ಕ ಕೊಡಿಮರ ದಾಟದು ಪಿದಾಯ ಬರ್ರೆಜ್ಜಿ ಅನ್ನು ಕೊರಲು ಬಾಡಿನ ಪರ್ಬದಾನಿ ಪಿದಾಯ ಹಿಡಿದು ಕೊರಲು ಬತ್ತೊಂದು ದೇವರು ಲೇಪೋರು ನಾನು ಒಂಜಿಗೆ ಮಡಿಯವು ಅನಿ ಒಂಜಿ ದಿನಕ್ಕೆ ಮಾತ್ರ ಅಂಚೆ ಒಂಜೊಂಜಿ ಕೆಲವಕ್ಕೆ ಅಪವಾದಲ್ಲ ಕ್ರಮಕ್ಕಲ್ಲ ಒಂಜಿ ದುಂಬುದಾಕಲೇ ಮಲ್ದೀತಿನ ಉಂಡು ಆ ಪ್ರಕಾರ ನಡಪುಂಡು ಕಟೀಲ್ದ ಬೊಕೊಂಜಿ ವಿಶೇಷ ಪಂಡ ಕಟೀಲ್ಡು ಎಂಕಲೆಗೆ ಇಲ್ಲಡ ಒಂಜಿ ಕಾರ್ಯಕ್ರಮ ಉಂಡು ಒಂದು ದೇವಸ್ಥಾನದ ಆಸರಣ ಹಾಕಲು ರಜೆ ಮಲ್ಪರಿಚ್ಚಿ ಏರಾಂಡು ಒರಿ ಒಂದುದು ಆಯೇನೇ ಪೂಜೆ ಮಲ್ಪೋಡು ವಿನಃ ಬೇತಿಯರ್ಲ ಒಲಯ ಪೊಗ್ಗ್ಯಾರಿ ಜಿಮುಲು ಕಟೀಲ್ಡು ಎಂಕಲೆ ಆಮೆ ಸೂತಕ ಬರ್ತಂಡ ಅಪನಗ ಆಸರಣ ಹಾಕಲೆ ಪೂಜೆ ಮಲ್ಪರೆ ಆ ಪೂಜಿ ಎಂಕಲ್ ದೇವಸ್ಥಾನದ ತಂತ್ರಧಾರೇ ಪೂಜೆಗೆ ಬರೋಡು ಬೊಕ್ಕ ಏರ್ಲ ಏನು ಮಲ್ಪರಿಚ್ಚಿ ಎಂಕಲ್ ರೆಡೇ ಇಲ್ಲ ದೇವರೆಲ್ಲ ಬಾರಿ ಇರುವೆಗ್ಲ ಆವನ್ನ ಕಾಲಡು ಒಂಜಿ ಕೈ ನೆನದಿಯೋಡು ಅಕ್ಲೆ ಒಲಯ ಪೊಗ್ಗ್ಯಾರಿಚ್ಚಿ ಅಂಚಿನ ಸಂದರ್ಭ ಬತ್ತು ಆಕಲು ಪೂಜೆಗೆ ಅಂಚ ಈ ಸಲ ಎಂಕ್ಲೆ ತಂತಿದಾರನ ಇಲ್ಲಡ ತಂತಿದಾರನ ಇಲ್ಲ ಪೊಂಜಾವ ತೀರ್ಪು ಇರೋದು ಇತ್ತದ ತಂದಿದಾರನ ಅಮ್ಮ ಎಂಕಲ್ ಒಂದು ಪೆಜ್ಜಿರ ಅಪ್ಪ ಒಂದು 6 ದಿನ ಕಡಂದಲ್ಲಿ ಸ್ಕಂದ ಪ್ರಸಾದ ಭಟ್ರು ಪೂಜೆ ಮಲ್ದಿರು ಎನ್ನ ಅಮ್ಮಿರು ಬನಕ ಗುರುಕುಲ ಹರಿಕೃಷ್ಣ ಅಂತರು ಒಂದು ಪಂಡಾರು ನೀ 1 ದಿನ ಪೂಜೆ ಮಲ್ದಿರು ತಿಕ್ಕಂಡ ಆತ ಕ್ರಮಟ್ಟು ದೇವಸ್ಥಾನದ ವಲಯದ ಪೂಜಾ ಕ್ರಮ ನಡಪುಣ ಇಟ್ಟು ವ್ಯತ್ಯಾಸ ಮಲ್ಪರೈಚಿ ತಂತ್ರಿದಾರೆಗೆ ಆಪುಜಿ ತಂತ್ರಿದಾರ ಜನಗ ಹೊಡ್ಪೆ ಬಂಡ್ರೈಚಿ ಯಾರಿಗೆ ಆಮೇಲೆ ಸುತ್ತ ತಂತ್ರಿದಾರ ಕೆಲಸ ಆಸರಣೆರೇ ಮಲ್ಪೋಡು ಅದರ ಆಸರಣೆ ಹಾಕಲ ತಂತ್ರ ಕೆಲಸ ಕರೆದು ಪೋಡು ಆ ಪ್ರಕಾರ ನಡಪೋಡು ಇಂಚ ಕೆಲವು ಮಸ್ತ್ ಕಟ್ಟಲೇನು ದುಂಬುಡು ದಿಂಚಿ ಮಲ್ದಿನ ಇನಿಮುಟ್ಲ ಪಾಲನೆ ಆತನ ಕ್ಷೇತ್ರ ಬೊಕ್ಕ ಇನ್ನಿಗೆ ಕಟೀಲ್ ದೇವಸ್ಥಾನ ಕೆಲವು ಕ್ಷೇತ್ರ ಬರೋ ಇತ್ತೇನೋ ಲೈಟ್ ಬೈದಂಡು ಎಂಕುಲು ಇನ್ನಿಲ್ಲ ಗರ್ಭಗುಡಿತಲ ಲೈಟ್ ಬರ ಬುಗೆರ ಬಿಡ್ತಿದ್ದ ದೇವರನ್ನೇ ಒಯ್ಟು ತೂಪಿನ ಬಂಡ ದೀಪಡೇ ಅದು ಕಟೀಲ್ ದೇವರನ್ನು ತೂಪು ನೀರು ಬೊಕ್ಕ ವಾ ಬೊಲ್ಪುಲಾಜಿ ಉತ್ಸವದ ಪಗಲ ಇದು ಲೈಟ್ ಕೊರ ಬಿಡು ಪೂಜೆ ದೀಪಡೇ ದೇವರ ತೋಜಲಕ್ಕ ವ್ಯವಸ್ಥೆ ಈ ಟ್ರೆಡಿಷನಲ್ ಸಿಸ್ಟಮನ್ನು ಎಂಕುಲು ಒಂಜೆಲ್ಲ ಚೇಂಜ್ ಮಲ್ದಿಜ ಚಂಡಿ ಕಾಮ ಆಡು ಕಟೀಲ್ ದುಂಬು ಇಂಚ ಚಂಡಿ ಕಾಮ ಅಂಚನೆ ಆಪಿ ಇಂತೆಲ್ಲ ದಾಲ ವ್ಯತ್ಯಾಸ ಮಲ್ಪೂಜೆ ಆ ಕಟ್ಟನ್ನು ಎಂಕ್ಲಿ ಬಿಡ್ದು ಬಾರ್ದಿ ಬೊಕ್ಕೊಂಜಿ ಸರ್ತೆ ರಂಗಪೂಜೆ ಅಂತ ಬಂದ ಐತ ಮಹತ್ವದ ಅದೆಂತ ರಂಗಪೂಜೆ ಮಿತ್ತು ಪೂಜೆ ಇಜ್ಜ ದಾದ ಅಂತ ರಂಗಪೂಜೆ ಪನ್ಪಿನ ಪೂಜೆ ಪರಿವಾರ ದೇವತೆಗೆ ಸೇರ್ದಿಪ್ಪನ ಪೂಜೆ ಬೊಕ್ಕದ ಮಾತ ದೇವರಿಗೆ ಉಪ್ಪನ ಪೂಜೆ ರಂಗಪೂಜೆ ಅಂದಾಂಡ ರಂಗಪೂಜೆ ದೊಟ್ಟುಗು ಗಣಪತಿ ದೇವರೇ ಪೂಜೆ ಹಾಕೊಂಡು ದೇವರ ದೊಟ್ಟುಗು ಐ ಬೊಕ್ಕ ಶಾಸ್ತಾರಕ್ಕೆ ಪೂಜೆ ಹಾಕೊಂಡು ಅದಕ್ಕೆ ಎದುರು ಹಗ್ಗೆಲ್ ಪಾಡ್ದಪ್ಪ ಐಕೆ ಒಂದು ದೇವತೆಕ್ಲೊಂದು ಉಂಡು ಆ ದೇವತೆಕ್ಲಿಗೆ ಪೂಜೆ ಹಾಕೊಂಡು ಬೊಕ್ಕ ಸುತ್ತ ಬಲಿ ಪಾಡುವ ಆಜು ಸುತ್ತು ಬಲಿ ಪಾಡ್ರೆ ಉಂಡು ಆ ಒಂದೊಂಜಿ ಜಾಗ ಒಂದೊಂಜಿ ಬಲಿ ದೇವತೆಕ್ಲು ಉಪ್ಪೇರು ಆ ಬಲಿ ದೇವ ಮಾತಲ ಇತ್ತಿನ ಪೂಜೆ ಅವು ರಂಗಪೂಜೆ ಐಕೋ ರಂಗಪೂಜೆದ ಸಂಕಲ್ಪ ಕಾಂಡೆ ಹಾಕೊಂಡು ಮನದಾನಿ ಕಾಂಡೆ ವಿಸರ್ಜನೆ ಪೂಜೆ ರಂಗಪೂಜೆ ನಮ್ಮ ಮುಗಿತು ಪ್ರಸಾದಕ್ಕೆ ತಂಪೋಪ ಲಂಕಾತೆ ಗೊತ್ತುಕೊಂಡು ಕಾಂಡೆ ಸಂಕಲ್ಪ ಆತುಕೊಂಡು ರಂಗಪೂಜೆಗೆ ಇವಕ್ಕ ಮೂಡೆ ಮಲ್ಪರೆ ಸುರು ಮಲ್ಪೇರು ಕಾಂಡೆ ಮೂಡೆ ಮಲ್ಪನೆ ಸಮೇತ ಏಪ್ರಿಲ್ ಮೇಟು ಜೋರು ಬಾಜಲುಪ್ಪುಣ ಬಣ್ಣ ದುಂಬುಡ್ದಾರ ಮಡಿಕ್ ಮೀನಾಯೇ ಕೈಟ ಅರೆಪೋಡು వాళ్ళ ಮಿಷಿನ್ ಯೂಸ್ ಮಲ್ಪರೆಜ್ಜಿ ಮಡಿಟ್ ಮೀದು ಉರ್ದು ಅರೆಪೋಡು ಉರ್ದು ಅರೆಪಣ ಮಡಿ ಬಾಜಲ ಅಂಡು ನೀರು ಬರೋಡೆ ಸಾಧ್ಯಜ್ಜಿ ಪಿದಾಯ ಬತ್ತು ನೀರು ಬರೆದು ಕೂಡ ಮೀದು ಪೋದು ಕೂಡ ಅರೆ ಪರಗುಲ್ಲೋಡೆ ಅಂಚ ಅಂಡಲ ಆಕ್ರಮಟ್ಟು ರಂಗಪೂಜೆ ನಡಪುಂಡು ಮನದಾನಿ ಕಾಂಡೆ ನಿರ್ಮಾಲ್ಯ ವಿಸರ್ಜನೆ ಆಯ್ಬಕ್ಕ ತಾರ ಇದರ್ಥದ್ದು ವಿಸರ್ಜನಾ ಪೂಜೆ ಆಯ್ತಾ ಈತು ಬರ್ತದ ಕ್ರಮಕ್ಕೆ ರಂಗಪೂಜೆ ಅಂತ ಪುದಾರ
ಅವು ಈನ ಆಗಮೋಗ್ತಾದೆ ಬೈದಿನಂಚಿನ ವಾತುಲಾದ್ಯ ಆಗಮಡಿತಿನ ಪೂಜೆ ದೇವ್ರನ್ನ ದ್ವಾರ ಹಿಡ್ದು ಎಲ್ಲೆ ರಂಗ ಪೂಜೆ ಅಂಡ ಮಂಟಪ ಮುಟ ಮಲ್ಲ ರಂಗ ಪೂಜೆ ಬಣ್ಣಂದಾಂಡ ಕೊಡಿಮರ ಮುಟ ರಡ್ಡು ಮೈಟ್ಲ ಪೈನೇನು ಸಾಲದ ದೀಪ ಪತ್ತಾವಡು ಬೊಕ್ಕ ನಮ್ಮ ರಾಗಿಲಿಂದು ಪಂಡು ಪಾಡುಡು ಕೆಲಗಡೆ ಪಂಚಗಜ್ಜೆ ಪಾಡುವಿರು ಕಟೀಲ್ ನೈವೇದ್ಯ ಬೊಕ್ಕ ಮೂಡೆ ಅಪ್ಪ ಬೊಕ್ಕ ಇದು ಬಚ್ಚಿರೆ ಬಜ್ಜಿ ಪುರದ ಇದು ಮಲ್ಪರಂಡು ಮಲ್ಲರಂಗ ಪೂಜೆ ಡಬಲ್ ಆಪಣ ಆಯ್ತಾ ಇಂಚ ಮಲ್ಪನಂಜಿ ಕ್ರಮಕ್ಕೂ ರಂಗಪೂಜೆ ಅಂದ ಇಂಚ ಮಲ್ತನಂದಾಂಡ ಸರ್ವಸೌಖ್ಯಂ ಲಭ್ಯತೆ ಅದು ಮಾತ ಸಿದ್ಧಿಲ ನಂಗೆ ಆಪುಂಡು ಒಂದು ಶಾಸ್ತ್ರ ಒಂಜಿ ನಿರ್ಣಯ ಅಂಚ ಕಟೀಲ್ದ ರಂಗಪೂಜೆ ಒಂಜಿ ಪ್ರಸಿದ್ಧ ಅದು ಒಂಜೆ ಒಂದಿತ್ತು ನಾವು ಅದೇ ಒಂಜಾನಾಗ ಎಡ್ಮ ವರ್ಷ 10 ವರ್ಷ ಬುಕ್ಕಿಂಗ್ ಸ್ಟಾರ್ಟ್ ಆಪು ಸುರಾಂಡ್ ಒನೆ ಆನಿ ಸೂತಕ ಬತ್ತನ ನಾನು ಕ್ಯಾನ್ಸಲ್ ಮಾಡ 10 ವರ್ಷ ಬೊಕ್ಕ ದಿಕ್ಕುಣ ಅಯ್ಯೋ ಐಕವೇನು ದೇವರಡ ಕೇಂದು ದಿನಕ್ಕೆ ಐನು ಶುರು ಮಲ್ತಾ ಐನಕ್ಕೆ ದೇವ್ರನ್ನ ಒಪ್ಪಿಗೆ ಹುರಿಯರು ಐನು ವರದ ಐನು ಖಾಲಿ ಆದ್ರೆ ಅಡ್ಡಕ್ಕೆ ಜತ್ತಂಡು ಕೂಡ ಐನು ಫುಲ್ ಆಂಡು ಐನು ಹಿಡಿದು ಒರಂಬ ಫುಲ್ ಆಂಡು ಒರಂಬ ಪದ್ರಾಡ ಆಂಡು ಪದ್ರಾಡ ಆದ ಇತ್ತಲ್ಲ 2 ವರ್ಷ ಕಾಪೋಡು ಏಕಾದಶಿ ದಾನೆ ಆಪುಜವು ಒಕ್ಕ ಕೆಲವು ಉತ್ಸವದ ಪಗ ಆಪುಜು ಉತ್ಸವದ ಅಂಕುರಾರೋಪಣದಾನಿ ಮಲ್ಲರಂಗ ಪೂಜೆ ಅಂಡ ಬೊಕ್ಕ ಉತ್ಸವ ಸಂಪ್ರೋಕ್ಷಣೆ ಮನ ಆಟದ ಮನದಾನಿ ಹಿಡಿದು ಮನದಾನಿ ಆನಿ ಮುಟ್ಟ ದೇವಸ್ಥಾನ ರಂಗ ಕಟೀಲ್ ದೇವಸ್ಥಾನ ರಂಗಪೂಜೆ ಅವರಿಜ್ಜಿ ಅಂಚೆ ಪೂರ ಕೆಲವು ನಿಯಮಗಳನ್ನು ತುಂಬ ದಾಖಲು ಮಲ್ದಿದ್ದಾರೆ ಆ ಪ್ರಕರಣ ಕೊರಳು ಬರೋಣ ತಾನೆ ರಂಗಪೂಜೆ ಅವರಿಜ್ಜಿ ಇದನ್ನು ಪ್ರತಿನಿತ್ಯ ಆಪುಂಡು ಅಂಚೆ ಕೆಲವು ದಿನಕ್ಕೆ ರಂಗಪೂಜೆ ನಿಷೇಧ ಮಲ್ದಿರು ಅದರ ಆನೆ ಆಪುಚಿ ಬೇದಿನ ಆಪುಂಡು ಇದು ವಿಶೇಷವಾದ ಸರ್ ಕಟೀಲು ಬನ್ನಾಗ ಅನ್ನದಾನದ ಇತೆಂಗಳು ಶುಕ್ರವಾರ ಬರ ಬನ್ನಾಗ ಜನಕಲ್ 11 ಗಂಟೆ ಮುಟ್ಟಲ್ಲ ಅನ್ನದಾನ ಅಲ್ಪ ನಡತೋಂದಿಪ್ಪು ಅಂದು ಐತ ವಿಶೇಷ ಐತ ಮಹತ್ವದ ಏನು ಮಾಡಿದ್ದು 44ನೇ ಇಸ್ವಿಡಿ ಅನ್ನದಾನದ ಪೆಟ್ಟಿಗೆ ಸುಲಿಟ್ಟು ತಿಕ್ಕೊಂದು ದೇವರಿಗೆ ಬೋರ್ಡು ಒಂದು ತೋಜಿ ಕೊಡ್ತಾನೆ ಪ್ರಶ್ನೆ ನಿಗಂಡ ಆತನಿಗೆ ಪೂಜೆಗೆ ಆಸರಣೆರೇ ಅವಡು ಬೊಕ್ಕ ಎಲ್ಲ ಚೇಂಜ್ ಮಾಡ್ಬರವಲ್ಲಿ ಬೊಕ್ಕ ಮೂಲು ಏಪಲ್ಲ ದೇವರಿಗೆ ಆಟ ವಿಶೇಷ ಊಟ ವಿಶೇಷ ಅಂಚ ಅನ್ನದಾನ ಕಟೀಲ್ ದೇವಸ್ಥಾನದ ವೈಶಿಷ್ಟ್ಯದ ಪಂಡ ರಡ್ಡು ಪೊಟ್ಟದ ಅನ್ನದಾನ ಎಲ್ಲ ಪರಮಾನ್ನ ಅವಡು ಪಾಯಸ ಜನ ಅನ್ನದಾನ ಇಜ್ಜಿ ಕಟೀಲ್ ಅವು ಕಟೀಲ ವಿಶೇಷ ದುಂಬು ದಿನಕ್ಕೆ 5 ಜನಕ್ಕೆ ಮಿನಿಮಮ್ ಮಲ್ತೋ ಇತ್ತರಿಗೆ ಎನ್ನ ಅಜ್ಜಿಯರ್ನ ಕಾಲೋಡು ಪಂಡ ಒಂಜಿ ಜನ ಆಸರಣೆ ಪೂಜೆ ದಾಖಲೆಗೆ ಒಂಜಿ ಜನ ಎಂಗ್ಲು ನೈವೇದ್ಯ ಅಲ್ಪಣ ಶಾಂತಿ ದಾಖಲೆಗೆ ಒಂಜಿ ದೇವ ಕಾರ್ಯ ಅಂದ ಎಂಗ್ಲೆ ಬರೋ ತಿರಿಬಾರ್ದು ನಾಗ್ಲೆಗೆ 2 ಜನ ಪಿದಾರಿ ಬತ್ತ ನಾಗ್ಲೆಗೆ 5 ಹೆಚ್ಚು ಹಣ ತಿರಿಪಾವಡು ಬಂಡ ದುಂಬದ ದೇವಸ್ಥಾನ ಆತ ನಿತ್ತ ದೇವಸ್ಥಾನ ಅಂಚೆ ಇತ್ತು 44ನೇ ಇಸ್ವಿಡ್ ದುಂಬಿತ್ತಿನ ಅನ್ನದಾನ ಅಂಚೆಗೆ ಇವಕ್ಕೆ ಜಾಸ್ತಿ ಆವೊಂದು ಪಂಡು ಭಕ್ತಿಯರ ನಾಲ್ಕು ಬರ್ಪಣೆ ಜಾಸ್ತಿ ಯಾರು ಸುರಂಡೆ ಈ ಪೂತ ಪೂಜೆ ಹೆಚ್ಚಾನಾಗ ಪೂತ ರಾತ್ರಿ ಬತ್ತು ಉಳ್ಳುವೇರು ಅಪ್ಪನಾಗ ಹಾಕ್ಲೆ ಪೂತ ಪೂಜೆದ ಒಣಸುಗುಲ್ಲಾರ ಅಂದು ಕೇಳಿನ ಕ್ರಮ ಇತ್ತಾನೆ ಒಣಸುಳ್ಳ ಬಂಡ ನುಪ್ಪು ಮಲ್ಪೋಡು ಆ ಕ್ರಮ ಸುರಾಣಿಗೆ ದುಂಪೋದು ಪೋದು ಐಕೆ 2001ನೇ ಇಸ್ವಿಡಿ ಯಾನು ಅಪನಗದ ಅಡ್ಮಿನಿಸ್ಟ್ರೇಟರ್ಗೆ ಒಂದು ಸಲಹೆ ಕೊರಿ ಅನ್ನದಾನ ಮಸ್ತ್ ಆಪುಂಡು ಅನ್ನದಾನ ಕಾಣಿಕೆ ಅಂದು ಒಂಜಿ ರಶೀದ್ ಮಲ್ಪುಂಡು ಅಂಜಿ ಶಾಸ್ತ್ರ ಸುರು ಮಲ್ಪೊಲಿ ಅಪನಾಗ ಸುರು ಮಲ್ತಿನಕ್ಕೆ ಅಭೂತಪೂರ್ವ ಬೆಂಬಲ ದಿಕ್ಕು ಜನಕ್ಕಳು ಮಾತಾ ಹೋಟೆಲ್ ದಾಖಲು ಮಾತಾ ಹಾಕಲು ಒಂದು ಕಾಣಿಕೆ ಎದ್ರ ಬಿದ್ದಿದ್ದು ಅನ್ನದಾನ ಕೊರಪಿನ ಸುರಾಂಡು ಇನಿಗೆ 7 ಕೋಟಿ ರೂಪಾಯಿ ಅನ್ನದಾನ ಬರ್ಪುಂಡು ವರ್ಷಗೂ ಯಾವ ಜವಾಬ್ದಾರಿ ಐದು ಹೆಚ್ಚು ಖರ್ಚು ಉಂಡು ಹೊರ ದುಡ್ಡು ಜಾಸ್ತಿ ಬರ್ಪುಂಡು ಅಂದಾನಾಗ ನಮಲ ಲಾಯ್ಕ ಅವಡು ಪಂಡು ಕಾಂಡ ಒಂಜಿ ಗಂಜಿದ ಒಣಸು ಸುರು ಮಲ್ತ ಕಾಂಡ ಬೇಗ ತಾರಾಯ್ದ ಪೇರು ಮಲ್ತಿನ ಗಂಜಿದ ಒಣಸು ಮಧ್ಯಾಹ್ನ ಒಣಸು ರಾತ್ರಿದ ಒಣಸು ಇಂಥ ಮೂಜಿ ನಮ್ಮದ ಒಣಸು ಸುರು ಮಲ್ತ ಭಕ್ತರು ನಾಲ್ಕಲೇನು ಉಪ್ಪುಲ ಒಂಜಿ ಪ್ರಸಾದ ಅಂತ ಪನ್ಪಿನ ಎತ್ತಿ ನಡೆದಾರ ಜನಕ್ಕಳು ಕಾತು ತೊಗೊಂಡ್ಪೇರು ಅಪ್ಪ ನಾಲ್ಕಲೆಗೆ ಈ ಮಧ್ಯಾಹ್ನಗೇ ಬರೋಡು ಹಾಕೊಂಡು ಅಥವಾ ಕಾಂಡೆ ಬದ್ದು ನಾಲ್ಕು ಮಧ್ಯಾಹ್ನ ಉಂತೋಡು ಹಾಕೊಂಡು ಆ ಸಮಸ್ಯೆಗೋಸ್ಕರ ಎಂಗ್ಳು ಕಾಂಡೆ ಗಂಜಿ ಒಣಸು ಶುರು ಮಾಡ್ತೀನಿ ಕೆಲವರು ಇನಿಗ್ಲ ಒಣಸದ ಹೊರತು ಬರ್ಪುಜೀರು ಅದೇ ಭತ್ತಂಡ ಒಣಸು ಮಲ್ಪಂದು ಪೋಪುಜೀರು ಅವನ್ ಅವು ಒಂಜಿ ಕೆಲವರಿಗೆ ಅನುಭವ ಒಂದು ಬಜ್ಪೇಟೆ ಗೋಪಿನಾಥ ಡಾಕ್ಟರ್ ಅಂದಿತ್ತೀರು ಆರೇ ಪಂದು ಗೊತ್ತು ಆ ಕಟೀಲ್ ಬಂದಾಗ ಏನೋ ನೇಲೆ ಮೆರವಣಿ ಒಣಸು ಮಲ್ತು ಪೋಲಿದ್ದು ಒಣಸು ಮಲ್ಪಂದೆ ಪೋಯಿರಾರು ತಡಾಂಡು ಆಕ್ಸಿಡೆಂಟ್ ಆಂಡಿಗೆ ಈ ಬೊಕ್ಕ ಕಟೀಲ್ ಬತ್ತು ಒಣಸು ಮಲ್ತು ಪೂರ ಕುಡೋರು ರಂಚನೆ ಆಂಡಿಗೆ ಈ ಬೊಕ್ಕ ಕಟೀಲ್ ಆ ಪೊರ್ತು ಬರ್ಪುಜೀರಾರು ಬತ್ತೆರಡು ಒಣಸು ಮಲ್ಪಂದೆ ಪೋಪುಜೀರು ಕಟೀಲ್ ದೇವಸ್ಥಾನಡು ತೀರ್ಥಪ್ರಸಾದ ಎಂಚ ಪ್ರಧಾನನ ಆ ನುಪ್ಪು ದಿನಪಿನಲ್ಲ ಪ್ರಧಾನ ಆಚಾರ ನುಪ್ಪುಗು ಸೇವೆ ಕೊರ್ಪಿನಲ್ಲ ಪರಕ್ಕೆ ನುಪ್ಪು ಉಣ್ಪುನಲ್ಲ ಪರಕ್ಕೆ ಐದಾರು ನೆಲಟು ಉಣ್ಪುಣಂದ್ಲು ಪರಕ್ಕೆ ಇಟ್ಟು ಸೇವೆ ಉಂಡು ಈಗ ಬರ್ತದೆ ಅಕಲು ಹಿರೇಪಾಡಂದೆ ಒಣಸು ಮಲ್ತದ್ದು ಬೋಪೇರು ಅವ ಈ ಬಂಜಿ ಸಮಾಜಂದಿನ ಸೀಕಿತ್ತನ ಎಂಕುಲ್ಲ ಪಣ್ಪ ನೆಲಟು ಉಣ್ಲೆ ಇದು ಪರಕ್ಕೆ ಪಣ್ಪ ಅವು ಇತ್ತೆಲ್ಲ ಆಪುಂಡು ಅವು ದಿನಂದುಂಡೇಕ್ ವಿಶೇಷ ಐದಾಲಜ್ಜಿ ಅಕಲು ವಾದಿ ನೆಲ ಬರೋಲ್ಲ ಏಕಾದಶಿ ಆನೆ ಕಟೀಲ್ ಒಣಸಿಜ್ಜಿ ಆನೆ ಎಂಕ್ಲು ಬತ್ತಿನ ಹಾಕ್ಲಿ ಬಜ್ಜಿಲ್ ಕೊರ್ಪ ತುಂಬ ದ್ವಾದಶಿ ದಾನಿ ಕಾಂಡೆ ಮಾತ್ರ ಒಣಸು ಮಧ್ಯಾಹ್ನ ಒಣಸಿ ಇತ್ತಿಜ್ಜಿ ಇತ್ತೆ ಭಕ್ತಾರ ನಕ್ಲಿಗೆ ಅಂಚಾವರ ಬಲ್ಲಿಂದ ಆ ವ್ಯವಸ್ಥೆ ಎಲ್ಲ ಮಲ್ದ ಅನ್ನದಾನ ದುಮ್ಮು ತೆಂಜು ಧನುರ್ಮಾಸ ಒಂಜಿ ತಿಂಗಳು ಕಾಂಡೆನೇ ಬೇಗ ಪೂಜೆ ಎಲ್ಲರಕ್ಕೆ ಪೂಜೆ ಆತ ಹಾಕೊಂಡು ಅಪ್ಪನ ಒಣಸದ ಮಧ್ಯಾಹ್ನ ಒಣಸಿತ್ತಿಜಿ ತಾವುಲ ಹಾಕೊಂಡು ಒಟ್ಟು ಮೂಜಿ ಬರುತ್ತಲ್ಲ ಕಟೀಲ್ ದೇವಸ್ಥಾನ ಏಕಾದಶಿ ಬಿಡ್ತು ಒಣಸು ಉಂಡು ಪನ್ಪನ ಆತು ಮಟ್ಟಾಗಿ ಮುಡುದುಂಡು
ಐಬಕ್ಕ 1991ನೇ ಇಸ್ವಿಡು ಎಂಕ್ಲ ಸಾಲೆದ ಜೋಕ್ಲೆಗೆಲ್ಲ ಒಣಸಪಾಡ್ರೆ ಶುರು ಮಲ್ತ ಅಕ್ಷರ ದಾಸೋಹ ಏನೋ ಸೈನ್ ಐಬಕ್ಕ ಎಂಗಳು 1991 ದಿಂಚಿಯೇ ಒಂಜಿ ಕಲ್ಯಾಣ ಮಂಟಪನ ಕ್ಯಾನ್ಸಲ್ ಮಲ್ತದೆ ಕಲ್ಯಾಣ ಮಂಟಪದ ಜಾಗಡೆ ಜೋಕ್ಲೆಗೆ ಒಣಸಂದು ಶುರು ಮಲ್ತದೆ ಒಣಸ ಶುರು ಮಲ್ದ ಆಕಲೆಲ್ಲ ಪರಮಾನದ ಒಣಸೇ ಕೊರ್ಪ ಮಧ್ಯಾಹ್ನದ ಇತ್ತೆ ಊಟ ಅಂಡು ಸರ್ ಪಾಠ ಅವು ಶಾಲೆ ಏತು ವರ್ಷ ಸ್ಟಾರ್ಟ್ ಆಯ್ತು 1916ನೇ ಇಸ್ವಿಟಿ ನಮ್ಮ ಹೈಯರ್ ಪ್ರೈಮರಿ ಶಾಲೆ ಶುರು ಆತಂಡು ಆಯ್ತಾ ಉದ್ದೇಶಂಜಿನ ಪಂಡ ಕಟೀಲ್ದ ಆಸುಪಾಸದ ಜೋಕುಲು ಕಲ್ಪೋಡು ಬಂದು ಎನ್ನ ಅಜ್ಜರು ಬೊಕ್ಕ ಅಪನಗದ ಮಾಬಲ್ ಶೆಟ್ಟರಿಂದ ಇರುವೇರು ಸೇರ್ದು ನಿರ್ಣಯ ಮಲ್ದಿನ ಒಂಜಿ ಒಂದಿಗೆ ಅಂಚ ಸುರಾಯಿನ ಒಂಜಿ ಶಾಲೆ ಅಪನ ಶಾಲೆ ಸರಿ ಐ ಕಟ್ಟಡ ಅಂದಿತ್ತಜಿ ಅವಲೋಲ ಅಂದಿತ್ತನಿಗೆ 1936ನೇ ಇಸ್ವಿಡಿ ಐಕೊಂದು ಕಟ್ಟಡ ಅಂದಾಯಿನಿ 1964ನೇ ಇಸ್ವಿಡಿ ಹೈಸ್ಕೂಲ್ ಸ್ಟಾರ್ಟ್ ಆಂಡು ಈ ಬೊಕ್ಕದ ರಡ್ಡೆ ತೈಸು ನೆನಪಿದ್ದಿ 1980 ಚಿಲ್ಲರೆಡು ಬೊಕ್ಕ PUC ಡಿಗ್ರಿ ಸುರಾಂಡು 92ನೇ ಇಸ್ವಿಡಿ ಸಂಸ್ಕೃತ MA PhD ಸೆಂಟರ್ ಸುರಾಂಡು ಇಂಚ ನಿರಂತರ ಒಂಜನೇ ಕ್ಲಾಸ್ ಹಿಡಿದು MA PhD ಮುಟ್ಟೆಲ್ಲ ಕಟೀಲ್ ಒಂದು ವಿದ್ಯಾಭ್ಯಾಸ ಉಂಡು ಈ ಬೊಕ್ಕ ಈ ಇಂಗ್ಲೀಷ್ ಮಾಧ್ಯಮದ ಹಾವಳಿ ಹೆಚ್ಚಾನಾಗ ಕಟೀಲ್ ದಾಖಲೆ ಬೇತೆ ಕಡೆ ಪೋಪಿರು ಕಟೀಲ್ ದಾಖಲೆಗೆ ದುಮ್ಮು ದಾಖಲನ ಎಂಚಿನ ಉಂಡ ಕಟೀಲ್ ದಾಖಲೆಗೆ ಮೂಲ ಕಲ್ಪೋಡು ಉಂದ ಐಕ್ ಸಮಾಡು 2014ನೇ ಇಸ್ವಿಡಿ ಎಂಕುಲು ಇಂಗ್ಲೀಷ್ ಮೀಡಿಯಂ ಶಾಲೆಲ್ಲ ಶುರು ಮಾಡ್ತಾ ಎಂಕಲ ಕಟೀಲ್ ಇಡ್ಜಾಲ ಲಾಭದ ಉದ್ದೇಶಕ್ಕೋಸ್ಕರ ಶಾಲೆ ಮಾಡಪ್ಪನತ್ತು ವರ್ಷಕ್ಕೆ 10 ಕೋಟಿ ಮಿತ್ತು ಶಾಲೆ ಜೋಕುಲ್ಲ ಶಾಲೆದ ಮಾಸ್ಟರ್ನಾಕ್ಲ ಸಂಬಳ ಖರ್ಚು ಹಾಕೊಂಡು ಕಟೀಲ್ ದೇವಸ್ಥಾನ ನೋಡೋದು ಅಂಚ ಶಿಕ್ಷಣ ಲಾಯ್ಕ್ ಬರೋದಿಲ್ಲ ಅಂಚಂದು ಗುಣಮಟ್ಟ ಲಾಯ್ಕ್ ಬರೋದಿಲ್ಲ ಇದಾರೆ ಅದು ಖರ್ಚಿ ಎಂಕ್ಲ ಕಟೀಲಿ ಶಾಲೆದ ಹೈಸ್ಕೂಲುಡು ಸೈನ್ಸ್ ಪಾರ್ಕ್ ಉಂಡು ಪಿದಾಯದ ಶಾಲೆದ ಹಾಕುಲ್ಲ ಅಪಾಯಿಂಟ್ಮೆಂಟ್ಗೆ ತಂದು ಎಂಕ್ಲ ಶಾಲೆಗೆ ಬರ್ತದೆ ಸೈನ್ಸ್ ಸ್ಟಡಿ ಮಲ್ಪರೆಗೆ ಒಂಜಿ ದಿನ ಕೊರಪ ಅಂಕುಲು ಐಕಂದೆ ಒಂಜಿ ಟೀಚರ್ ಅಂದೀತ ಆಕುಲು ಆ ಪಿದಾಯದ ಶಾಲೆದ ಜೋಕಲಿಗೆ ಯಾವಿನ ಪಾರ್ಕ್ಗೆ ಹೋದು ತೊಯ್ಪಾದು ಕಲ್ಪಾವೇರು ಇಂಚ ಅಟಲ್ ಟಿಂಕರಿಂಗ್ ಲ್ಯಾಬ್ ನಮ್ಮ ಇಂಚಗೊಂಡು ಅಟಲ್ ಟಿಂಕರಿಂಗ್ ಲ್ಯಾಬ್ ನಿರಂತರ 2 ವರ್ಷ 2 ತಿಂಗಳು ಎಂಕಲ ಬೆಸ್ಟ್ ಲ್ಯಾಬ್ ಬಂದು ಸೆಂಟ್ರಲ್ ಗೌರ್ಮೆಂಟ್ ನೋಟಿಫಿಕೇಶನ್ ಮಲ್ದನು ಅಂಚ ಎಡ್ಡೆ ಎಂಗ್ಲ ಎಜುಕೇಷನ್ ಕೊಡೋದಿಲ್ಲ ಇತರ ಎಡ್ಡೆ ಡಿಮಾಂಡ್ ಉಂಡು ಎಂಗ್ಲ ಶಾಲೆಗೆ ಸೀಟ್ ಸಿಕ್ಕರಿಗೆ ಅಂಚಂದು ಫೀಸ್ ದಾಲ ಮಲ್ಲ ಅಜ್ಜಿ ಡಿಮಾಂಡ್ ಮಸ್ತ್ ಉಂಡು ಇತ್ತೆ ಏತು ಜೋಕುಲು ಸರ್ ಸದ್ಯ ಒಟ್ಟು 1700 ಚಿಲ್ಲರೆ ಜೋಕುಲು ಎಂಕ್ಲ ಶಾಲೆ ಕಲ್ತೊಂದುಲ್ಲಿ ಊಟ ಇಂಚಿನ ಪಾಠ ನನ್ನ ಆಟ ಆಟ ಪಂಡ ಕಟೀಲ್ ಪಂಡ ಆಟ ಒಂಜಿ ವಿಶೇಷವಾಯಿನಂಚಿತ್ನ ಒಂಜಿ ಪುದರುಂಡ ಆಟ ಖಂಡಿತ ಇನಿ ಒಂಜಿ ಮೇಲರ್ದು 7 ಮೇಲ ಮುಟ್ಟ ಆತಂಡು 25 ವರ್ಷ ಮುಟ್ಟಲ ಆಟ ಬುಕ್ ಆತಂಡು ಆಟಗಳ ಒಂಜಿ ಸಂಬಂಧ ಎಂಚ ಸರ್ ಪುರಕ್ಲ ಸಂಬಂಧ 44 ವರ್ಷದ ಬೊಲ್ಲನೆ ಆಟ ಆಟ ದಾದ ಪಂಡ ನಮ್ಮ ಸಪ್ತಶಕ್ತಿ ಒಂಜಿ ಬರ್ಪುಂಡು ಸರ್ವಂ ಮಮ ಇದನ್ಮಾಹಾತ್ಮ್ಯಂ ಮಮ ಸನ್ನಿಧಿಗಾರಕಂ ಅಂತ ದೇವರನ ಕತೆ ಪಂಡ ಯಾವಗೆ ದೇವರನ ಸಾನ್ನಿಧ್ಯ ಸೃಷ್ಟಿ ಆಪುಂಡು ಒಂದು ಬಂದು ದೇವಿನೇ ವಾಕ್ಯ ಅಂಚ ದೇವರನ ಕತೆ ಐದಾರು ದುಂಬು ಈ ಯಕ್ಷಗಾನ ಅಥವಾ ಏನೋ ಕಾವ್ಯ ಒಂದಿತ್ತಂಡಲ್ಲ ದುಂಬುದಾಕುಲ್ಲ ಈ ಕಾವ್ಯಶಾಸ್ತ್ರ ಬರೆಯನ್ನಾಗಲ ಚತುರ್ವರ್ಗ ಫಲಪ್ರಾಪ್ತಿ ಸುಖಾದ ಅಲ್ಪಧಿಯಾಮಪಿ ಒಂದು ಪಂಡ ಚತುರ್ವರ್ಗ ಪಂಡ ಧರ್ಮ ಅರ್ಥ ಕಾಮ ಮೋಕ್ಷ ಒಂದು ಕಾವ್ಯ ಎಲ್ಲ ತಿಕ್ಕೊಂಡು ಒಂದು ಪಂಡು ತುಂಬ ತೆರಿನಾಕ್ಲು ಬಂತೀರಿ ಐತಾರ ಇಟ್ ವಿಶೇಷವಾದ ಧರ್ಮ ಪ್ರಚಾರ ಆಗ್ಬಿಡು ಧರ್ಮ ಪ್ರಚಾರ ಧರ್ಮಕ್ಕೆ ಸರಿಯಾದ ಜನಕ್ಕೆ ನಡಪುವಿರಿ ಕಲ್ಪಂದಿನ ಹಾಕ್ಲಿಗೆಲ್ಲ ಧರ್ಮ ಗೊತ್ತು ನಮ್ಮವ್ರು ಎಂಚ ಗೊತ್ತು ಬಂಡ ಆಟ ಆಡ್ದಾರ ಗೊತ್ತು ನಮ್ಮ ಊರ್ದ ಕಡೆ ನಮ್ಮ ಊರ್ದಾಗಲೇ ಬೇತೆ ಕತೆ ಬಣ್ಣೋಡು ಆಟ ತೂದು ರಾಮ ಅಂಚೆ ಮಲ್ದ ಜನ ಪಕ್ಕ ಅಂಚನೆ ಆವಡು ಒಂದು ಪಣ್ಪಣ ಅಂಚಿನ ಪರಬೇರು ನಾಲ್ಕು ನಮ್ಮವರು ಬುಲೆದೇರು ಐದಾರ ಅಂಚಿನ ಆ ಪ್ರಚಾರಕ್ಕೋಸ್ಕರ ಆಟ ಪನಿಪಿನ ಸುರಾತಿ ನಡೆದಾರ ದೇವರಿಗೆ ಪ್ರೀತಿ ಆದ ನವಲಂಜಿ ಹೋಮ ಮಲ್ತಲಕ್ಕನೆ ಐಟು ದೇವರಿಗೆ ಪುಣ್ಯ ಉಂಡು ಅಂತ ನಿಘಂಟ ಅಂಡು ಬೊಕಾಟಿ ಕೊಡಂಜಿ ದೇವಿನ ವಾಕ್ಯ ಉಂಡು ಪ್ರೀತಿರ್ಮೇ ಕ್ರಿಯತೆ ಸಾಸ್ಮಿನ್ ಸಕೃತ್ ಉಚ್ಚರಿತೆ ಶ್ರುತೇಂದ ಈ ಸಪ್ತಶಕ್ತಿ ಬಂಡ ದೇವಿ ಮಹಾತ್ಮೆ ಅಥವಾ ಮಾತ ದೇವರಿಗೆಲ್ಲ ಅನ್ವಯಾಪಿನ ನೆಟ್ಟು ಬಂಡ ದೇವಿಗೆ ಮಾತ್ರ ದೇವಿ ಬಣ್ಣಕ್ಕ ನಮ್ಮ ವಿಷ್ಣುಗಳ ಅನ್ವಯಾಪನು ಈಶ್ವರಗಳ ಅನ್ವಯ ಮಾತೆಗಳ ಎನ್ನ ಮಹಾತ್ಮೆನ ಹೊರ ಪಂಡ ಯಾವು ಕೇಂಡ ಯಾವ ಹೆಂಗೆ ಖುಷಿ ಆಪುಂಡು ಐದಾರು ತೂಪಿನಲ್ಲ ಒಂಜಿ ಪರಕೆ ಅಂಡು ಮಲ್ಪುನ ಪರಕೆ ಎತ್ತಲಕ್ಕ ತೂಪಿನಲ್ಲ ಪರಕೆ ಅಂಡು ಅಧ್ವರ ದರ್ಶನಲ್ಲ ಪರಕೆ ಈರಿಗೆ ಹೋಮ ಮಲ್ಪುನಲ್ಲ ಮಲ್ಪಾವನಲ್ಲ ಯಜಮಾನಿ ಆದ ಮಲ್ಪಾವನಲ್ಲ ಪರಕೆ ಅವೇ ಹೋಮನ ತೂಪಿನಲ್ಲ ಪರಕೆ ಅಧ್ವರ ದರ್ಶನಲ್ಲ ಒಂದು ಮಲ್ಪುಂಡು ಒಂದಲ್ಲ ಒಂಜಿ ಅಧ್ವರ ಪಂಡ ಒಂದು ಹೋಮ ಆ ಕ್ರಮಟಿನ ತೂಪಿನಲ್ಲ ಒಂಜಿ ವಿಶೇಷ ಅಂಡು ಕಟೀಲು ದೇವಸ್ಥಾನದ ಆಟಡು ಆ ಒಂಜಿ ವಿಷಯ ಬತ್ತಿರ ಸರ್ವಂ ಮಮ ಇದನ್ಮಾಹಾತ್ಮ್ಯಂ ಮಮ ಸನ್ನಿಧಿ ಕಾರಕಂ ಎನ್ನ ಮಹಾತ್ಮ ಎನ್ನ ಸಾನ್ನಿಧ್ಯ ಆಪುಂಡು ಬಂಡು ಯಾನು ಬರ್ಪೇಡೆಗೆ ಅರ್ಥ ಅಂಚ ನಡೆದಾರ ಆಟ ತೂಪಿನ ಜಾಗಕ್ಕೆ ಕಟೀಲ್ ದೇವರು ಆಟ ತೂವರೆ ಪೋಪೇರು ಪಂಪಿನ ಐತಿಹ್ಯ ಬೈದನು ಆ ಐತಿಹ್ಯ ಒಡಮಿಟ ಬೈದನು ಬಂಡ ಆಲ್ಟದಾನೆ ಕಟೀಲ ಆಟ ಓಲ್ಲಚ್ಚಿ
ದಾಯಾಗಿ ಇಜ್ಜಿ ಬಂಡ ಆನೆ ಇಡೀ ದೇವಸ್ಥಾನ ಬಾಗಿಲು ಪಾಡುಚಿ ಪಾಡುಜೆ ದೇವರ ಬಾಗಿಲು ಪಾಡಿಬೇಕ ದೇವರ ಮುಲ್ತ ಪೂಜೆ ಮುಗಿಬೇಕ ಆಟದ ಕಡೆಗೆ ಹೋದು ಆಟ ತೂತು ಪಿರ ಬರ್ಪಿರ ದೇವರು ಎಂದು ಕಲ್ಪನೆ ಆ ಹಿಡಿದವರ ಇತ್ತ ಆ ದಿನಕ್ಕೆ ಒಂದು ದಿನಕ್ಕೆ ಆಟ ಇಜ್ಜಿನ ಬೈದಿನ ಅಂಚ ದೇವರು ಎನ್ನ ಇಲ್ಲಡೆ ಬರೋಡು ಕಟೀಲ್ ದೇವರು ಎನ್ನ ಇಲ್ಲಡೆ ಬರೋಡು ಪಂಪಿನ ಒಂಜಿ ಕಲ್ಪನೆ ಬಲ ಅದು ಆಟ ಪಂಪಿನ ಸೇವೆ ಅದು ಮಾತಾರನ ಇಲ್ಲಡ್ಲ ಆಪಿನಂಚಿನ ಕ್ರಮ ಸುರಾಂಡ್ ಒಂಜಿ ಕಾಲಡು ಆಟ ಪಂಪಿನ ಭಾರಿ ನಿಗೃಷ್ಟಗಾತನಿಗೆ ಆಟ ತೂರ ಪಂಪಿನ ಆಟ ಪೂರ ಬಚ್ಚಾಲಿ ಎತ್ತೀನಿ ಅಪನಗ ಪಂಡ ಆಕಳು ಊರು ತಿರುಗಿ ಇಲ್ಲೆಲ್ಲ ಬರ್ಬಜೀರು ಆ ಕಾಲ ಆ ಅಂಚ ಕ್ರಮ ಟುಪ್ಪನಗ ಬಚ್ಚಾಲು ಇತ್ತಿನ ಅತಿ ಇತ್ತರ ಜನಲ ಗೊತ್ತಿಜ್ಜಿ ಅಂಚ ಪುರ ಪ್ರಚಾರ ಒಟ್ಟು ಆಟ ತೋನಂದಾಂಡ ದೇವರಿಗೆ ಪೂತ ಪೂಜೆ ಕೊರಡು ಆಟ ನೆತ್ತು ಮಲ್ಪಾನಂದಾಂಡ ರಂಗಪೂಜೆ ಕೊರಡು ವೇಷಪಾಂಡ ರಾಶಿ ಪೂಜೆ ಕೊರಡು ಮನ್ನ ಒಟ್ಟಲ್ಲ ಇತ್ತಂಡು ಆ ಕಾಲಡು ಇಜ್ಜಿ ಅಂಚತ್ತು ಆಟకు ಒಂಜಿ ಪವಿತ್ರ ಭಾವನೆ ಉಂಡು ಒಂದು ಪನ್ನೊಂದು ಇತ್ತಿನ ಅಪನಗಲ ಕಟೀಲ್ ಮೇಳನೆ ಕಟೀಲ್ದ ಮೇಳೆ ಆ ಕ್ರಮ ಅಪನಗಲ ಬೈಚಿ ಅಪನಗ ಜೋಡಾಟನೇ ಪ್ರಧಾನ ಆತಿತ್ತಿನ ಕಾಲವು ಒಂಜಿ ಪೊರ್ಲು ಒಟ್ಟಿಗೆ ಅವಲ ಇತ್ತಂಡು ಕಾಂಪಿಟೇಷನ್ ಆ ಮೇಳ ಲಾಯಕ ಈ ಮೇಳ ಲಾಯಕ ಅಂತ ಕಟೀಲ್ ಮೇಳ ಮಾತ ಮೇಳದೊಟ್ಟುಲ ಜೋಡಾಟಡು ಗೊಬ್ಬುದುನಿಗೆ ಕಟೀಲ್ ಮೇಳ ವಾ ಜೋಡಾಟಲ ಸೋತುದಿಚ್ಚಿ ಕಟೀಲ್ ಮೇಲರ್ದಾರ ಕೆಲವು ಮೇಳ ಉಂತುದು పోతుండు ಅಕ್ಲೆ ಕಾಂಪಿಟೇಷನ್ ಕೊರ್ರೆ ಒಂದೇ ಕಾಯಿಸ್ ಕಮ್ಮಿ ಆದ ಉಂತುದು పోతుండు ಅಂಚ ಉಪ್ಪುನಗ ಕಾಲ ಆತು ದೇವರಿಗೆ ಇಷ್ಟ ಆತಿನ ಅಂಚಿನ ಸಮಯ 44ನೇ ವಿಸಿಟ್ ಬೊಲ್ಲ ಬತ್ತಿ ಬೊಕ್ಕಲ್ಲ ಪ್ರಸಿದ್ಧಿ ಬತ್ತಂಡು ಅಂಚೆ ಒಂಜಿ ಮೇಳ ಎತ್ತಿನ 2 3 4 5 7ನೇ ಮೇಳಕ್ಕೆ ಬತ್ತದು ಉಂತುದುಂಡು ಇತ್ತಲ್ಲ ಎಂಗ್ಲೆ ಜನಕ್ಲೆಗೆ ಆಟ ಕೊರ್ರೆ ಆವಂದಿಸಿ ಆಟ ತೂಪಿನಲ್ಲಿ ಆತೆ ಬರಕ್ಕೆ ಎಂಗ್ಲು ದವ ಕಟೀಲ್ ದೇವಸ್ಥಾನ ನೋಡು ಆಟ ಕೊರ್ಲೇದು ಬರಕ್ಕೆ ಮೀನು ಉಂತಾದ ಎಂಗ್ಲು ಎಂಗ್ಲು ಪ್ರಾರ್ಥನೆ ಉಂತಾದ ದಯಬಂಡ ಪಕ್ಕ ಎಂಗ್ಲೇ ಬರ್ಪೇರಾಗ್ಲು ಈರ ದೆಪ್ಪ ಕೊರ್ಲೇದು ಎಂಗ್ಲೆ ಕೊರ್ಪಾರೆ ಪುಚಿ ಅದಕ್ಕೋಸ್ಕರ ಆಟ ತೂಲೇನಿದ್ದಿಲ್ಲ ಬರಕ್ಕೆ ಅಣ್ಪ ಈ ಬಡವೆರ್ನ ಆಕ್ಲೆ ಏರಾಣ ಬತ್ತೆರಡ ಆಕ್ಲೆಗೆ ಅಣ್ಣೆರೆ ಕಂಚ ಸಮಸ್ಯೆ ಇಂಚೆ ಕಣ್ಣು ದೋಜಿ ಇಂಚೆ ಪುರ ಬಂಡೇಳ ಇಂಚ ಐನ ಆಟ ತೋಲ ನಿಂಗೆ ದೇರಡ್ಡೆ ಅಲ್ಪೇರಿಂದ ಪರಕೆ ಅನ್ಪಿನ ಕ್ರಮಂಡು ಈ ನಿಗ್ಲವು ಸಕ್ಸಸ್ ಆಪು ಅಂಚ ದೇವರೇ ಆಟಡು ಪಾತಿರುವೇರು ಐಡ್ದಾರ ಆಟ ಈತ ಪ್ರಸಿದ್ಧಿಗೆ ಬತ್ತಂಡು ಇಲ್ಲೆಲ್ಲ ಪರಕೆದ ಆಟ ಅಂಡ ಪೂಜೆ ಇಬ್ಬಕ್ಕ ದೇವಿರು ಅಡೆಬೋದು ಆಟ ಅದಕ್ಕೋಸ್ಕರ ಶ್ರೀಮಂತರು ಮಾತ್ರ ಆಟ ಗೊಬ್ಬನತ್ತು ಒಂಜಿ 2 ಲಕ್ಷ ರೂಪಾಯಿ ಇಲ್ಲಡ ಆಟ ಆಪಂಡ ಖರ್ಚುಂಡು ಮನಸ್ಸು ಪೂರ ಖರ್ಚುಂಡು ಆಂಡ ಬಡವೆಲ್ಲ ಮಲ್ಪಾವೇರು ಆಟ ಪರಕೆ ಬಂದು ದಿಕ್ಕನ 10-20 ವರ್ಷ ಒಬ್ಬೊಂಡು ಪರಕೆ ಬನ್ನೆತ್ತಾನಿಯೇ ಒಂಜಿ ಕಾಣಿಕೆ ಡಬ್ಬಿ ದೀಪೇರು ದುಡ್ಡು ಒಟ್ಟು ಮಲ್ತೋ ಒಂದು ಬೋಪೇರು ತಿಕ್ಕ ಅನಾಥ ಅದು ಬಾಡೊಂದು ಬತ್ತು ಬ್ಯಾಂಕ್ ಇದು ಬಡ್ಡಿ ಸೇರ್ಸೋದು ಆಟ ತಿಕ್ಕನ ಒಂಜಿ ಮೊತ್ತ ಆದುಪುಂಡು ಒಂಚೂರು ಸಾಲ ಮಲ್ಪೇರು ಆಟ ಮಲ್ಪೇರು ಎಂಗೆಲ್ಲ ಕಟೀಲ್ದ ಬೀದಿರೇ ವರ್ತಿ ಭಿಕ್ಷೆ ಬೇಡೋದಿತ್ತಲ್ಲ ಕಣ್ಣು ತೋಜಿದೆ ಅಲ್ಲಿ ಆಲ್ನೆಲ್ಲ ಆಟ ಆತನು ಅದೇ ಅಪ್ಪನಾಗ ನಮ್ಮ ಈತದ ದೇವಪ್ರಸಾದ್ ಶೆಟ್ರು ದೇವರನ ವೀಲ್ಯ ಕೊರಡು ಬೊಕ್ಕದ ಪುರ ಯಾನ್ ಪಾಡ ಬಂದ ಯಾರನ್ನ ಮನುಷ್ಯತ್ವ ಪಂಡದು ಆಟದ ನೀವು ಅರೆ ಸುರು ಗೊತ್ತಿಜ್ಜಿ ಆಟ ತಿಕ್ಕದ ಮಲ್ಪನಾಗ ವಿಷಯ ಗೊತ್ತಾಗಿ ಕೊಡಲಿ ಬರ್ತದೆ ದೇವರನ್ನ ವೀಲ್ಯ ಕಟ್ಟಾಡು ಯಾವ ಬೊಕ್ಕದಾಲ ಹೊಡ್ಚಿಂದು ಪಂಡದು ಅಲ್ಲ ಗೆದೊಂದಿಜ್ಜರು ಕಾಸು ಅಂಚ ಆ ಅಂಚಿನ ಬಡವೆರ್ಲ ಕಟೀಲ್ ಆಟ ಗೊಬ್ಬವೇರು ವಿಶೇಷವು ಖಂಡಿತವಾದ ಹೆಂಗಿತೆ ಈರು ಬಂಡರವು ಪೆಟ್ಟಿಗೆ ಆನಿ ನೀರು ಬತ್ತನಂದು ಅಂಜನ 5 ದುಂಬುಲ ಆಟ ಸ್ಟಾರ್ಟ್ ಆತನ ಕಟೀಲ್ ಬಾರಿ ಪುರಾಕದ ಆಟ ಏಪ ಸುರಾತನ ಪನ್ಪಿನ ಸರಿಯಾತನ ಮಾಹಿತಿ ಇಜ್ಜಿ ದಯಪಂಡ 44ನೇ ವಿಸಿಟ್ ಬೊಲ್ಲ ಬನ್ನಾಗ ದೇವಸ್ಥಾನದ ದಾಖಲೆಲ್ಲ ಬೊಲ್ಲೊಡ್ಬೋತುಂಡು ಆಯ್ತಾ ನಮ್ಮ ದಾಖಲೆ ತಿಕ್ಕುಜ್ಜಿ ಒರಿ ಎರಿಯರು ಒಂಜಿ ಕ್ರಮಣ ಪೇರು ಒಂಜಿ ಹೊಲ ಒಂಜಿ ಎಂದೆಟ್ಟಿತ್ತುಂಡು ಅದ ಹಸ್ತಪತಿ ತಿಕೊಂಡು ಬಂದು 1827 ಒಂಚ ಪಣ್ಪೇರು ವೈಕಲ ದೇವಸ್ಥಾನ ವಾಪುರ ಆಗಲ್ಲ ಹೆಚ್ಚಿ ಒಟ್ಟು ದುಂಬುಡು ತಿಂಚಿ ಬೈದಿನ ಆಟ ಅಂತ ಇತ್ತ ದುಂಬುದ ಆಟಗಳು ಸರ್ ಇತ್ತದ ನಡಪನ ಆಟಗಳು ಮಸ್ತ್ ವ್ಯತ್ಯಾಸಲು ಇರು ತೂದಿಪ್ಪರ್ ಅವೇ ಶಿಸ್ತು ಅವೇ ಚೌಕಟ್ಟು ಪೋಂದುಂಡ ಇರ ಪ್ರಕಾರ ಇಜ್ಜಿ ಆಟ ವ್ಯತ್ಯಾಸ ಕೆಲವು ಕಾರಣ ನಡೆದಾರ ಆತನು ಒಂಜಿ ದುಂಬು ಯಕ್ಷಗಾನ ನಡಪನಗ ಈತು ಒಂದು ಕರೆಂಟ್ ಇತ್ತಿಜ್ಜಿ ಕರೆಂಟ್ ಇತ್ತು ದೊಂದಿದ್ದು ಬೆಳಕಡು ಆಪಿನಂಚಿನ ಯಕ್ಷಗಾನ ಮೈಕ್ ಐತಿಜ್ಜಿ ಅಂಚಪ್ಪನಾಗ ಭಾಗವತರಿನ ಹಾಕಲು ಪದ್ಯ ಬಣ್ಣಗ ಇತ್ಯದ ಸೊರಟು ಧ್ಯಾನ ಎಂಜ ಪಾದ ಈ ಗಡಸು ದನಿ ಬನ್ಪಿನ ಯಕ್ಷಗಾನಡ ನಡತೊಂದು ಇತ್ತಿಜ್ಜಿ ದಯ ಪಂಡ ಗಡಸು ದನಿ ಇಟ್ಟು ಪಣ್ಣಂದಾಂಡ ಮಾತೆರಲ ಕೇಳಿಚಿ ಅవి కొంచెం ఈత దూర అందు లిమిట్ ఉండు 5 తెచ్చి దూరం పోయి కీరు సొర ఎత్తున మస్తు దూరగే ನೋಡು ಐಕ್ ದುಂಬು ಭಾಗವತ ನಾಲ್ಕು ಮೂಂಕುಡು ಪನ್ಪಿನ ಇಂಚ ಪರಕ್ರಮಟ್ಟು ಪದ್ಯ ಬಣ್ಣದ ಇತ್ತೇರು ಭಾರಿ ದುಂಬು ಯಕ್ಷಗಾನ ಇತ್ತಿಲ್ಲ ಬುರುಡೆ ಬಣ್ಣಂದಾಂಡ ಇತ್ತ ನಾಗಸ್ವರಕ್ಕೆ ನಮ್ಮ ಎಂಜಿನ ಎಲ್ಲೆ ನಾಗಸ್ವರಕ್ಕೆ ಎಂಜಿನ ಕೋಲದ ನಾಗಸ್ವರ ಎಲ್ಲೆ ನಾಗಸ್ವರ ಐಟ್ ನಾವು ಯೂಸ್ ಮಾಡ್ಬೋ ಆ ಇತ್ತನಿಗೆ ಯಕ್ಷಗಾನಗೂ ಅವು ವ್ಯತ್ಯಾಸ ಅದು ಐಕ್ ಹಾರ್ಮೋನಿಯಂ ಬತ್ತಂಡು ಈ ಮೈಕ ಬನ್ನಕ ಗಡಸುದನಿತ ಈತ ಭಾಗವತಿಯರು ನಂಗೆ ತೋರ ತಿಕ್ಕುವೇರು ದುಂಬು ಚೆಂಡೆ ಬೊಟ್ಟು ದಯ ಬಂಡ ಆಟ ಉಂಡು ಬಂಡ್ರೆ ಪ್ರಚಾರ ಮಾಧ್ಯಮ ಇಚ್ಚಿ ಐಕ ಆಟ ಉಂಡು ಅಂದಾಂಡ
ಆನೆ ಎತ್ತರದ ಆ ಊರ್ದ ಎತ್ತರದ ಗುಡ್ಡೆಗೆ ಬೋದು ಗುಡ್ಡೆಡು ಚೆಂಡೆ ಕೊಟ್ಟು ನಾವು 4 ಊರು ಕೇನುಂಡು ಓಹೋ ಹೋಲ್ ಚೆಂಡೆ ಕೊಟ್ಟಿನಿ ಆ ಗುಡ್ಡೆಡು ಚೆಂದ ಐಟೆ ಆಟ ಉಂಡು ಬಣ್ಣದ ಆಟದ ಹೊರೆ ಬರೋದು ಇತ್ತೆರಿಗೆ ಆಟದ ನೆಟ್ ರಂಗಸ್ಥಳ ಅವು ಇತ್ತೆ ಪರಂಪರೆ ಅದು ಉರಿನೇ ಆತೇವು ದುಂಬು ಬೊಟ್ಟೊಂದು ಇತ್ತಿರ ಅಂಚ ಅವು ವ್ಯತ್ಯಾಸ ಅಂಡು ಅಯ್ಯಕ್ಕ ಲೈಟ್ ಬರ್ರೆ ಸುರಾಂಡು ಲೈಟ್ ಬರ್ರೆ ಸುರ ಅಯ್ಯಕ್ಕ ಯಕ್ಷಗಾನದಲ್ಲ ಪೊರ್ಲು ತೋಜಾರೆಗೊಂದು ಒಂಜಿ ರಂಗು ಸುರಾಂಡು ದುಂಬು ಯಕ್ಷಗಾನ ಪಂಚವರ್ಣ ಬಣ್ಣ ಪಾಡ್ರೆಗೆ ಪಂಚವರ್ಣ ಅವು ಒಂದು ಬುಲ್ದು ಕಪ್ಪು ಕೆಂಪು ಮಂಜಲು ಪಚ್ಚೆ ನೆಟ್ಟೆ ಬಣ್ಣ ಮಿಕ್ಸ್ ಮಲ್ತು ಮಲ್ಪುಂಡು ಇದು ಸೂಕ್ಷ್ಮ ಕೆಲಸ ತೋಜೋಡು ಒಂದು ಇಜ್ಜಿ ದಯ ಪಂಡ ಪನಗ ನೆಟ್ ದೂರಡಗಾನ ಇತ್ತು ಲಾಯ್ಕ್ ತೋಜಿ ಇತ್ತ ಅಂಚ ಆರ್ಟಿಸ್ಟ್ ದುಂಬುಡ್ದು ಲಾಯ್ಕುಳ್ಳ ಇರುತ್ತೆ ದಯ ಪಂಡ ಈ ಲೈಟ್ ಹಿಡ್ದಾರ ಪರ್ಫೆಕ್ಟ್ ಆಗಿ ತೋಜುಂಡು ಇಂಚಿನ ಬಣ್ಣ ಪಾಡ್ದೆ ಅಂತ ಬೊಕ್ಕ ಇತ್ತ ವೀಡಿಯೋಸ್ ಇವಾಗ ಕೈ ತಳ್ಳ ತೊಯ್ಪಾರೆ ಅವನು ಅಪನಗ ಬಣ್ಣ ಚೂರು ಹೆಚ್ಚಿಗೆ ಮೇಳ ಗೊತ್ತಾಪುಂಡು ಹಿಡ್ದಾರ ಆಯನ ಐಟ್ ಬೊಕ್ಕಲ ಒಂದು ಕರೆಕ್ಟ್ ಬಣ್ಣ ಪಾಡ್ನಂಜಿನ ವ್ಯವಸ್ಥೆ ಬೋಡು ಫೈನ್ ಆದ ಪೊಡು ಇಜ್ಜಿಂದ ಅಂಡ ಈಗ ಅವು ಆಯ್ತಲ್ಲ ಬಣ್ಣ ನಣ್ಣಲ್ಲಿ ಹಾಕಿ ಇಜ್ಜಿ ಬಂದ ಪರಿಸ್ಥಿತಿ ಕೆಲವು ಯಕ್ಷಗಾನದ ಆಹಾರ್ಯಡು ವ್ಯತ್ಯಾಸ ಆಗ್ತಾನೆ ನೀಲಿ ಬಣ್ಣ ಬರೋ ಬೈದು ಯಕ್ಷಗಾನ ಇಜ್ಜಿ ನೀಲಿ ಬಣ್ಣ ಬರೋ ಯಕ್ಷಗಾನ ಇತ್ತುಜಿ ದುಂಬು ಪಚ್ಚೆ ಬಣ್ಣ ಪಾಂಡ ಪಚ್ಚೆ ಬಣ್ಣ ಪಾಡ್ದನ ವಿಷ್ಣು ಆ ನೆತ್ತ ಮಂಜಲ್ ಲೈಟ್ಗೆ ನೀಲಿ ತಕ್ಕ ತೋಜಂದೈತೆ ನೀಲ ಮೇಘ ಶ್ಯಾಮ ಲಕ್ಕ ಅವು ಮೋಟದ ಬಣ್ಣದಕ್ಕ ತೋಜೈತೆ ನಿಜ ಪಾಡ್ದಿನ ಪಚ್ಚೆ ಅಂಚೆ ಎತ್ತನ ಇತ್ತ ಪೂರ ವ್ಯತ್ಯಾಸ ಆಯ್ತು ಬುಲ್ದು ಲೈಟ್ ಬರೋ ಸುರಾಂಡು ಬುಲ್ದು ಲೈಟ್ ಬದನ ದಾಂಡ ಅವು ಎಂಚೊಂಡು ಅಂಜನೆ ತೋಜುಂಡು ಹಾಗೆ ನೀಲಿ ಶುರು ಮಾಡ್ತೀರಿ ವಿಷ್ಣುಗೆ ಬ್ಯಾಟ್ರಿಗೆ ಅಂಚೆ ಪೂರ ಆಯ್ತು ವ್ಯತ್ಯಾಸ ಅದನ್ನು ಕುಣಿಕೇಡು ಮಸ್ತ್ ವ್ಯತ್ಯಾಸ ಆತನು ಕುಣಿಕೇಡು ಬೊರ್ಚಾವಂದಿನ ಕುಣಿಕೆಲು ಬರೋ ಸುರಾತನಿತ್ತು ಯಕ್ಷಗಾನಕ್ಕೆ 10 ದಿನ ಕುಣಿಕೆಲು ಬೈದಂಡು ಅಟ್ಟು ಚಾಲು ಕುಣಿತ ಕೆಟ್ಟ ಸಂಪ್ರದಾಯ ಯಕ್ಷಗಾನದಲ್ಲಿ ಪೊಗಿದು ಬಿಡ್ತನು ಒಕ್ಕಡೆ ನಲ್ಪುನೇ ಹೆಚ್ಚಿ ದುಂಬೆಂಚ ಬಂಡ ಎತ್ತು ನಲ್ತೇನೆ ಆತ ಅರ್ಥವಾತಿರೋಡೆ 2 ನಿಮಿಷ ನಲ್ತಿಡ 2 ನಿಮಿಷ ಅರ್ಥ 10 ನಿಮಿಷ ನಲ್ತಿಡ 10 ನಿಮಿಷ ಅರ್ಥವಾತಿರೋಡು ಇತ್ತ ಅವು ಪೂರ ಆತು ಜನಕ್ಲಿಗೆ ಹೌದಾದ ಹೊರಾನೆ ನಾವೀನ್ಯ ಬನ್ಪಿನ ಜನಕ್ಲವ್ರಿಗೆ ಖುಷಿ ಆಪುಂಡು ಪಸತ್ ಬಂಡಿಗಳು ಜನಗಳು ತೂಪೇರು ಪಸತ್ ಒಂಜಿ 4 ದಿನ ಇವಾಗ ಪರತ್ ಆಪುಂಡು ಪರತ್ ಅನ್ನಾಗ ಅವನು ತೂಪು ನಾಲ್ಕು ಇಜ್ಜೀರು ಅಂಡ ಜನಕ್ಕೆ ತೊಯ್ಪವನಾಗ್ಲಿಕ್ಕೆ ಐತ ಮರಳು ಪೋದು ಪೂಜಿ ಅವು ಪಡಂದೇ ಪೋಯಿ ಇತ್ತೆಲ್ಲ ಅವಂದೇ ಪೋನು ಬೊಕ್ಕ ಇಂಚ ಪಸತ್ತು ತೊಯ್ಪಾರ ಪೋದು ಯಕ್ಷಗಾನನೇ ಇಜ್ಜಿಂದ ಆಪುಂಡು ಮೂಲ ಎಂಜಿನ ಹಾಕೊಂಡೆ ಗೊತ್ತಿಚ್ಚಿ ಈ ಪರಿಸ್ಥಿತಿ ಮಾಂತ ವಿಭಾಗಗಳ ಬೈದಂಡು ಇಜ್ಜಿ ಬಣ್ಣದ್ದು ಯಕ್ಷಗಾನಕ್ಕೆ ಇಂಚಿನ ಹಾವಳಿ ಮಸ್ತ್ ಆದನು ಅವಲ್ಲ ಬಡಗುಡ್ ಲೆಕ್ಕ ಬಣ್ಣದಂಡ ಈ ಪಿಕ್ಚರ್ದ ಪದ್ಯ ಅಂದೇ ದಾಟಿಡೇ ಪದ್ಯ ಬಂದಿಲ್ಲ ಸುರಾತನು ಯಕ್ಷಗಾನದ ಪದ್ಯಲ್ಲ ಎತ್ತು ಪಿಕ್ಚರ್ದ ಕಥೆಲ್ಲ ಕನ್ಪಿನಾಗ ಸುರಾತಂಡು ಪಿಕ್ಚರ್ದ ಪದ್ಯ ಎಲ್ಲ ಪನ್ಪಿನ ಸುರಾತಂಡು ಇದು ಹಾಸ್ಯನು ಕನ್ಪಿನಿ ಆಯ್ತೊಟ್ಟು ದಾದ ಪ್ರೇಕ್ಷಕರೆಲ್ಲ ಮಸ್ತ್ ಚೇಂಜ್ ಆಗ್ತೀರಿ ಇತ್ತ ಈ ಸಿನಿಮಾ ಪನ್ಪಿನ ಒಂಜಿ ವ್ಯವಸ್ಥೆ ಬರಬಹುದು ಅಶ್ಲೀಲನ್ನು ಹೆಚ್ಚಿ ಇಷ್ಟಪಡ್ತೀರಿ ಪ್ರೇಕ್ಷಕರು ಆ ಶೃಂಗಾರಸನ ಹೆಚ್ಚಿ ಪದ್ಯ ಬಣ್ಣಗ ಈ ವಿಸಿಲ್ ಪಾಡ್ನು ಕೈ ಚಪ್ಪಲೆ ಕೊಟ್ಟನು ಒಂದು ಪುರಸುರು ಮಲ್ಪೇರು ಬೊಕ್ಕ ಪದ್ಯ ಲಾಯ್ಕೊಂಡು ಒಂಜೆಟ್ಟು ಮಾತ್ರ ಅವ್ರು ನನ್ನ ಅಭಿಮಾನಿಯಿಂದ ಆಪೇರು ಅಭಿಮಾನಿ ಆ ಪದ್ಯ ಲಾಯ್ಕೊಂಡೆ ಪದ್ಯ ಕೈ ಚಪ್ಪಲೆ ಕೊಟ್ಟನು ಲಾಯಕ ನಲ್ತಿನ ಕೈ ಚಪ್ಪಲೆ ಕೊಟ್ಟನು ಇಂಚ ಮಲ್ಪರಬಹುದು ಈ ಅವು ಪ್ರೇಕ್ಷಕರನ್ನ ಸಮಸ್ಯೆ ಯಕ್ಷಗಾನ ನಂಗೆ ಮೂಲ ಸ್ವರೂಪ ತಿಕ್ಕುಜಿ ಇಡೀ ಯಕ್ಷಗಾನ ತೂನಾಗ ಒಂಜಿ ಐತ ಇಂಚಿನ ರಸ ಉಂಡು ಶೃಂಗಾರಸ ಅಂಡ ಶೃಂಗಾರಸದ ಅನುಭವ ಅಂಚನೆ ವೀರರಸದ ಅನುಭವ ಕರುಣರಸ ಅನ್ನ ಬುಲ್ಪಿನ ಅನುಭವ ನಂಗೆ ಒಂದು ಪೂರ ತಿಕ್ಕೊಡು ಅವು ತಿಕ್ಕುಜಿತ್ತೆ ಕರುಣರಸದ ಪದ್ಯ ಇಟ್ಲ ಲಾಯಕ್ ಬಾಯಗೊತ್ತಿರೋ ಪದ್ಯ ಬಂದಿಡ ಕರುಣರಸದ ಪದ್ಯ ಶಿವರಂಜನೆ ಇವರು ಆಗಡ ಪಾದ್ಯ ಎರಡ ಮುಕ್ಕಲ ಚಪ್ಪಲೆ ಹೊಟ್ಟಿಯರು ಅಪ್ಪ ನಾ ದುಃಖ ಹೊಡೆಗೊಂಡು ಇಂಚ ಮಸ್ತ್ ವ್ಯತ್ಯಾಸ ಆತನ ಇದಾರ ಯಕ್ಷಗಾನಡು ಕಲಾವಿದರು ಚೇಂಜ್ ಆವಡು ಕಲಾ ಪ್ರೇಕ್ಷಕರೆಲ್ಲ ಚೇಂಜ್ ಆವಡು ಕರೆಕ್ಟ್ ಸರ್ ಖಂಡಿತ ನಿಜವಾದ ದಾದಂಡ ಇತ್ತೀಚೆಗೆ ಆಡಂಬರ ಜಾಸ್ತಿ ಆವೊಂದು ಬರ್ತಾನೆ ಅವು ಮಲ್ಲ ಸಮಸ್ಯೆ ಉದಾಹರಣೆಗೆ ಕಟೀಲ್ ಎಂಗ್ಳೂರ ಅಂತಾನೆ ಲಡಾಯಂಡು ಕೆಲವರನ್ನ ಮಾತ ಎಂಗ್ಳು ರಂಗಸ್ಥಳದ ಒಲ ಪಿದಾಯ ಮೇಟ್ ಮಸ್ತ್ ಲೈಟ್ ಪಾಡ್ನೇನು ಉಂತಾಯ ಅವು ಭಾರಿ ಒಂಜಿ ವಿವಾದ ಕಾರಣ ದಾಯ ಉಂತಾಯಿನ ಪಂಡ ಜನಕ್ಲೆಗ್ ಪ್ರೇಕ್ಷಕರು ಕಾಂಡೆಗಾನ ಆಟ ತೂವರೆ ಕಮ್ಮಿ ಆರಸುರ ನೈಟ್ ದಾಯಣ್ಣ ಲೈಟನ್ನು ಕಂಟಿನ್ಯೂಸ್ ಲೈಟ್ದ ಒಲಾಯದ ಬೊಕ್ಕ ಡಿಮ್ ಪರವಲ್ಲಿ ಅವು ಸ್ಟ್ರಾಂಗ್ ಬೋರ್ಡ್ ಅವು ಡಿಮ್ ಆಗಿ ಕೂಡಲೇ ಆಕಲು ಸುವರಾಗಿ ಇಂಚ ಕಣ್ಣನ್ನು ಒಂಚೂರು ಒತ್ತದು ಬೊಕ್ಕ ತೂತು ಕಣ್ಣು ಬಚ್ಚರ ಸುರಾಕೊಂಡು ಜಪರವ ಒಂದು ಸೈಂಟಿಫಿಕಲಿ ಈ ವ್ಯವಸ್ಥೆಗೋಸ್ಕರ ರಂಗಸ್ಥಳದ ಲೈಟ್ ಕಠಿಣ ಮೇಲಡು ಇತ್ತ ಪೂರಗೆ ಪರ ಓದಿಜ ಬೇತ ಮೇಲಡು ಪೂರ ಎದುರು ಒಂದು ಲೈಟ್ ಉಪ್ಪುಂಟುಲಿ ರಂಗ ಆಟ ಸುರಾನಂಗೆ ಆ ಲೈಟ್ ಆಫ್ ಮಲ್ಪೇರು ಈ ಸಿನಿಮಾ ಪೋಪಾರು ಸಿನಿಮಾ ಪ್ರದರ್ಶನ ಲೈಟ್ ಉಪ್ಪುಂಡು ಒಲಾಯ್ಡ್ ಸಿನಿಮಾ ಸುರನ್ನು ಪೂರ ಲೈಟ್ ಆಫ್ ಮಲ್ಪೇರು ಫುಲ್ ಲೈಟ್ ಆಫ್ ಮಲ್ತಾರೆ ಚೂರು ಬಲ್ಪ್ ನಂಗೆ ತೋಜುಂಡು ಮೂರು ಲೈಟ್ ಇತ್ತು ನಾವು ಐದು ಕೊಂಚ ಬಲ್ಪ್ ಹೆಚ್ಚು ಕೊರಡು ಹಾಕೊಂಡು ಬಲ್ಪ್ ಹೆಚ್ಚು ಕಣ್ಣು ಬೆಟ್ಟ ಹಾಕೊಂಡು ಈ ಯಾಕೋಸ್ಕರ ಉಂತಾನ ಒಂದೊಂದು ಇಶ್ಯೂ ಅಂಡು ಅಂಚನೆ ಪುಷ್ಪಾಲಂಕಾರ ಜನಕ್ಲಿಗೆ ಒಂದು ಖುಷಿ ಗಾವು ಜಾವಡು ಒಂದು ಪುಷ್ಪಾಲಂಕಾರ ಮಿತಿ ಮೀರಿದು ಬಾಡ್ದು ದೇವಿ ಪ್ರತ್ಯಕ್ಷ ಅನ್ನ ದೇವಿನ ಮೊನೆ ದೊಚ್ಚಿ
వాళ్ళ మిత్తు ఉంటుండు దేవి ఉంటున్నా ఆ నెట్టు పీఠ మిత్తు పీఠ ఉంటున్న దేవి ಹಿಡಿದು ತಿರ್ತು ಪೂ ಬರ್ಕೊಂಡು ಪೂ ದೇವಿ ತೋಜ್ಜಿರು ಅಂಡ ಅಲಂಕಾರ ಬರಲ್ಲ ಅಲಂಕಾರ ಎನ್ನ ಜಾಂಜಿ ವೈಭವೀಕರಣ ಅಂಚ ಆ ವೈಭವೀಕರಣ అంటే ಬ್ಯಾಂಡ್ ಬತ್ತಂಡು ಬೆಡಿಮರ್ದು ಬತ್ತಂಡು ಆ ಬೆಡಿಮರ್ದಿದ ಚೀನಾದ ಐದೊಟ್ಟು ಬಗೆಲ್ ಬತ್ತಿ ಬತ್ತಂಡು ಈ ಕಲಾವಿ ಮುಕುಲೆಗೆ ಹೋಯ್ತು ವರ್ಷ ಒಂಜಿ ದಿನ ಗೌಜಿ ಕಲಾವಿದಾಗ ಪ್ರತಿದಿನ ಅಲ್ಲ ಬರ್ಕೊಂಡು ఆయన ಸ್ವರ ಬೂರ್ರೆ ಸುರಾಂಡು ಆಗ ಸೀಕು ಸುರಾಂಡು ಈ ವರ್ಷ ಎಂಗ್ಲು ಬೆಡಿಮರ್ದು ಅಂತ ಏನಂತ ಒಂಜಿ ಹೊರ ಇಂಜಿ ಮಲ್ಲ ಒಂಚೂರು ವಿಶ್ವಾಂಡು ಕಾರಣದ ಏನ ಪಂಡ ದುಂಬು ಇಜ್ಜಂದಿನೇನು ಸುರುಮಲ್ದಿನ ಸುರುಮಲ್ತು ವೈಭವ ಅದವೇ ಮಲ್ಲೆ ಅದು ಬೋಡು ಮೂಲಗೂ ಬೆಲೆ ನೇಜಿಯಿಂದ ಅದು ಬೋಡು ಪೆಟ್ಟುಬೂರ್ನು ಮೂಲ ಅಂತ ಅವೇನು ಉಂತಾರೆಗೋಸ್ಕರ ಕಟೀಲು ಅಟ್ಲೀಸ್ಟ್ ಕಟೀಲು ಮೇಳ ಅಣ್ಣ ಶಾಸ್ತ್ರೀಯ ಮೇಳ ಅದು ಪೋಡು ಪರಂಪರದ ಮೇಳ ಅದು ಪೋಡು ಅಂತ ಎಂಕಲಿಗೆ ಆಸೆ ಅದಕ್ಕೋಸ್ಕರ ಈಗ ಪ್ರಯತ್ನ ದುಂಬು ಇಡೀ ರಾತ್ರಿ ನಡುತ್ತಿಂತ ಬಯ್ಯಸುರು ಅಂಡ ಆಟ ಕಾಂಡೆ ಮುಗ್ಗಿನು ಐನಿಕಲ್ ಕಾಲ ಮಿತಿಗೂ ಕೊನತ್ತಾರೆ ಎಂಕುಲು ಮಲ್ತಿನತ್ತವು ಎಂಕುಲು ಮಲ್ಪಾಯಿನಿ ಮಲ್ಪಾರ ಕಾರಣದಾನೆ ಬಂಡ ರಾಜಾಜ್ಞೆಗೆ ಮೀರಿದಿನ ಶಾಸ್ತ್ರಜ್ಞಿ ಅಂತ ಒಂಜಿ ಬ್ರಹ್ಮಶಾಸ್ತ್ರಡೆ ಪ್ರಮಾಣ ಇತ್ತ ರಾಜಾಜ್ಞೆಯನ್ನು ಬೆಕ್ಕಲ ಗಟ್ಟಿ ಅಥವಾ ಅನ್ಪಿನ ಕೋರ್ಟು ಸುಪ್ರೀಂ ಕೋರ್ಟುಡು ರಾತ್ರಿ ಹಿಡಿದು ಬಲ್ಪ ಮುಟ 5 ಡಿಸಿಪಲ್ದ ಮಿತ್ತು ಶಬ್ದಡು ಊಲ ಪ್ರದರ್ಶನ ಮಲ್ಪರ ಬಲ್ಲಿ ಎಂದು ನಿಯಮ ಬೈದನು ಅವು ಕಟ್ಟುನಿಟ್ಟಾದ ಪಾಲಿಸುವವರೆಗೆ ಒಂದಾದನು ಅಂಡ್ ಅವು ಜಾರಿಗೆ ಬೈಜಿ ಜನಕ್ಕೆ ಗೊತ್ತಾಪನ್ ಲೇಟ್ ಕಟೀಲ್ ಐತ ಬಗ್ಗೆ ನೋಟಿಸ್ ಬತ್ತನು ನೋಟಿಸ್ ಬತ್ತಿ ಒಕ್ಕ ಎಂಗ್ಲು ಸುಪ್ರೀಂ ಕೋರ್ಟ್ ಬಣ್ಣೇನು ವಿರೋಧ ಆದ ಮಲ್ಪರೆ ವಾದ ಏರೆಗ್ಲ ಸಾಧ್ಯ ಐತಿ ಹೇಳಿದಾರ ಎಂಗ್ಲಿಗೆ ಮಲ್ಪೋಡಾದೇ ಬತ್ತಿನ ಹಿಡ್ದಾರ ಡಿಸಿನ ಸ್ಪೆಷಲ್ ಆರ್ಡರ್ಗೆ ತಂದು 12 ಗಂಟೆ ಮುಟ ಅವಿನ ಆಟ ಮಲ್ಪರೆಗೆ ಹಾಕಲಿಕ್ಕೆ ಡಿಸಿಗೆ ಆರ್ಡರ್ ಮಲ್ಪರ ರೈಟ್ ಉಂಟು ಆ ಪ್ರಕಾರ ಮಲ್ತದ್ದು ಎಂಗ್ಲು ಶುರು ಮಲ್ದ ಇಡೀ ರಾತ್ರಿ ಇತ್ತೇನೆ ಎಲ್ಲೇ ಮಲ್ತದ್ದು ಮಲ್ಪೋಡು ಅನ್ಪಿನ ಕಟೀಲ್ ದೇವಸ್ಥಾನದ ಆಡಳಿತ ಮಂಡಳಿದ ಆಸೆತ್ ಎಂಕುಲು ಏನು ಮಲ್ಪರೆ ತಾರಿಲ್ಲ ದುಂಬು ನಡೆದೊಂದಿತ್ತು ದುಂಬು ದಾಲ ಸಮಸ್ಯೆ ದುಂಬು ಮಣ್ಣ ಮೈಕೈಚ್ ಕಟೀಲು ಮೈಕಜ್ಜಂದನೇ ಮಲ್ತುಂಡು ಆವು ಬಣ್ಣ ದೃಷ್ಟಿಗೋಸ್ಕರ ಎಂಕಲ್ಲ ಮಕ್ಕಳ ದೇವಸ್ಥಾನದ ಆಡಳಿತ ಮಂಡಳಿ ಪ್ರಯತ್ನ ಪಂಡು ಅವರ ಕೂಡ ಹೆಂಗೆ ಇಡೀ ರಾತ್ರಿ ಒಬ್ಬ ಒಂದು ಏನೊಂದ್ಸಲ ಮಲ್ತೀರು ಅಣ್ಣ ಕಲಾವಿದರು ಏರ್ಲಕ್ಕೆ ಎಂಜಿರು ದೊಡ್ಡ ದುಂಬುದಾತು ಸ್ಟೆಮಿನ ಎರಡಲ್ಲ ದುಂಬು ಈಗ ಅರಿತ ಗೋಣಿ ನೂದು ಗೋಣಿದ 100 ಕಿಲೋದ ಬರ ಇತ್ತನು ಇರು ಎಲ್ಲಿ ನಾವು ತೂತಾರೆ 100 ಎಂಗ್ಲ ಕಟೀಲ್ ದೇವಸ್ಥಾನ ಬರೋದು 100 ಕಿಲೋ ತಾನೇ ಅರಿತ ಗೋಣಿ ಬರೋ ಇದ್ದೀನಿ 100 ಕಿಲೋ ಹೋದ 50 ಕಿಲೋ ತಗೋಣಿ ಆಂಡು ಇತ್ತ 25 ಕಿಲೋ ತಗೋಣಿ ಆತನು ದಯ ಪಂಡ ಜನಕ್ಕಿಲ್ಲ ದಿರ್ಪಣ ದಾಕದು ಅಂಚನೆ ಪಾದರಣ ದಾಖಲು ದುಂಬು ದಾಖಲೆ ಜನ ಕೃಷ್ಣಾಶ್ರಮ ನೆರೆದಿತ್ತೇವೆ 6 ಪಣ ಕಟೀಲ್ ದೇವಸ್ಥಾನ ಎಂಜ ಬಂಡ ಪೂತ ಪೂಜಿದ ಚೀಟಿನ ಪೂರ ಸುರು ಗೆತೊಂದು ನಾಕು ಗೆತೊಂದು ಕೈಟ್ ಪತ್ತೊಂದು ಪೇರು ಲೆಪ್ಪುನು ಸುಲೋಚನಾ ನಾರಾಯಣ ಅಂದು ಕಲ್ಕೊಂದು ಲೆತ್ತೊಯ್ತೀರು ಮೈಕ ಆ ವಾದ್ಯ ಮಧ್ಯೆ 6 ಪಾತ್ರೆನ ಕೇಳೊಂದು ಇತ್ತಂಡು ಬರೋಂದಿತ್ತೀರಪ್ಪ ನನಗೆ ಬರ್ತದ್ದು ಪ್ರಾರ್ಥನೆ ಉಂತೊಯ್ತೀರು ಇತ್ತ ಅದಕ್ಕೆ ಜೋರು ಲೆಪ್ಪನ ಹಾಕಲಿರು ಜನಡ ಉಂಡು ಸ್ವರ ಉಂಡು ಇಜ್ಜಿಂದಿಜ್ಜಿ ಅಂಡ್ 10 ನಿಮಿಷ ಬೂರು ನಿನ್ನ ಸ್ವರ ಮೇಲಡ್ಲ ಅವೇ ಸಮಸ್ಯೆ ಮೇಲಡಿತೆ ಇದು ಮೈಕ ಕೊಂಡಲ್ಲ ಭಾಗವತರನ್ನ ಹಾಕ್ಲಾಕ ಏಪಲ್ಲ ಸ್ವರ ಉಂತುಜಿ ಕೆಲವರು ಸ್ವರ ಬೂರುಂಡು ಆನೆ ಹಾಕಲು ರಜೆ ಮಾಡುವೀರು ತುಂಬುದಾತು ತಾಕತ್ತಿಜ್ಜಿ ಅದಕ್ಕೋಸ್ಕರ ಕಲಾವಿದಿರ್ದಾನ ಮಲ್ತಿರು ಬಂಡ ಎಂಗ್ಳು ಮೈಕಜ್ಜಂದು ಎಂಗ್ಲೆ ಅಲ್ಪರ ಸಾಧ್ಯ ಇಜ್ಜಿ ಮೈಕಜ್ಜಂದು ಮಲ್ತಜ್ಜಿ ಉಂಡ ನಮ್ಮ ಸುಪ್ರೀಂ ಕೋರ್ಟ್ ಆರ್ಡರ್ನ ಮೀರ್ದು ಎಂಗ್ಲೆ ಬದುಕರೆ ಮಲ್ಪರೆ ಅಂಚ ನಡೆದಾರ ಒಂದು ಮಲ್ತಾರೆ ಅಂಡ ಉತ್ಸವಲೆಗೆ ಪೂರ ಹಾಕಲು ಒಂದು ಎಕ್ಸಾಮ್ಷನ್ ಕೊಡ್ತೀರು ಸುಪ್ರೀಂ ಕೋರ್ಟ್ ಅವಳು ದಿನಾಲತ್ತು ಅದಕ್ಕೋಸ್ಕರ ಮೇಳ ಪಿದಾಡ್ನೆಗಲ್ಲ ಮೇಲ ಕಡೆ ತಾಡ್ನಿಲ್ಲ ಅವು ಉತ್ಸವ ಅಂದ ಲೆಕ್ಕ ಆ ಇಡೀ ರಾತ್ರಿ ಆಟ ಮಲ್ತದ್ದು ದುಂಬುದ ಸಂಪ್ರದಾಯನ ಉರಿಪಾದ ಮತ್ತು ಜನಕ್ಲೈನ್ ಒಪ್ಪಿಯರು ಕಾಲ ಮೈತಿನ ಜನಕ್ಕೂ ಅವೇನು ಮಸ್ತ್ ಒಪ್ಪಿಯರು ದಯಪಂಡ ಇತ್ತ ಈಗಟ್ಟು ದುಂಬು ಅಂಡ ಕೃಷಿ ಮಂದಾನಿ ಒಂದು ಜೆತ್ತು ನಡಪುಂಡು ಇತ್ತ ಮಂದಾನಿ ಶಾಲೆ CL ಬಾವಡೆ ಅದಕ್ಕೋಸ್ಕರ ಏರ್ಲ ದಿನಾಲ ಆಟ ತೋರೆ ಅದರ ಇಡೀ ರಾತ್ರಿ ಆಟ ತೋರೆ ಆಪುಜಿ ಬಂದು ಪೋಪುಜೀರು ಪೋದ ಪುನಾಕಲ ಅಭ್ಯಾಸನೇ ಪೋದು ಬಿಡ್ತು ಅಭ್ಯಾಸನೇ ಪೋ ನಡೆದಾರ ಇಡೀ ರಾತ್ರಿ ಆಟ ತೂಪನಾಕಲ ತಾಕತ್ತಿಜ್ಜಿ ಜನಕ್ಕಿಲ್ಲ ಪಣಿಪಿಡಲ್ಲ ಈ ವಿಷಯ ಆಗ್ಬೋದು ಐದಾರ ಈ 12 ಗಂಟೆ ಮುಟ್ಟ ಆಟ ಅಂಡ ತೂದು ಪೋಗಲಿಲ್ಲ ಅಡಿ ಮತ್ತು ಬೈಕ್ ಕಾರ್ ಇಜ್ಜದ ನಾಲ್ಕು ಏರ್ಲ ಪೂಜಿರು ಐಪಕ್ಕಲಕ್ಕೊಂದು ಇಲ್ಲಡೆ ಹೋಗ್ರು ಅಂಚ ನಡೆದಾರೆ ದುಂಬುಡ್ದು ಆಲ್ಮೋಸ್ಟ್ 4-5 ಪಟ್ಟಿತ ಜನ ಆಟ ತೂಪಿನಾಕ್ಲು ಹೆಚ್ಚಾಗ್ತೀರಿ ಒಕ್ಕೊಂದು ಸರಿ ಆಟ ಅಂತ ಪನ್ನಾಗ ಮೈಸಾಸುರೆ ಬರ್ಕೊಂಡು ಚಂಡಮುಂಡೇರು ಇದು ಬಂಜಿನ ಪುಂಜೇನ ಅಕ್ಲ ಆಟ ತೂವರ ಬಲ್ಲಿ ಅಕ್ಲೆ ಒಕ್ಕ ಪುಟ್ಟುನ ಬಾಲೆ ಅಂಚ ಪುಟ್ಟುಂಡು ಮಂಜೆ ಪಾತೆರ ಪುರ ನಮ್ಮ ಅಂಚೆ ಪುರ ಪನ್ಪೇರು ಭಾವನಾ ಮಾತ್ರ ಸಂತುಷ್ಟ ಮಂತ್ರೇ ತೀರ್ಥೇ ದ್ವಿಜೇ ದೇವೆ ದೈವಜ್ಞೆ ಭೇಷಜೆ ಗುರೌ ಯಾದೃಶಿ ಭಾವನಾ ಯತ್ರ ಸಿದ್ಧಿರ್ಭವತಿ ತಾದೃಶಿ ಎಂದು ಮಂತ್ರಡು ತೀರ್ಥಡು ಬ್ರಾಣಿರ್ನಾಗಲ್ಲ ದೇವೆರಡ ಐಬಕ್ಕ ಮುಕುಲ ಜೋಯಿಸೆರಡ ಮುಖ ಮೊಯ್ರ ನಮ್ಮ ಮರ್ದುಗೊರ್ಪಿನ ಡಾಕ್ಟರ್ಡ ಗುರುಕುಳ್ಳ ನಂಗೆ ಎಂಚ ಭಾವನೆ ಉಂಡು ಅಂಚಿನ ಫಲ ಅಂತ ಅಂದುಪ್ಪನು ಅವು ಏನು ಬಂಡದ ಭಕ್ತಿ ಹಿಡ್ದು ಹೆಚ್ಚು ಪೋಡಿಗೆ ಆತನು ನಮ್ಮವರು
ಅಂಚಪ್ಪನಾಗ ಎರಾವರಿ ಅಧಿಕ ಪ್ರಸಂಗ ಪಾತಿರದು ಪೋಯಿ ಬಂಜಿನಾಕುಲು ಆಟ ತೋನುಂದ ತೊಂದರೆ ಆಪುಂಡು ಒಂದು ಖಂಡಿತ ಇಜ್ಜಿ ಬಂಜಿನಾಕುಲೇ ಆಟ ತೂಂಡುಂದನೆ ಆಕ್ಲೆಗೆ ಎಡ್ಡೆ ಆಪಿನಂಜನ ಏತೋ ಉದಾಹರಣೆಲು ಉಂಟು ಅವು ಪೂರ ಅಪಪ್ರಚಾರದ ದಾರ ಬೈದಿನಿ ಐಟ್ ದಾದ ಕಥೆ ಎಡ್ಡ ಕಥೆ ಈತ ನಮ್ಮ ನೆತ್ತ ಪುರಾಣದ ಕಥೆನೇ ದೆಪ್ಪುಗ ಪುರಾಣ ಕಥೆ ಹಿರಣ್ಯ ಕಶಿಪು ಪನ್ಪಿನ ರಕ್ಕಸಗ್ ಪ್ರಹ್ಲಾದೆ ಬಾಲೆ ಬಿಡ್ತೇನೆ ಗೊತ್ತುಂಡು ಆ ಪ್ರಹ್ಲಾದನ ಬಂಜಿನಾಲ ದುಪ್ಪುನಗ ಆಲಿನ ದೇವತೆಗಳು ಮತ್ತು ಅಪಹಾರ ಮಲ್ತದು ಹೋದ ಇವಕ್ಕ ರಾರದಿರು ಆಲು ಜೆತ್ತುಪ್ಪುಡಗ ಇಡೀ ಆಲೆಗೆ ಇಡೀ ನಾರಾಯಣ ದೇವರನ್ನ ಕಥೆ ಬಂದು ಉಪ್ಪಿರು ಅವು ಆ ಬಾಲೆಗೆ ಪ್ರಹ್ಲಾದೆ ಸಂಸ್ಕಾರಯುಕ್ತ ಆದ ಪುಟ್ರೆಗೆ ಕಾರಣ ಉಂಟು ಐದಾರ ನಮ್ಮ ಎಂಕಲ್ನ ಬ್ರಾಣನ ಕ್ರಮಟ್ಟು ಬಂಜಿನಾಲಾಯ ಬೊಕ್ಕ ಆನಾತ ದೇವರನ್ನ ಕಥೆಕ್ಕಲೇನು ಕೇನುಡು ತೂಡು ಒಂದು ಬಂದು ಎಂಕ್ಲ ಶಾಸ್ತ್ರ ಪನ್ಪುಂಡು ಅಂಚ ಒಂದು ಶಾಸ್ತ್ರೋಕ್ತಾದಿ ಉಪ್ಪನ ಆಟ ಐಟು ತೂಡ ಮಹಿಷಾಸುರನ ಯಮಲ್ ದಾದರನ ಮಹಿಷಾಸುರನ ಗೌಜು ಮಲ್ಪುಂಡು ದೇವಿ ಪುಸ್ಕು ಅಂಚ ಎನ್ನರವಲ್ಲಿ ಅಂಚಿನ ಮಹಿಷಾಸುರನ್ನು ಕೀರ್ತಿನ ದೇವಿಯಿಂದ ಐದು ಮಿತ್ಬೋಡು ಅಂಚ ದೇವಿನ ಮಿತ್ತೇ ಭಕ್ತಿ ಇತ್ತದು ಎರಾಂಡ ಆಟತ್ತು ಎರಡ ಅಪನಗ ದೇವಿ ಲೆಕ್ಕನೇ ಗುಣ ಇತ್ತಿನಂಜನ ಆಣ ಪಣ್ಣ ಬಲೆ ಪುಟ್ಟು ಅದೇ ಐಟು ಪುಣು ಇತ್ತು ಐದಾರ ಪೋಡಿಗೆ ಹೆಚ್ಚಾತಂಡ್ರೆ ಭಕ್ತಿ ಕಮ್ಮಿ ಆತಂಡ ಭಕ್ತಿ ಪಂಡಂಜನ ಪಂಡ ಮಹಾತ್ಮ್ಯ ಜ್ಞಾನಪೂರ್ವಸ್ತು ಸುದೃಢ ಸರ್ವತೋಧಿಕ ಸ್ನೇಹ ಭಕ್ತಿ ಇಂದ ದೇವರ ನಮ್ಮದು ಮಸ್ತ್ ಬಲ್ಲೆ ಅಂತ ಗೊತ್ತುಪ್ಪಡಾಗ ಬೊಕ್ಕ ಆ ದೇವರನ್ನ ಬಿತ್ತು ಮಸ್ತ್ ಪ್ರೀತಿ ಉಪ್ಪುಡು ಬೇತ ಮಾತಾಡಿದ ಹೆಚ್ಚಿ ಅದಕ್ಕೆ ಭಕ್ತಿ ಉದಾಹರಣೆ ಇತ್ತ ಪೋಡಿಗೇಡು ಬತ್ತನಂದ ಭಕ್ತಿ ಯಾನಿ ಎಲ್ಲ ಹೆಚ್ಚು ಕಮ್ಮಿ ಅಂಡ ಎಂಕೆ ಹೆಚ್ಚು ಕಮ್ಮಿ ಅಂಡ ಪಂಡೆ ಆಲೋಚನೆ ಪಿನವಿನ ಎಂಕೆ ಎಡ್ಡೆ ಆವಡಿಂದ ಆಟಕೋಬಿಡುವನ ಎಂಕ್ ಶ್ರೇಯಸ್ಸು ಆವಡಂದತ್ತು ಅಂಚ ಆವರ ತೀರಲ್ಲಿ ಎಂಕ್ ಶ್ರೇಯಸ್ಸು ಆವಡಂದಿತ್ತು ಬಂಜಿನಾಕಲು ಆಟನ ಏಪಲ್ಲ ತೋಲಿ ಎನ್ನ ಅಮ್ಮ ಏಪಲ್ಲ ಆಟ ತೂತಲ್ಲ ಎಂಗ್ಳು ಪೂರ ಬಿಡುದಾಯ್ತು ಖಂಡಿತ ಹೊರಗೆ ಬಾಯಿರ್ದು ಬಾಯಿಗವು ಬತ್ತದ ಅಂಚೆ ಬರ ಪಾತ್ಯರೊಂದು ಖಂಡಿತ ಎಂಗ್ಳು ಆಟದವರೆ ಪಣಪ ಬಂಜಿನಾಕ್ಲೇನು ಆಟ ತೂಲಿ ಎಡ್ಡೆ ಹಾಕೊಂಡು ಪಣಪ ಅಂತ ಖಂಡಿತ ಬಕ್ಕೊಂಜು ಸರ್ ಇತ್ತೆ ಯಕ್ಷಗಾನ ಅಂಡು ಇತ್ತೆ ಈರು ಅರ್ಚಕೇರು ಇಂಜಿರಿ ನಮಕ್ ಇತ್ತದ ಜವನೇರಿ ಬರೀ ರೆಡ್ಡೆ ಒಂಜಿ ಸಂಸ್ಕೃತಿದ ನಮ್ಮ ಸಂಸ್ಕೃತಿ ಬಗ್ಗೆ ಪನ್ನೊಂದು ಬೈದಾರೆ ಐದಿಡ್ಲ ಇರೋ ಒಂಜಿ ಯಕ್ಷಗಾನ ತಾಳಮ ಅಂತಾರೆ ಎಂದು ಬಂದಾಗ ಇರು ಕುಲು ಒಂಜಿ ಭಂಗಿ ಆದಿಪ್ಪಾಡು ಅರ್ಥಗಾರಿಕೆ ಆದಿಪ್ಪಾಡು ಅವು ಬಾರಿ ಒಂದು ವಿಶೇಷ ಸರ್ ಇತ್ತೆಲ್ಲ ಅವು ಇರು ಮಲ್ತೊಂದು ಉಲ್ಲರ ನೆತ್ತ ನಡುಟಿಗೆ ಬಿಸಿ ಶೆಡ್ಯೂಲ್ ನಡುಟಿ ಎಂಚ ಮಲ್ಪುನು ಮಸ್ತ್ ಕಮ್ಮಿ ಆತನು ಯಾನು ದುಂಬುಲ ಏನಾನು ಒಂಜಿ ಹಂತ ರಿಸ್ಟ್ರಿಕ್ಷನ್ ಮಲ್ದೆ ಯಾನು ಯಕ್ಷಗಾನ ತಾಳಮದ್ದಲೇನು ಸಂಪಾದನಾ ದೃಷ್ಟಿ ಒಲ್ಲ ಮಲ್ದಿಚ್ಚಿ ಯಾನು ಓಲ್ಲ ₹1 ಕಾಸಿಗೆ ತೊಂದಿಚ್ಚಿ ಯಾನು ಕಟೀಲ್ ದೇವರನ್ನ ಸೇವೆ ಯಾನು ಓಲ್ ಮಲ್ತಿರಲ್ಲ ಅವೇನೇ ಅಂಚನೆ ಮಲ್ದಿನಿ ಅದಕ್ಕೋಸ್ಕರ ದೇವಸ್ಥಾನಗಳಿಗೆ ಮಾತ್ರ ಪೋಪಿನ ಎಂದು ಕಡೆಗೆ ರೂಲ್ಸ್ ಮಲ್ದಾನು ಬೊಕ್ಕ ಏರ್ನ ಇಲ್ಲಿ ಬತ್ತು ತಾಳಮದಲ್ಲೇ ಪೋಪುಜಿಂದ ಇತ್ತ ಕಟೀಲ್ ದೇವಸ್ಥಾನದ ಜವಾಬ್ದಾರಿ ಆಸರಣೆ ನಾಲ್ಕು ಇಕ್ಕಲ ಬತ್ತ ನೀಡಿದಾರೆ 2011 ಬೊಕ್ಕ ಆಸರಣೆನ ಮಾತ್ರ ಮೆಗ್ಗೆ ಬಲ ಏನಾಗಲಿಲ್ಲ ಎನ್ನ ಮತ್ತು ವಿಶ್ವಾಸ ಇತ್ತು ನೀಡಿದ್ದಾರೆ ಯಾನು ಅಂತೂ ಒಂದುಲ್ಲೆ ಅಕ್ಲ ಒಟ್ಟಿಗೂ ಸೇರೊಂದು ಐತೊಟ್ಟಿಗೂ ಇತ್ತ ಸಂತಕುಮಾರ್ ಶೆಟ್ಟರಿಗೆಲ್ಲ ಎನ್ನ ಮೆತ್ತು ಒಂಜಿ ನಂಬಿಕೆ ಎತ್ತು ನೀಡಿದ್ದಾರೆ ಆರ್ಲ ಏನಟ ವಿಶ್ವಾಸ ನೀಡಿದ್ದಾರೆ ಹೆಂಗೆ ಒಂಚೂರು ದೇವಸ್ಥಾನದ ಜವಾಬ್ದಾರಿ ಮಸ್ತ್ ಬರ್ತದೆ ಕೆಲವರ ಅವಳು ಮೂಲೂಲು ಮೀಟಿಂಗ್ ಅಂಚೆ ಬರೋಪಿಡಿದ್ದಾರೆ ಹೆಂಗೆ ಪಣ್ಣ ಕಾರ್ಯಕ್ರಮಕ್ಕೆ ಅಟೆಂಡ್ ಆವರೆ ಆಪಿಸಿ ಅದಕ್ಕೋಸ್ಕರ ಯಾನು ತಾಳಮದ್ದಲೆಗೆ ಒಲ್ಲ ಒಪ್ಪೊಂದಿಚ್ಚಿ ಐತಾರ ಐತ ತಾಳಮದ್ದಲೆ ಅರ್ಥವನ್ಪಿನ ಕಮ್ಮಿಯಿಂದ ತೋಜುಂಡು ಪೋಯ್ ವರ್ಷ ಕಟೀಲ್ ದೇವಸ್ಥಾನದ ತಾಳಮದ್ದಲೆ ಸಪ್ತ ಆಡಿ ಒಂಜಿ ರಡ್ಡ ಅರ್ಥ ಪಾತಿರದೆ ಇವಾಗ ಇನ್ನೂರ ಪಾತಿರದೆ ಯಾನು ಒಲ್ಲ ವಿಶೇಷವಾದ ಸರ್ ಇತ್ತೆ ಆಟ ಪುರಾಣಗ ಅರ್ಸನ್ನೇರು ಎಂಗ್ಲ ಊರುಗ್ಲ ಬರ್ಪೇರು ಎಂಗ್ಲ ಎನ್ನ ಇಲ್ಲದ ಅಂಚಿಲ್ಲ ಬೈದಾರೇರು ಅದನ್ನು ಎಂಗ್ಲೆ ಒಂಜಿ ಕಟೀಲ್ದ ಅಪ್ಪೇನೆ ಬತ್ತೇರು ಬಂತು ಮಂಚಿಂದ ಗೌರವ ಒಂಜಿ ಗಂಧ ಕೊರ್ಪಾರು ಹೌದಾದನ ಒಂಜಿ ಭಕ್ತಿಪೂರ್ವಕವಾದ ಎಂಕಲ್ ಮಾತೆಲ್ಲ ಏನು ತೂತ ಎನ್ನಿವ ಆ ಒಂಜಿ ಮೋಕೆಗೆ ಆ ಒಂಜಿ ಗೌರವಕ್ಕೆ ಇರದಾದ ಪನ್ಪಾರಂದು ಜನಕ್ಕಲ್ನ ನಂಬಿಕೆ ಭಕ್ತಿ ಪನ್ಪಿನ ಮಲ್ಲ ಎಂಕ್ಲಿಟ ಅವೇ ಗುರುಸ್ಥಾನಡು ತೂತೇರಿ ಎಂಕ್ಲೇನು ಕಟೀಲ್ ದೇವರಿಗೆ ಅಪ್ಪೆಗೆ ಪೂಜೆ ಮಲ್ಪನಾಗ್ಲು ಬಂಡ ಎಂಕ್ಲೊಂಜಿ ಗುರುಸ್ಥಾನ ಇತ್ತು ನೀಡಿದ್ದಾರೆ ಆಸರಣೆ ನಾಲ್ಕು ಬರಡು ದೇವರ ಪ್ರಸಾದ ಪತ್ತೊಂಬರಡು ಪನ್ಪಿನ ಆಕಲ್ನ ಕಲ್ಪನೆಗೆ ಶರಣು ಹಿಡ್ದಲ್ಲ ಪಾತೆರೇಜಿ ಎಂಕುಲ್ ಅಂಚನೆ ಎನ್ನ ನೇಲಮೀರು ಗೋಪಾಲಕೃಷ್ಣ ಆಸರಣೆರಿಂದ ಅಪನಗೊಂಜಿ ಒಂಜಿ ಮಸ್ತ್ ಒಂಜಿ ಕಷ್ಟಡಿತ್ತಿನ ಕಾಲ ಒಂಜಿ ಅಪನ ಒಂಚೂರು ವಿರೋಧಿಲು ಒಂಚೂರು ಇತ್ತಿನ ಕಾಲ ಅಪನ ಒಂಜಿ ಕಡೆಗೆ ಆಟಕ್ಕೆ ಪಣ್ಣಗ ಅಡೆ ಪೋಡ್ಚಿ ಸಾದಿರು ಪನಗಾಲ ಹೆಚ್ಚು ಕಮ್ಮಿ ಅಂಡ ಕಷ್ಟ ಅಂಚೆ ಇಂಚ ಅಂದ ಪಣ್ಣಗ ಇನ್ನು ನೇಲಮೀರು ಪಂತಿನ ಪಾತ್ರ ಆಟಕ್ಕೆ ಪ್ರಸಾದ ಪತ್ತೊಂಬರಡು ಪಂತಿನಿ ಪ್ರಸಾದ ಪತೊಂದು ಪೋನಗ ಎನ್ನ ದೇವ್ರ ದಾಲ ಮಲ್ಪರ ಬುಡ ಆಂಡಲ ಮಲ್ಲೆಜ್ಜಿ ಎನ್ನ ಧರ್ಮಡೆ ಅಂತೈತೆ ಅಪನ ಇಂಕ ಮೋಕ್ಷ ಉಂಡು ದೇವ್ರನ್ನ ಆಟದ ಪ್ರಸಾದ ಪತೊಂದು ಅದೊಂದು ಪೋಡೆ ಒಂದು ಏರ್ಲ ಮೀರಬಲ್ಲಿ ಪಂಡು ಎಂಗ್ಲಿಗೆ ಗೋಪಾಲಕೃಷ್ಣ ಆಸರಣೆ ಪಂಡ ಎಂಗ್ಲಿಗೆ ಅಪ್ಪಣೆ ಅಂತ ಲೆಕ್ಕ
ಆರು ದೇವರನ ವಾಕ್ಯ ಅದು ಲೆಕ್ಕ ಅವೇ ನೀನು ಮುಟ್ಟಲ್ಲ ಎಂಗ್ಳು ಪಾರ್ಸ ಆಯ್ತಾರ ಎಂಗ್ಳು ಮುಜಿನಾಲು ಜನನ ಪಂಡ ಆಟಾಡು ಯಾರನ್ನ ಒರಿ ಪೋಪ ಮಾತೆಲ್ಲ ಪೋರ ಯಾವ ಪುರ್ಸೋದಿತ್ತನ್ನ ಇದ್ರ ಯಾರನ್ನ ಒರಿ ಪೋಪ ಒರಿಯನೇ ಬಂದ್ರೆ ನಿಗಂಡು ಪೋಪ ದಯಪಂಡ ಆಯನ ಭಕ್ತಿಗೆ ವಿರೋಧ ಆದ ನಮ್ಮ ಕೆಲಸ ಮಲ್ಪರ ಬಲ್ಲಿ ಎಂದು ಗೋಪಾಲಕೃಷ್ಣ ಆಶ್ರಮೆ ಆರ್ಡ್ರ್ ಅವೇನು ಎಂಗ್ಳು ಪಾಲನೆ ಮಲ್ಪ ಅದಕ್ಕೋಸ್ಕರ ಆಟಕ್ಕೆ ಪೋಪ ಅದೇ ಖಂಡಿತ ವಿಶೇಷವಾದ ಇತ್ತೆ ಕಟೀಲದ ಬಗ್ಗೆ ಪಾತಿರೊಂದು ಬತ್ತ ಇಂಚಿನ ದೈವಾರಾಧನೆಂದು ಬಂದಾಗ ಅಲ್ಪಲ ವಿಶೇಷವಾದ ತೂವರ್ ತಿಕ್ಕುವಾರ ಇಂಕ್ಲಿಗೆ ಇದು ದೈವಾರಾಧನೆ ನಮ್ಮ ತುಳುನಾಡತ್ತಂದೆ ಇತ್ತೆ ಸಿನಿಮಾದ ಮುಖೇನ ಪುರ ಬರ್ತದೆ ಬೇತ ಕಟ್ಲ ಪುರವು ದಾದ ಪುರ ಒಂದುಂಡು ಬೇತೆ ಬೇತೆ ಊರುಡು ಪುರ ಇನ್ನು ಆರಾಧನೆ ಕ್ರಮಕ್ಕೆ ಓಲ ಸಾಧ್ಯತತ್ತೊಂದು ಉಂಡ ಅಂತ ಸಾದಿ ಇತ್ಪೂರ್ ತತ್ತೊಂದಿಜ್ಜಿ ತಪ್ಪಾರೆ ಪ್ರಯತ್ನ ಉಡೊಂದುಲ್ಲೇರು ನಮ್ಮ ಒಂಜಿ ಭಾರತಡು ವಿಶೇಷಾದ ಒಂಜಿ ಇತಿಹಾಸನೇ ತಿರುಚುನಂಚಿನ ಕಾರ್ಯಕ್ರಮ ನಿರಂತರ ನಡೆದೊಂದುಂಡು ಐದಾರ ಒಂಜೊಂಜಕ್ಕೆ ಕಾಲ ಅಂದಿಗಂಡು ಮಲ್ತೀರು ಋಗ್ವೇದ ಕಾಲ ಯಜುರ್ವೇದ ಕಾಲ ಸಾಮವೇದ ಕಾಲ ಅಥರ್ವೇದ ಕಾಲ ಅಂತ ಒಂದು ಅಪೌರುಷಯ ನೆಕ್ ಕಾಲ ನಿಗಂಡು ಮಲ್ಪರೆಗೆ ಆ ಪೂಜಿ ಮಲ್ಪಿನ ನಂಬಿಕೆಗೆ ಆಕ್ರಮಣ ಆತಂಡವರು ಅಲ್ಲಿ ತಿಂಜಿ ಸುರ ಆತನ ನಮ್ಮ ಮೂಲ ಆರ್ಯರು இருந்தது ಮೂಲ ದ್ರಾವಿಡರು ಪನ್ಪಿನ ಕಲ್ಪನೆ ಅವೊಂಜಿ ತಮಿಳ್ನಾಡು ಪೋನುಂದಾಂಡ ತಮಿಳ್ನಾಡು ರಾವಣೆ ದ್ರಾವಿಡೆ ರಾಮೇ ಆರ್ಯೆ ದ್ರಾವಿಡರು ಎನ್ನಾಕ್ಲೇನು ಹಾಲು ಮಲ್ಪರೆ ಬೈದಿನಿ ಪನ್ಪಿನ ಕಲ್ಪನೆ ರಾಮನ ಮಿತ್ತೆ ವಿರೋಧ ಪಟ್ಲಕ್ಕ ಅವಳು ರಾಜಕಾರಣ ಮಲ್ತಾರೆ ಅಂಚೆನೆ ನಮ್ಮ ಹೊಲ ಒಂದು ನಮ್ಮ ತುಳುನಾಡು ದೈವಾರಾಧನೆ ಆಗಲ ದೇವರಿಗೆಲ್ಲ ಸಂಬಂಧ ಇಜ್ಜಿ ಬಂದಿನ ಒಂಜಿ ಹೊಸ ಒಂಜಿ ಕೆಲವು ಬುದ್ಧಿಜೀವಿಗಳು ಶುರು ಮಲ್ತೀರು ತುಂಬು ಇತ್ತು ನಾಲ್ಕು ಬೇತೆ ಇತ್ತೆ ಇಪ್ಪು ನಾಲ್ಕು ಇತ್ತೆ ಮುಕ್ಕಲು ಚೇಂಜ್ ಮಲ್ತೀರು ಆ ಕಲ್ಪನೆ ಹೆಂಗೆ ತೋಜಿ ದಯಪಂಡ ಒಂಜೆಡ್ ದಾರ ಒಂಜಿ ಭಾರತಡು ಹಾಲಾತಿಸಿ ಅದೇ ಅಂದ ಈ ದುಂಬು ಈ ವೈದಿಕ ಸಂಸ್ಕೃತಿ ವೈದಿಕ ಸಂಸ್ಕೃತಿ ಓಲ ಪುಸ್ತಕ ಬರೆದಿತ್ತು 1956 ಮುಟ್ಟಲ್ಲ ಋಗ್ವೇದ ಯಜುರ್ವೇದ ಸಾಮವೇದ ಅಥರ್ವವೇದ ನಾಲ್ಲ ಬಾಯ್ದು ಬಾಯೇ ಬೈದಿನಿ 56ನೇ ಇಸ್ವಿಟಿ ಒಂದಿನೊಂಜಿ ಗ್ರಂಥರೂಪ ಕನ್ನಾರಡು ಬಂದು ಪುಣೆತ ಒಂಜಿ ವಿಶ್ವವಿದ್ಯಾಲಯ ಅವೇನು ಬರೆದು ಮಾತ ಯೂನಿವರ್ಸಿಟಿ ಕಡೆ ಬಿಟ್ಟಾಗ ಒಂಜೇ ವ್ಯತ್ಯಾಸ ಜೈಟ್ ಇಡೀ ಭಾರತದ ಒಂಜೇ ಪಾಠ ಅವು ಭಾರತದ ವೈಶಿಷ್ಟ್ಯ ಅಂಚೆನೇ ನಡೆದೊಂದು ಬೈದಿನ ನಮ್ಮ ಪರಂಪರೆ ಇತ್ತದನ ಅಂಡು ಆ ಬಾಯ್ದ ಪಾತ್ರಗೂ ಬೆಲೆ ಕಮ್ಮಿ ಅಂಡು ಪಾರ್ದನ ಬರ್ಪುಂಡು ಬಾಯಿ ಪಾಠ ಕೆಲವರೆ ಮಾತ್ರ ಬಾತಿರ ಬೇಡ ಬರ್ಪುಸಿ ಅಪ್ಪನಾಗ ಪಾರ್ದನ ಕೆಲವರು ಚೇಂಜ್ ಮಲ್ಪನ ಅಥವಾ ಕೆಲವು ಸಂದಿಲೆ ಗೊತ್ತಿಜ್ಜಂದೆಗಳು ಎತ್ತೋ ಅಂಚಿನ ವ್ಯವಸ್ಥೆಯಲ್ಲಿ ದಯಪಂಡ ಬಾಯಿ ಹಿಡಿದು ಬಾಯಿ ದುಂಬು ಇತ್ತೆ ನಮ್ಮಲ್ಲಿ ಸಾಗಲಿ ಮಲ್ಪನಾಗ ಓ ಬೇಲೆ ಬೇಲೆ ಅಂತ ಪದ್ಯలు ಪಡೊಂದು ಸಾಗಲಿ ಮಲ್ತ ತಗೊಂಡು ಆ ಪದ್ಯ ಗ್ರಂಥರೂಪ ಪಡಿಜ್ಜಂದೆ ಸಿಕ್ಕುಜ್ಜಿ ಅಂಚ ಆವರೆಪೋದು ಎನ್ನ ಕ್ರಮ ಇಂಚ ಅಂದು ಏರಾಂಡ ಒರಿಯ ಪಂಡೇಡ ಆಯ ತಪ್ಪು ಸುಳ್ಳಾದ ಒಂಜಿ ದುರ್ಬುದ್ಧಿ ಬಂಡಲ ಜನಕ್ಕಳು ನಮ್ಮ ನಾಲ್ಕಲು ಬಿದ್ದಾಡ್ತೀರು ಆ ದುರುಪಯೋಗ ಪನ್ಪಿನದಾರ ಈ ಒಂಜಿ ಗ್ಯಾಪನ್ನು ಸೃಷ್ಟಿ ಮಲ್ತೊಂದುಲ್ಲೇರು ನಿಜವಾದ ನಮ್ಮ ಎನ್ನೋಡ್ದ ಬಂಡ ಈ ಗ್ಯಾಪನ್ನು ಸೃಷ್ಟಿ ಮಲ್ತು ನಮನೇ ಬೇತ ಮಲ್ಪರೆ ತೂಪುನು ಇದ್ದರ ವೈದಿಕ ಸಂಸ್ಕೃತಿಗೆ ವಿರೋಧಾತ್ ದೈವಾರಾಧನೆ ಸಂಸ್ಕೃತಿ ಇಜ್ಜಿ ಕ್ರಮಟ್ಟು ವ್ಯತ್ಯಾಸ ಉಂಟು ಅವು ಅಂಚೆನೆ ಅವು ಎಂಕ್ಲೆಟ್ ಈ ಋಗ್ವೇದದ ಕ್ರಮ ಬೇತೆ ಈ ಪ್ರಾಣಿನ ನಾಲ್ಕಲೇಟ್ಲ ವೈದಿಕ ಕ್ರಮ ಇಲ್ಲ ಋಗ್ವೇದದ ಕ್ರಮ ಬೇತೆ ಯಜುರ್ವೇದಿನ ಕ್ರಮ ಬೇತೆ ಸಾಮವೇದಿನ ಕ್ರಮ ಬೇತೆ ಅಥರ್ವವೇದ ಕ್ರಮ ಬೇತೆ ಪ್ರಾಣಿನ ನಾಲ್ಕಲ ಒಲೆ ಪುರಾಣದ ಕ್ರಮ ಬೇತೆ ಬೇತಾರ ಕ್ರಮ ಪುರಾಣದ ಪುಣ್ ಆ ಪುರಾಣದ ವ್ಯವಸ್ಥೆದೊಲೈ ಭೂತಾರಾಧನೆ ಉಂಟು ಪೌರಾಣಿಕ ಕ್ರಮ ಅಂದ್ ಐಟು ಪುಣ ಮೂಲ ಪುರ ಒಂಜಿ ಇತ್ತ ಗಂಟಾಮಣಿ ಎಂಕುಲ ಬಂದಾವ ದೈವಲ ಬಂದಾವ ಉಂಡು ದೀಪ ಬತ್ತಾವನು ಪೂಜೆ ಮಲ್ಪುಣು ಎಂಕುಲ ಮಲ್ಪ ಆ ಕೊಲ್ಲ ಮಲ್ಪೇರು ಸ್ವಸ್ತಿಗೆ ಏನೋ ಮಾಡ್ಬೇಡ ದೀನಿ ಸೊತ್ತಿಗೆ ಪಾಡಿ ಪಣಿಯಾರ ಕೊಡತ್ತಿ ಬೊಂಡ ದೀನಿ ಹೋಮ ಒಂದು ಎಂಕುಲ ಮಲ್ಪ ಜನ ಹೌದು ಐವಾಗ ಮಾತ್ರ ಸೀಮಿತ ಹತ್ತು ಏತೋ ಒಂದುಲ್ಲ ಅಂಚನೆ ಪ್ರತಿಯೊಂಜಿಲ್ಲ ಅಂಚನೆ ಆಸಾರ ದೀಪಿನಿ ನುಪ್ಪು ದೀಪೇರು ದೈವಾಗ ಒಂದು ಎಂಕಲೇನು ಸಮರ್ಪಣೆಗೆ ದೀಪಿನಿ ಅನ್ಪಿನಿ ಶಬ್ದ ಬೇತೆ ಸಂಸ್ಕೃತ ಶಬ್ದ ಆತ ಎಂಕ್ಲು ಪಂಪಿನಿ ಅವಳು ಐಕ್ ಶಬ್ದ ಬೇತೆ ಪಾಡುವಿರು ಪಕ್ಕ ನಮ ಮಲ್ಪಿನ ಆಹಾರನ್ ಕೊರ್ಪಿನ ಒಂಜಿ ಕ್ರಮ ಹೆಚ್ಚಾದ ದೈವಾರಾಧನೆ ಹೆಚ್ಚಿದಾಕಲ್ಲ ಅವು ಬ್ರಾಹ್ಮಣೇತರನ ಆರಾಧನೆ ಕೋರಿ ಬೈತಾನೆ ಎಂಕ್ಲು ಬ್ರಾಹ್ಮಣ ನಾಕಲ ಇಲ್ಲೆಲ್ಲ ದೈವಜ್ಜ ಎಂಕ್ಲು ಕೋರಿದಾರ ಪೂಜಾ ಕುರ್ನೀರು ದೀಪ ಕುರ್ನೀರು ಆತ ವ್ಯತ್ಯಾಸ ಆಯ್ತು ಬೊಕ್ಕ ಮಾಶಭಕ್ಷ ಅನ್ಬೋದಾರ ಉರ್ದುಗು ಮಾಶಭಕ್ಷ ಅಂತ ಮಾಷ ಅಂತ ಶಬ್ದ ಐದಾರ ಎಂಕುಲು ಉರ್ದು ಮೂಡೆ ಮಲ್ತ ದೀಪ ಸಮರ್ಪಣೆಗೆ ಎಂಕುಲು ತಿನ್ಪಿನ ದೇವರ ಸಮರ್ಪಣೆ ಅಲ್ಪ ಅಂಚ ದೇವರು ದೈವ ಇರು ನಿಷ್ಪತ್ತಿಗೆ ಎತ್ತರಡ ದೇವಃ ದೈವಂ ದೈವತಂ ದೇವತಾ ಈತಕ್ಲ ಒಂಜೇ ಅರ್ಥ ವ್ಯತ್ಯಾಸ ಇಜ್ಜಿ ಅಪನಾಗ ದೈವ ಒಲ್ತು ಶಬ್ದ ಬೈದಿನ ಸಂಸ್ಕೃತನೇ ಶಬ್ದ ಕನ್ನಡದ ಶಬ್ದ ಹತ್ತು ತುಳುತ ಶಬ್ದ ಹತ್ತವು ಅದೇ ಭೂತ ಬಣ್ಣ
ತುಳಿತ ಶಬ್ದ ಹತ್ತವು ಅಲ್ಲ ಸಂಸ್ಕೃತ ಶಬ್ದನೇ. ಓಹೋ ಹೋ ಹೋ ಭಾಜನ ಮಂಟಪ ಸಂಸ್ಕೃತ ಶಬ್ದನೇ. ನಮ್ಮ ಸಂಸ್ಕೃತ ಶಬ್ದನೇ ಇದೆಯೊಂದು. ಅಂದ್ ಅವೇ ನಮ್ಮ ಕನ್ನಡದ ಕೆಲವು ಶಬ್ದಗಳನ್ನು ಉಪಯೋಗಿಸೋದು ಕೆಲವು ವ್ಯತ್ಯಾಸ ಅಲ್ಪ. ತುಲೆ ನಮ್ಮ ಮೂಲು ಮಹಿಷಾಸುರನ ಕಥೆ ನಮ್ಮ ನೆಟ್ಟೊಂಜಿ ಕಥೆ ಉಂಟು. ಅಂದ್ ಮೈಸೂರದ ಜಾನಪದ ಅದೊಂದು ಕಥೆ ಬೇತೇನೆ ಒಯ್ದುಂಡು. ಅಂದ್ ಆ ಜಾನಪದ ಕಥೆ ಪತೊಂದು ಆ ಕಥೆ ಹತ್ತು ಬಂದು ಲಡೈ ಮಲ್ಪೇರವರು ಇತ್ತ ಸುರ ತುಂಬಿತ್ತಿಜವು. ಇತ್ತಜ ಅಂದ್ ನಂಜನಗೂಡು ರಾವಣನ ವಿರೋಧ ಅದನ್ನು ಮಲ್ಪನಾಗ ಇನ್ನು ನಂಜನಗೂಡು ದೇವರಿಗೆ ಪುರ ಪುರ ಮಲ್ತದ್ದು ಅನ್ಯಾಯ ಮಲ್ತೀರ. ಅಂದ್ ಈ ಇಂಚಿನ ಮಾತ ಒಂಜಿ ದುಷ್ಕರ್ಮ ಹಿಡ್ದಾರ ಈ ಒಂಜಿ ಹಿಂದೂ ಧರ್ಮ ಒಡೆಯರೆಗೆ ಬೊಡಿತಿರೋ ವ್ಯವಸ್ಥೆ ಒಂಜಿ ವ್ಯವಸ್ಥಿತ ಪಿತೂರಿಯ ನಡತೊಂದುಂಡು. ಅದೇ ಅವು ಇಜ್ಜಂದ ಲೆಕ್ಕ ಮಾತೆಲ್ಲ ತೀರಿನ ಹಾಕಲು ಪ್ರಯತ್ನ ಬಿಡೋಡು. ಇಜ್ಜರ ಒಂದು ದಿನ ನಮಗೆ ಪಶ್ಚಾತ್ತಾಪ ಆಗೋದು. ಆಪುಂಡು ಆಪುಂಡು ಇಜಿನಲ್ಲ ಐತೆ ದೈವಾರಾಧನೆ ಅಂತ ಬಂದಾಗ ನಮ್ಮ ಟ್ಯಾಬ್ಲೋಡು ಐಟು ನೆಟ್ಟು ಬರುತ್ತುವ ಸುರ್ಮ ಅಂತ ಹೋಗ್ಲು ಹತ್ತಂದು ನೋಡಿ ದೈವಾರಾಧನೆ ದೈವ ನಲ್ಪುಂಡು ಐಟೇನೆ ದುರ್ಸುಡು ಬೇರು ದುರ್ಸೋಡು ಬೇರೆ ಐಕ್ ಮಹತ್ವ ಅಂತ ದೈವದ ನುಡಿಗೇಂದ್ರಗೆ ಏಜ್ ಜನ ಉಳ್ಳೇರಿಂದಿಜ್ಜಿ ನೆಕ್ ಆ ಒಟ್ಟು ಗೌಜಿ ಗೌಜಿ ಗಂಜಾಲಿಗೆ ಅವೇನು ಉಪಯೋಗಿಸುವಂದಿಲ್ಲ ವಿನಃ ಕ್ರಮ ಪ್ರಕಾರ ಪೋಂದಿಜ್ಜಿ ಒಂದು ಓಡೆಗೆ ಎತ್ತು ಸರ್ ಐಕೊಂಚ ಸಮಾಜಘಾತಕ್ಕೆಲ್ಲ ಕೆಲವರು ಐಕ್ ಕೈ ಸೇರ್ಸೋ ಒಂದಿಲ್ಲೇರು ಐಕ್ ಏನೆಲ್ಲ ಸ್ಪಾನ್ಸರ್ಲು ಒಪ್ಪರೆ ಗೊತ್ತಿಜ್ಜಿ ಅಂಕ್ ಅಂಚ ಸೇರ್ಸ ನಮ್ಮ ದುಂಬಲ ಎತ್ತುಂಡು ದುಂಬಲ ಜಾರು ಹಾಕಿ ಎಂದು ರೀತಿ ದೇವರಿಜಿಂದ ಬಂದ್ಬಿಟ್ಟು ಏನೇ ಇತ್ತೇರಿ ಹಾಂ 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 ನಮ್ಮ ಸಂಸ್ಕೃತಲ್ಲ ನಂಗೆ ತಿಕ್ಕೊಂಡಂಚ ಬೇತೆ ಬೇತೆ ಪಂಥಲು ಉಂಟು ತಮ್ಮ ಭಾರತಡು ಮಾಂತೆಲ್ಲ ನಾರಾಯಣ ದೇವರು ಮಲ್ಲ ಜನ ಪಣ್ಪುಜೀರು ಮಲ್ಲ ದೇವರು ಪಣ್ಪುಜೀರು ದೇವಿನ ಮಲ್ಲೆ ಪಣ್ಪುಜೀರು ಐನು ಪಂಕಡ ಉಂಡು ಸೂರ್ಯ ಐಬಕ್ಕ ನಾರಾಯಣೆ ಈಶ್ವರಿ ಐಬಕ್ಕ ದೇವಿ ಗಣಪತಿಯಿಂದ ಐನು ಪಂಗಡ ಭಾರತ ಹಿಂದೂ ಧರ್ಮಡು ಸುರುಡ್ದಿಂಚಿ ಉಂಟು. ವಿಷ್ಣು ಸರ್ವೋತ್ತಮ ಅನ್ಪಿನಿ ಶಿವ ಸರ್ವೋತ್ತಮ ಅನ್ಪಿನಿ ದುರ್ಗಾ ಸರ್ವೋತ್ತಮ ಅನ್ಪಿನಿ ಇಂಚ ಅಣ್ಣ ಲಡಾಯಿ ಆತಿಚ್ಚಿ ಆತಿಚ್ಚ ಅವು ಎಂಜ ತಾತ್ವಿಕ ಆದ ಚರ್ಚೆಗೆ ಮಾತ್ರ ಸೀಮಿತ ಆತನ ಹಾಂ ಇತ್ತ ಈ ಯೂಟ್ಯೂಬ್ ಪಾಡ್ದು ఆయన ನೆರೊಂದು ಇಮೇನ್ ಪತ್ತೊಂದು ನೆಟ್ಟೇ ಮುಗಿಪುನಂಚಿನ ವ್ಯವಸ್ಥೆ ಪಿದಾಡ್ದೆ ವೈದಿಕ ಧರ್ಮ ಪನ್ಪಿನ ಈ ಹಿಂದೂ ಧರ್ಮದ ಮೂಲ ಹಾಂ ಅವು ಬೆತಬೇತೆ ನಮ್ಮನ್ನು ಬೆತಬೇತೆ ಕಟ್ಟು ಉಂಟು ನಮ್ಮಲ್ಲಿ ಎಲ್ಲ ಇನಿಗ್ ಎಂಕಲವಲು ಜ್ಯೇಷ್ಠ ಮಾಸದ 15 ದಿನ ಮುಗಿಂಡು ಹಾಂ ನನ್ನ 15 ದಿನ ಉಂಟು ಎಲ್ಲ ಅಮಾವಾಸ್ಯೆ ಮೊಟ್ಟ ಜ್ಯೇಷ್ಠ ಮಾಸ ಹಾಂ ಹಾಂ ಉತ್ತರ ಭಾರತಕ್ಕೆ ಬಂಡ ಎಲ್ಲೆಡ್ದು ಇಂಚವಲ್ಲ ಆಷಾಢ ಮಾಸ ಓಹೋ ಹೋ ಜ್ಯೇಷ್ಠ ಮಾಸ ಹತ್ತು ಜ್ಯೇಷ್ಠ ಆಂಡ ಎಂಕಲು ಹಿಂದೂ ಧರ್ಮನೇ ಆಚರಣೆ ನಡೆ ವ್ಯತ್ಯಾಸ ಪರ್ಯಾವ ಅಂಚ ಅಂಚಂದ ಆಯ್ತು ಮೂಲ ಒಂದೇ ಲೆಕ್ಕ ಆಗುಲ್ಲ ಲೆಕ್ಕ ಬಾಡ್ನ ಇಂಚ ಅಮಾವಾಸ್ಯೆ ಪುಣ್ಯಮೆ ಸೋರನ್ನು ಲೆಕ್ಕ ಬಾಡ್ದೇ ಲೆಕ್ಕ ಬಾಡು ಅಂದ ಆ ಕರ್ಮಟ ವ್ಯತ್ಯಾಸ ಅದು ಅಂಚ ವೈದಿಕ ಅಂತ ಬದಲು ಮೂಲ ಪಾಡ್ದನಕಂತದ ಆಗಲೇ ಬಿಡುತ್ತೆ ಲೆಕ್ಕ ವ್ಯವಸ್ಥೆ ಉಂಡಾಯ್ತು ಹಾಂ ಅಂಚಂದು ಹಿಂದೂ ಧರ್ಮದ ಆ ಕ್ರಮ ವ್ಯತ್ಯಾಸ ಆತಿ ವ್ಯತ್ಯಾಸ ಆತಿಚ್ಚ ಇದು ವಾದಿರಾಜರು ಅಂಚ ಮೂಲ ಏತೋ ಕೆಲಸ ಮಲ್ದಿರು ವಾದಿರಾಜ ಗುರುಮಾಮೆ ಯಾರು ಕನ್ನಡ ಪದ್ಯ ಬರೀತೀರು ಅಂತ ಈ ಲಕ್ಷ್ಮೀ ಶೋಭಾನೆ ಬರುತ್ತಿಕ್ಕೊಂಡು ಹಾಂ ಅವು ದೇವರ ನಾಮ ಅಂದು ಬುದಾರ ಈಗ ಓಹೋ ఆయన ఏర్ల పండగ దేవర నామ ಹೇಳಿ ಬಂದಂಡ ದಾಸರ ಪದ್ಯನ ಮನ್ಪಿನಿ ದೇವರ ನಾಮ ಅಭಿನಂಜ ಬಂಡ ಈ ಕನ್ನಡ ಭಾಷೆ ಮಲ್ಲತ್ತು ದೇವರ ಸ್ಮರಣೆ ಮಲ್ಲೆ ಅವೆಲ್ಲ ಮಂತ್ರ ಅಂದೆ ಈ ಎಂಕ್ಲ ವಾಯಿಸ್ತು ತಿಂದುಂಡು ಎಂಕ್ಲ ಅಂಜಾವಲ್ ಪನ್ಪಿನ ಮಂತ್ರ ಹಾಂ ಹಾಂ ಪುಂಜಾವಲ್ ಪಂಡ್ರೆ ಅಜ್ಜಿ ಪುಂಜಾವಲಿಗೆ ಬೇತನೆ ಉಂಡು ಮಧ್ವನಾಮ ಅಂದುಂಡು ಹಾಂ ಹಾಂ ಜಯ ಜಯ ಜಗ ಜಗ ಜಯ ಜಯ ಜಗತ್ರಾಣ ಜಗದೊಳಗೆ ಸುತ್ರಾಣ ಅಖಿಲ ಗುಣ ಧಾಮ ಮಧ್ವನಾಮ ಅಂದ ಅವು ಆಕಲೇ ಪಂಡ್ರೆ ಪುಣ ಮಂತ್ರದ ಅರ್ಥ ಒಂಜಿ ಅಂಡ ಅದನ್ನು ಕನ್ನಡ ಉಂಟು ಕನ್ನಡ ಅಂಚನೆ ವಾದಿರಾಜರು ತುಳುಟ್ಲ ಬಂತೀರಿ ಲೇ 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 ಲೇಗ ಪದ್ಯ ಉಂಟತಿ ಅಂದ ವಾದಿರಾಜರು ಮುಕ್ಳಿಗೆ ಏರು ಪರಿಶಿಷ್ಟ ಜಾತಿ ದಾಖಲ ದೇವರ ಸ್ಮರಣೆ ಮಲ್ಪಡೋದು ಮೊದಲಿನ ಪದ್ಯ ಓಹೋ ಹೋ ದಶಾವತಾರ ಮಂತ್ರ ದಶಾವತಾರ ಮಂತ್ರವು ಮಂತ್ರ ಅವೇನು ಉಡುಪಿಡೆ ಉಡುಪಿ ಸ್ವಾಮಲ್ನ ಹಾಕಲ್ಲ ಅವೇನು ಈ 1 ಸಾವಿರದಲ್ಲ ಪಣ್ಣ ಎಡ್ಡೆ ಹಾಕೊಂಡು 500 ಸಲ ಪಣ್ಣ ಎಡ್ಡೆ ಹಾಕೊಂಡು ಪಂಡು ಆಶೀರ್ವಾದ ಮಲ್ಕ ಕಡೆ ಉಡುಪಿ ಓಹೋ ಹೋ ಅಂಚ ಲಕ್ಷ್ಮೀ ಶೋಭಾನೆ ದೇವ ನೆಟ್ಟು ಮದ್ಮೆ ಅನ್ನಾಗ ಪಣ್ಪಿನ ಐ ಕೊಂಚ ಎಂಕ್ಲು ಜನ ಮಲ್ತದ್ದು ಬಾಣೆ ನಾಲ್ಕು ಪಣ್ಪಾವ ಮಂತ್ರ ಮಂತ್ರ ಗಂಡನ ಒಟ್ಟಿಗೆ ಪರಿಗಪ್ಪಡ ಮಂತ್ರ ಮಂತ್ರ ಹೌದಲ್ಲ ಸಂಸ್ಕೃತದಲ್ಲಿ ಆವಡೊಂದು ಇಜ್ಜಿ ಹಾಂ ನಮ್ಮ ಭಾರತದ ಪರಂಪರೆ ಅಂಚ ಅಂಚ ಬ್ರಾಹ್ಮಣೇತರರಿಗೆ ಓ ಭಾಷೆ ಉಂಡ ಆ ಭಾಷೆ ಪಾಡ್ದನ ಆ ಒಂದು ಪುರ ಬಿದ್ದಾಡ್ದನ ಕೊಂಚ ಏನಕ್ಕೆ ನೋಡೋದಿತ್ತು ಸರ್ ಇತ್ತೆ ಕಟೀಲು ಬಣ್ಣ ಹೆಂಗಿರ್ ಮದಿಮೆ ಅಂತ ಬಂದಾಗ ಭಾರಿ ಹೆಚ್ಚಿನ ಸಂಖ್ಯೆ ಇತ್ತೆ ಕಟೀಲ್ಡು ಬರ್ತದೆ ಆನು ಪೊನ್ನು ಬರ್ತದೆ ದಾಂಪತ್ಯ ಜೀವನ ಕಾರ್ದಿಪ್ಪೇರು ಇತ್ತೀಚೆಗೆ ಸಂಖ್ಯೆ ಜಾಸ್ತಿ ಆದ ಪೋಯಿ ಸೀಸನ್ ಏನು ಪುರ ತುಯ್ಯೆ ಯಾನೊಂಜಿ ಹೋಸ್ಟ್ ಮನ್ಪುನೆ ಎಂಗ್ಲು ಕಾರ್ಯಕ್ರಮ ಪೋದಿಪ್ಪು ಹಾಲ್ಗೆ ಅಂಡ ಕಟೀಲ್ಡು ದಾರೆ ಅದು ಬರೋಡು ಆಗ ಬಣ್ಣ ಲೇಟ್ ಆಗ್ನು ಆತು ಜೋಡಿಲಿಪ್ಪುವ ನೆತ್ತ ಮಹತ್ವ ಸರ್ ಒಂದು ಏಪುರದೊಕ್ಕ ಶುರು ಅಂಡು ಕಟೀಲ್ ಮದ್ಮ್ಯಾವರೆಗುಂದೇ ಸ್ವಯಂವರ ಭಾರತಿ ಅರ್ಚನೆ ಪನ್ಪಿನ ನಡಪುಂಡು ಹಾಂ ಎಷ್ಟೋ ಜನ ದಿನಕ್ಕೊಂಜಿ 4 ನಾಳೆ ಕಮ್ಮಿ ಇಪ್ಪುಂಡು ಸ್ವಯಂವರ ಭಾರತಿ ಅರ್ಚನೆ ಅಂದ ಮದ್ಮ್ಯಾವರೆಗೆ ದೇವರು ಒಂದು ಲೆಕ್ಕ ಕಟೀಲ್ ಆಯ್ತಾರ ಕಟೀಲ್ ಮದ್ಮೆ ಪನ್ಪಿನ ಆರಂಭ ಆತನು ಅಂಡ ಬ್ರಾಣೆ ನಾಲ್ಕಲ ಮದ್ಮೆ ಆಪುಜವರು ದಯಕ್ಕೆ ಪಂಡಂದ ಅಂಡ ಬ್ರಾಣೆ ನಾಲ್ಕಲ ಮದ್ಮೆಡು ಮದ್ಮೆ ಆನಾಗ ಒಂಜಿ ಪಿತೃನಾಂದಿಯಿಂದ ಅವರೇ ಉಂಡು
ಅವು ದೇವಸ್ಥಾನದೊಲೆ ಮಲ್ಪರೇಜಿ ಅಂಚಂದ ಕಟೀಲು ಬರಕೆ ಬಂದು ನಾಗ್ಲಿತ್ತಿರು ತುಂಬ ಕಲ್ಯಾಣ ಮಂಟಪ ಒಂದಿತ್ತಂಡು ಇತ್ತ ಕಲ್ಯಾಣ ಮಂಟಪ ಇಜ್ಜಿ ಬೇತ ಕಲ್ಯಾಣ ಮಂಟಪ ಮಲ್ಪಿರು ಬೇರೆ ಕೈ ಮಿಗಿಲಿ ಮಣಪಾಯಂಗಳು ಉರಿನ ಹಾಕಲು ಮದ್ಮೆ ಹಾಪುಂಡು ಅಂಡ ಬೇತ ಮದ್ಮೆ ಅಂಡ ಪೊಣ್ಣ ಕೋಡಿದಾಲು ಪೊಣ್ಣ ಇಲ್ಲಡೆ ಉಪ್ಪುನಾಲು ಅಲ್ಲಿಗೆ ಗೋತ್ರ ಕಡ್ಪರೇಜಿ ಕಡ್ಪರೆ ಓಡೊಂದು ಅಣ್ಣ ಪಿತೃಲೆ ಪರೆ ಆಪಜಿ ಅಂಚ ಆ ಮದ್ಮೇನ ಆಪಿನ ಕ್ರಮ ಅಂಚ ದುಮ್ಮುಡು ದಿಂಚಿಲ ಬೈದಿನ ಇನ್ನು ಕೊಡೆದತ್ತು ಇತ್ತೆ ಮಸ್ತ್ ಪ್ರಚಾರ ಆತಂಡು ಪ್ರಚಾರ ನಡೆದ ಕಟೀಲು ಮದ್ಮೆ ಆಪಿನಿ ಬನಿಪಿನ ಅಂಜಿ ವ್ಯವಸ್ಥೆ ಆರಂಭ ಆತನು ತೊಟ್ಟು ಬೊಡ್ಚಾದನ ವ್ಯವಸ್ಥೆ ಶುರು ಆತನು ಮೂಲ ದುಮ್ಮು ಮದ್ಮೆದಾನಿ ನಾನ್ ವೆಜ್ ದಿಂಪಿನ ಕ್ರಮ ಇಚ್ಚಿ ಇತ್ತ ಕಟೀಲು ದೇವಸ್ಥಾನ ಮದ್ಮೆ ಅದು ಬೆತಕಟ್ಟು ನಾನ್ ವೆಜ್ದ ಒಣಸ್ ಮಲ್ಪೆ ರಿಸೆಪ್ಷನ್ ಅವೇನೊಂಜಿ ಏನ ಈ ಮೂಲಕ ಮೀನು ಭಕ್ತಿಯರ ನಾಲ್ಕು ಅವನು ಕಮ್ಮಿ ಮಲ್ಪೋಡು ಆಂದ ದಿನ ವ್ರತಟ್ ಇತ್ತದು ಮನದಾನಿ ಐತ ದಾದ ವ್ಯವಸ್ಥೆ ಇತ್ತು ನಲ್ಲ ದುಂಪು ಒಪ್ಪಣಕ್ಕ ಮಲ್ತೆರಡ ಕಟೀಲು ಮದ್ಮೆ ಮಲ್ತಿನ ಸಾರ್ಥಕ ಆಪನು ಓಹೋ ನಿಜ ಸರ್ ನಿಜನಲ್ಲ ಕಟೀಲ್ದ ದಾರ ಅದು ಆನಿ ಮಧ್ಯಾಹ್ನ ಮತ್ತು ರಿಸೆಪ್ಷನ್ ಇಪ್ಪನು ಮಸ್ತ್ ಗಾಡಿ ಅಂತೂ ಅವು ಮನ್ಪರ ಬಲ್ಲಿ ಬಲ್ಲಿ ಅವೇ ಕೆಲವೊಬ್ಬರ ಸಂಪ್ರದಾಯಗಳು ಇಂಚೆನೆ ಲುಪ್ತ ಆದ್ ಬೋಪನು ಒಂಜಕ್ಕೆ ಒಂಜಿ ಸೇರ್ಸಾದ ಹೆಚ್ಚು ಕಮ್ಮಿ ಆದ್ ಬೋಪು ಇಡೀ ಮುಟ್ಟ ಒಂದು ಏತ್ ಮದುವೆ ಆದಿಪ್ಪು ಸರ್ ಲಕ್ಷ ಗಟ್ಟಲೆ ಒಂಜಿ ವರ್ಷಕ್ಕೆ ಒಂಜಿ ಮೂಜಿ ಸಾರದ ಮಿತ್ತು ಮೂಜಿ ಸಾರ ಇಂಚ ಪುರ ಮದ್ಮೆ ಅವು ಮಸ್ತ್ ಐತೆ ಒಂಜಿ ನೂದು ಜೊತೆ ಬರೋದು ಇನ್ನೊಟ್ಟು ಪುರ ಬತ್ತನೆ ಪುರ ಎಂಚ ನೀಕು ಎಂಕಲೊಂಜ ಐನಾಜಿ ಕೌಂಟ್ರ್ ಮಲ್ಪ ಪುರೋಹಿತರನ್ನ ಎಂಗೇಜ್ ಮಲ್ಪ ಒಂಜಿ ಮದುವೆಗೆ ಒಂಜಿ 10 ನಿಮಿಷದ ಎಂಗ್ಲ ಕಟ್ಟುಕಟ್ಲದ ಮದ್ಮೆ ಮಾತ್ರ ಸಪ್ತಪದಿ ಪೂರ ಇಜ್ಜಿ ಕಟ್ಟುಕಟ್ಲದ ಮದ್ಮೆ 10 ನಿಮಿಷ ಎಡ್ಮ 10 ನಿಮಿಷದಲ್ಲೇ ಮುಗಿಪುಂಡು ಒಂಜಿ ಅಲ್ಲಿ ತೊಗೊಂಡೇ ಪೋ ಕಾಂಡ ಸುರಾಯನ ಮಧ್ಯಾಹ್ನ ಊಟ ಅವೊಂದೇ ಪುಂಡು ಅಂಚೆ ಬಕ್ಕೊಂಜಿ ಪ್ರಶ್ನೆ ಸರ್ ಯಾನ್ ಕೇಂದಿನ ಇತ ಮದಿಮೆ ಆಪುನ ದುಂಬು ಆನು ಪೊಣ್ಣು ಮದಿಮೆ ಯಾರಂದು ಎನ್ನು ದಿಪ್ಪೇರು ಅಕಲು ಕಟೀಲು ಬರ್ಪೇರು ಅಕಲು ಬರ್ರ ಬಲ್ಲಿಗೆ ಕಟೀಲಿಗೆ ಒಂಜಿ ಆಪುಜೇರಿಗೆ ಅಂಚಜ್ಜಿ ಅಂಚೆ ದಾಲಜ್ಜಿ ದೇವರನ್ನ ಕೈತಡೆ ಮಾತೆರ್ಲ ಬರೋಡೆ ಎಂದೇ ಪುನು ಒಟ್ಟಿಗೆ ಆಪುಜೇರು ಬಂದಿನ ಅಂಜಿನ ಒಂಜಿ ಕಲ್ಪನೆ ಹಚ್ಚಿ ಒಂಜಿತ್ತು ದುಮ್ಮು ಮದುವೆ ಆದ್ಮೇಲೆ ನಿಘಂಟ ಆಯ್ವಕ್ಕ ಅಥವಾ ಮದುವೆ ದುಮ್ಮು ಒಟ್ಟಿಗೆ ಬರ್ಪನ ಮದುವೆ ದುಮ್ಮು ಒಟ್ಟಿಗೆ ಬರ್ಪನ ಕ್ರಮ ಹಚ್ಚಿ ಆಕಲು ಇರುವರು ಒಟ್ಟಿಗೆ ಬರವಲ್ಲಿ ಇಂದು ಅವು ದುಂಬು ದಿಂಚಿತ್ರ ಕ್ರಮ ದುಂಬು ಇಂಚ ಬಣ್ಣಂದಾಂಡ ಮದ್ಮಾಯನು ಮದ್ಮಾಲು ಮದ್ಮಾಯಿ ಸರಿಯಾದ ತೂಪಿನ ದಿನ ಏನು ಬಣ್ಣ ಮದ್ಮೆದಾನಿಯೇ ಐದು ದುಮ್ಮ ಅಪ್ಪ ಅಮ್ಮೇನೆ ಗಂಡು ಮಾಡ್ಕೊಂಡು ಇದೆ ನಮ್ಮ ಐತೆ ಅವು ಸಂಪ್ರದಾಯ ಆದೂರು ಇದನ್ನು ದುಂಬ ಅಂಚತ್ತು ಇಂಚಿನಾಗಿ ಅಂಕ್ಲು ಮದ್ಮೆ ಅಲ್ಪರಗಿ ಅಂಕ್ಲು ಕನ್ಯಾರ್ಚಿ ಅದು ಬೈದ ಕೊರ್ಪೆ ಅಂದ್ ಬಂದ್ಬಿನಿ ಅಮ್ಮೀರ್ ಮದ್ಮೆ ಪ್ಯಾಂದು ಅಲ್ಲಿ ಮಗಲ್ ಬಂಡ್ರೆಜ್ಜಿ ದುಂಬು ಇತ್ತಿನ ಕ್ರಮ ಅಂಚ ದುಂಬು ಮದ್ಮೆ ದುಂಬು ಮದ್ಮಾಲು ಕಂಡನ ಇಲ್ಲಡೆಗ್ಲ ಬರ್ರೇಜಿ ಅಂಚ ಹಾಕಲು ದೇವಸ್ಥಾನ ಬರ್ರೆ ಬಲ್ಲಿಂದತ್ತು ಒಟ್ಟು ಬರ್ರೆ ಬಲ್ಲಿಂದ ಬಂದ್ಬಿನ ಅಂಜಿ ಸಂಪ್ರದಾಯ ಸಮ ದಯಮಾಡ ದುಂಬು ಒಟ್ಟು ತಿರ್ಗರೆ ಬಲ್ಲಿ ಮದ್ಮೆದಾನಿಯೇ ಸುರುಕು ಹಾಕ್ಲೇನು ತೂಪಿನಿ ಇತ್ತ ಪೂರ ಫೋಟೋ ಶೂಟ್ ಆಡಿ ಬಂದು ಪೂರ ಒಟ್ಟಿಗೆ ಪೋಪಿನ ಕ್ರಮ ಸುರಾತಂಡು ದುಂಬುಡಿಜ್ಜವು ಬಕ್ಕೊಂಜಿ ಪೊಳಲಿಗೆ ಪೋದು ಕಟೀಲು ಬರ್ರ ಬಲ್ಲೆ ಅದು ಕಟೀಲು ಪೋದು ಪೊಳಲಿ ಬರ್ರ ಬಲ್ಲೆ ಅವು ಒಂಜಿ ಪಾತ್ರೆಗತ್ತೆ ಜನಕಲ್ ನೋಡ್ಬಿಟ್ಟು ಒಂಜಿ ಬಾರಿ ಮಲ್ಲ ಒಂಜಿ ಕನ್ಫ್ಯೂಷನ್ ಅವು ಜನಕಲಿಗೆ ಒಂದು ಪೂರ ಇತ್ತೆಗೆ ಇಂಚಗ ಸುರಾತಿನ ಕೆಲವು ವಿಷಯಗಳು ದುಂಬು ದಾಲ ಇಂಚಿನ ವಾ ನಿಯಮಲ ಇತ್ತಿಜ್ಜಿದಾಲ ಅಜ್ಜನ ಎಂಕುಲು ಎಂಚ ಹೋಗಿನಪ್ಪ ಕಟೀಲು ಅಂತೂ ಒಂದು ಪೊಳಲಿ ಬರಬೇಡ పొలాలు దాకా కట్టి పెట్టుకుంటే సమ ఎంకులు పొలాలు పోయినా నేను చోపిని ఆ ప్రశ్న ఏర్పడు ఆండ ಜನಕುಲ ನಂಬಿಕೆಗೆ ವಿರೋಧ ಪಾತಿರ್ನಲ್ಲ ಸಮತ್ ಒಟ್ಟು ಒಂಜೇ ದಿನ ರೆಡ್ಡು ದೇವಸ್ಥಾನ ಪೋಪಂಡ ಒಂಜಿ ಕ್ರಮ ದಿಯೋಲ್ನಿ ಒಟ್ಟು ರೆಡ್ಡು ದೇವಸ್ಥಾನ ಪೋಪಿರತ್ತ ಪೊಳಲಿಗೆ ಹೋದು ಕಟೀಲ್ ಬರ್ರೆ ಬಲ್ಲಿಂದ ನಂಬಿಕೆ ಉಂಡ ಪೊಳಲಿಗೆ ಹೋದೇ ಕಟೀಲ್ ಬಲ್ಲ ರೆಡ್ಡು ದೇವಸ್ಥಾನ ತೂಪರು ಪೊಳಲಿ ಹೋದು ಇನಿ ನಾನು ಕಟೀಲ್ ಬತ್ತು ದೇವದರ್ಶನ ಮಾಡ್ತದ್ದು ಇನಿ ಪೊಳಲಿಗೆ ನನ್ನ ಬೋರೆ ಆಪುಜಿ ನಾನು ಕಟೀಲ್ ಹೋದು ಪೊಳಲಿ ಬರ್ರೆ ಬಲ್ಲಿ ಬಣ್ಣ ಒಂಜಿ ದೇವರ ದರ್ಶನ ಮಲ್ಪಣಂಜಿನ ಪುಣ್ಯ ನಿಕ್ಕಿ ಇಜ್ಜಿಂದ ಅರ್ಥ ಒರಿಯಾಗಿ ಅದಾ ಐಡ್ದವರ ಆ ನಂಬಿಕೆ ನಿಕ್ಲೆಗೆ ಉಂಡ ಪೋಡಿಗೆ ಅವು ಪೋಡಿಗೆ ಉಂಡ ಪೊಳಲಿ ಹೋದು ಕಟೀಲ್ ಬಲ್ಲಿ ಬೇಜಾರಿಚ್ಚಿ ಪೂರ ಜನಕ್ಕೆಲ್ಲ ಬಾಯಿಡ್ದು ಬೈದಿನ ಕೊಲ್ಲ ನಂಗೆ ಒಳ್ಳೆ ಕತ್ತಿಕ್ಕು ಜಂಕ್ಲೆಗಂತೂ ದುಮ್ಮಲ ತಿಕ್ಕದಿಜಿ ಕೆಲವು ಉಂಡು ಕುಡುಪು ಬಳ್ಳ ಮಂಜೆಗೆ ಒಂದು ನಿಯಮ ಉಂಡು ಒಂಜೇ ದಿನ ಪೋರವಲ್ಲಿಂದ ಉಂಡು ದುಂಬುಡು ದಿಂಚಿ ಇತ್ತಿರ ಅವು ಬಂಡ ಮುಲ್ತು ದೇವರ ಅಡೆಗೆ ಹೋಗ್ತೀನಿ ಅಲ್ತಾ ಪೂಜೆ ದಾಖಲೆ ಇಡಬಾರ ಮುಲ್ತು ಅಡೆ ಪೋರವಲ್ಲಿಂದ ಒಂದು ನಿಯಮ ಉಂಡು ಅದಕ್ಕೆ ಹೆಚ್ಚಿನ ವಿವರಣೆ ಹೆಂಗೆ ಗೊತ್ತಿಜಿ ಅಲ್ತಾ ಕ್ಷೇತ್ರ ದಾಖಲ ತೆರೆಯೋ ನೋಡು ಅಂತ ಅಲ್ಲ ಬಾಯಿ ಪಾತ್ರೆ ಕಟೀಲು ಬತ್ತಲಕ್ಕನ ಬೈದಿನ ಎಲ್ಲ ಕೆಂಡ್ಲ ಹೆಂಗೆ ಗೊತ್ತಿಜಿ ಅವಳೊಂಜಿ ಕ್ರಮ ಎಂಕ್ಲು ಎಲ್ಲಿಪ್ಪನಕ ಇತ್ತಿನ ಅಂಚಿನ ವಿಷಯ ಒಂಜೆ ನೀನು ಒಟ್ಟು ಹೆಂಗೆ ಇಂಚಾಗ ಇತ್ತು 4 ವರ್ಷದ ಇಂಚಿ ಈ ಕ್ರಮ ಪೊಳಲಿ ಬೋದು ಕಟೀಲು ಬರೋಡು ಕಟೀಲು ಬೋದು ಪೊಳಲಿ ಬಲ್ಲಿ ಬಂದ 4 ವರ್ಷ ಪಿರ ತಿಕ್ಕಿನ ಅಂಚಿನ ಕತೆ ಎಷ್ಟು ತುಂಬ ಗೊತ್ತಿಜಿ ಇದು ಅಕೇರಿಗೆ ಸರ್ ಇತ್ತೆ ಯಕ್ಷಗಾನದ ಮನೆ ಇತ್ತದ ಪೀಳಿಗೆಗೆ ಜೋಕ್ಲಿಗೆ ಅಕ್ಲು ನನ್ನ ಯಕ್ಷಗಾನ ಕಲಾವಿದರೌಡು ಅಕ್ಲೆಲ್ಲ ಯಕ್ಷಗಾನ ಕಲ್ಪೋಡೊಂದಿತ್ತಂಡ ನಮ್ಮ ಕ್ಷೇತ್ರದ ದಂಡಲ ಕಟೀಲು ಯಕ್ಷಗಾನ ಕಲ್ಪರೆಗೆ ಯಾನೆ ದುಂಬೋದು ದುರ್ಗಾ ಮಕ್ಕಳ ಮೇಳ ಅಂತ ಒಂದು ಆರಂಭ ಮಲ್ದೆ ಯಕ್ಷಗಾನದ ಪೂರ್ವ ಪ್ರಕಾರ ಅಲ್ಲ
ಕುಣಿಕೆ ಚೆಂಡಮದ್ದಲೆ ಭಾಗವತಿಕೆಯನ್ನು ಎಂಕುಲು ಫ್ರೀ ಆದ ಕಲ್ಪಾವ ಇಂದಲ್ಲ ₹1 ಚಾರ್ಜ್ ಕೊರ್ರೆ ಇಜ್ಜಿ ಕಟೀಲ್ದ ಶಾಲೆ ದಾಖಲು ಮಾತ್ರ ಅಂದ್ಲ ಇಜ್ಜಿ ಏರ್ಲ ಬರೋಲಿ ಬತ್ತದ ಏನು ಕಲ್ಪರೆ ವ್ಯವಸ್ಥೆ ಕಟೀಲು ಮಲ್ದನು ಅವು ಎಂಕ್ಲು ಮಾತ್ರ ಯಾನು ಆನು ಪಂಡುಲೆಗೆ ಒಟ್ಟು ಮಲ್ಪ ನಡೆದಾರ ಒಂದು ಸುರುಕಿ ನಿಯಮ ಅಲ್ಲದೆ 14 ವರ್ಷದ ಉಲದ ಜೋಕ್ಲೆಗೆ ಮಾತ್ರ ಕಟೀಲ್ ದೇವಸ್ಥಾನ ಇತ್ತ ಏನು ಮುಂದುವರಿಸಾದು ಎಂಕಲ್ಲ PUC ಅವು ಪಿತ್ಯಾದಾಗಲು ಬರ್ರೇಜಿ PUC ಡಿಗ್ರಿಗೆ ಯಕ್ಷ ಝೇಂಕಾರ ಅಂತ ಒಂದು ಶುರು ಮಲ್ದಿರು ಐಟಿ ಕೂಡ ಯಕ್ಷಗಾನದ ಕುಣಿಕೆದ ಕ್ಲಾಸ್ ಯಕ್ಷಗಾನ ತರಬೇತಿ ಪೂರ ಮಲ್ಪುಣಂಜನ ಕ್ರಮನ ದೇವಸ್ಥಾನ ಅಂತ ಶುರು ಮಲ್ದಿರು ಅಂಚ ಆ ನಮೂನಿ ಕಟೀಲ್ ದೇವಸ್ಥಾನ ನಡ್ಬೇಕು ಅವಳು ಯಕ್ಷಗಾನ ಕ್ಲಾಸುಲು ಇತ್ತು ಶುರುವಾತನ ಇತ್ತಂಜಿ ಒಂಜಿ ಎಡ್ಡೆ ಬೆಳವಣಿಗೆ ಯಕ್ಷಗಾನ ಪಣಿಪಿನ ಒಂಜಿ ಎಡ್ಡೆಂದಿನ ಚಟ ಐಟು ಒರಿಯನ್ ಸುಸಂಸ್ಕೃತ ಸಮಾಜ ನಮ್ಮ ನಿರ್ಮಿಸಾವ್ರೆ ಆಪುಂಡು ಬಜಿ ಹೆಜ್ಜೆ ಕುಣಿಕೆ ಶೋ ಪನ್ಪಿನ ಕಲ್ಪನೆ ಬಿಡ್ದು ಯಕ್ಷಗಾನದ ಕುರಿತಾತೊಂಜಿ ಆ ಮಕ್ಕಳಿಗೆ ಜೋಕುಲೆಗೆ ಒಂಜಿ ಎಡ್ಡೆ ಭಾವನೆನು ದೇವರಿಗಿಂಡಿರ ಪುರ ಕೊರ್ಪಿನ ಭಾವನೆ ಕೊರಂಡ ಆ ಸಾಹಿತ್ಯನ ಕಲ್ಪಂಡ ಕನ್ನಡಲ ಉರಿಯುಂಡು ನಮ್ಮ ಶಾಸ್ತ್ರಲ ಉರಿಯುಂಡು ಸಂಸ್ಕೃತಿಲ ಉರಿಯುಂಡು ಆ ಜೋಕುಲು ಹಾಲ ಒಂದು ಲೆಕ್ಕ ಲಕ್ಷಣ ಬರಲ್ಲ ಆಪುಂಡು ಖಂಡಿತ ಕಟೀಲ್ದ ಮೇಲಾಗ ಕಲಾವಿದರ್ನಾಗಲಿ ಎಂಚ ಆಯ್ಕೆ ಮಾಡ್ತಾರೆ ಸರ್ ಎಂಚ ದೆತ್ತನವರು ಕಟೀಲ್ ಒಂಜಿ ಪಾಠಶಾಲೆ ದುಂಬುಡು ದಿಂಚಿಲ ರಾಜ್ಯಟ್ ಜೋಕುಲು ಬರ್ಪ ಅಂದಾಂಡ ಆ ಜೋಕುಲನ್ನು ಗೆತೊನ್ಪುನಂಚಿನ ಕ್ರಮ ಕಟೀಲ್ ದೇವಸ್ಥಾನದ ಒಂದು ಸಂಬಳ ಕೊಡ್ತು ಧರ್ಮಗತ್ತು ಎಕ್ಸ್ಟ್ರಾ ಕಲಾವಿದರು ಲೆಕ್ಕ ಪಾಡುಜೀರಿ ಆಕಲೆ ಗೆದೊನ್ ಪೇರು ಆಕಲೆ ಒಂಚೂರು ಸಂಬಳ ಕೊಡ್ಪೇರು ಟ್ರೈನಿಂಗ್ ಮಲ್ಪರ ಅವಕಾಶ ಕೊಡ್ಪಿನ ಕ್ರಮ ಉಂಟು ಮೇಳಕ್ಕೆ ಆಯ್ಕೆ ಮಲ್ಪುಂಡು ದೇವಸ್ಥಾನದ ದತ್ತು ಅವು ಸಂಚಾಲಕರು ಆಯ್ಕೆ ಮಲ್ಪುಂಡು ಆಯ್ಕೆ ಮಲ್ಪುಂಡು ತುಂಬ ಆಯನ ಒಂಜಿ ಆಟ 4 ಕಡೆ ಆಪ ನಡಕ್ಕೆ ತುಂಬ ಇಟಲ್ ಶೆಟ್ರು ಪೋದು ತೊಗೊಂಡಿತ್ತೀರು ಇಂಚ ಆಯನ ಕುಣಿಕೆ ಲಾಯ್ಕೊಂಡ ಯಾವ ಮೇಳಗು ಇಂಚ ಅಂತೂಚಿನ ಕ್ರಮ ಇತ್ತ ಯೂಟ್ಯೂಬ್ ಇತ್ತು ನಡೆದಾರ ಸುಲಭ ಐಟ್ ಆಯನ ಒಂದು ಜಾತ ತಿಕ್ಕೊಂಡು ತಿಕ್ಕನೆಟ್ಟು ತೂಪಿರು ಮೇಂಚ ಮೇನ ಕುಣಿಕೆ ಲಾಯ್ಕೊಂಡ ಅರ್ಥ ಲಾಯ್ಕೆ ಬಾತಿರ್ಪೇನ ಬೊಡ್ಚಾಂದ್ರ ಬಾತಿರ್ಪೇನ ಅಂದ ಬರೋ ಲೆಕ್ಕ ಬಲ್ತದೆ ಕಟೀಲ್ ಮೇಲೆ ಬಲ್ಪೇಡ ಕಟೀಲ್ ಮೇಳಕ್ಕೆ ಆಯ್ಕೆ ಬಲ್ಪ ಅಂಚ ಕ್ರಮ ಬಿದ್ದಾಡ ಇತ್ತೆ ಆ ಕೇರಿಗೆ ಸರ್ ನನದ ಯುವ ಪೀಳಿಗೆಗೆ ನನ್ನದ ಜೋಕುಲೆಗೆ ದಾದಂಡಲ್ಲಿ ಇರುವ ಕೆಬಿ ಪಾತೀರ ಸರ್ ನಮ್ಮ ಹಿಂದೂ ಸಂಸ್ಕೃತಿಯಲ್ಲಿ ಗುರುಕುಲ ಶಿಷ್ಯಾಗ ಉಪದೇಶ ಮಲ್ಪುಣ ಕ್ರಮ ಇತ್ತು ಬುದ್ಧಿವಂತಿನ ಕ್ರಮ ಅವು ನೆಟ್ಟೆ ಉಂಡು ಉಪನಿಷತ್ತರೇ ಉಂಡು ವೇದಮನುಚ್ಚಾಚಾರ್ಯ ಅಂತೇವಾಸಿನಂ ಅನುಶಾಸ್ತೀನ್ ಸುರಾಪುಣ ವೇದಪೂರ ಪಂಡಾಯ ಬಕ್ಕ ಶಿಷ್ಯಗೆ ಗುರುಕುಲಿಂಚ ಉಪದೇಶ ಬೇರೆ ಸತ್ಯಂಬದ ಧರ್ಮ ಆಯ್ತು ಪಾತ್ರ ಧರ್ಮ ಚರ ಮಾತೃದೇವೋ ಭವ ಪಿತೃದೇವೋ ಭವ ಪೂರ ಐತ ವಾಕ್ಯ ಏತಿತ್ತನ ಬಂಡ ಆ ಗುರುಕುಲ ಬಣ್ಣಗ ಯಾನ್ಯಸ್ಮಾಕಗಂ ಸುಚರಿತಾನಿ ತಾನಿ ಸೇವಿತವ್ಯಾನಿ ನೋ ಇತರಾಣಿ ಎನ್ನ ಎಡ್ಡೆಂದಿನ ಇಂಜಿನ ಉಂಡ ಅವನು ಬರೀ ಇದೆದಲ್ಲ ಎನ್ನ ಹಾಲ್ದ ಇದೆದು ನೋಡ್ಚಿ ಪುಣ್ಪುನಾಡಿ ಆತುಲ ಧರ್ಮ ಪ್ರಕಾರ ಅದು ಬದುಕೊಡು ಬಂದಿನ ಕ್ರಮ ಇತ್ತು ಇತ್ತ ಅವು ಪೋಂದು ಬೈದನು ಅಮ್ಮೇರು ಮಲ್ತಿನ ಮಗೆ ಅಮ್ಮೇರ್ಲ ಅವೇನೇ ಮಲ್ದಿನ ಅತ್ತ ಮಗೆ ಮಲ್ತಿನ ತಪ್ಪುದಾನೆ ನಂಗೆ ಕಲ್ಪನೆ ಜನಕ್ಕೆಲ್ಲ ಒಂದಿಟ್ಟು ಮೂಡ್ದು ಬೊಕ್ಕ ನಂಗೆ ಕೆಲವು ಈ ಎಕಡೆ ಪಡ್ಲಕ್ಕನ ವೈಭವೀಕರಣ ಪಂಡ ಕೆಲವು ಬಡ್ಚ ಅಂದ್ರೆ ನಮ್ಮ ಆ್ಯಡ್ ಮಲ್ತೊಂದ ಮದ್ಮೆ ಆ ಪಂಡ ಮದ್ರಂಗಿ ಪಂಡ ಒಂದು ಪಾಡುಂಡ ಮಲ್ಲ ಜೀವಶಾಸ್ತ್ರೀಯನೇ ಐದು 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 ಮೊದಲು ನಮ್ಮ ಪಾರ್ಪುಣ್ಣು 4 ಪುಣ್ಣು ಬರೋಸರು ಮಲ್ತ ಮದ್ರಂಗಿಗಿತ್ತ 500 ಜನ ಮದ್ಮೆಗೆ 50 ಜನ ಆ ವ್ಯವಸ್ಥೆ ಇಂಚ ಬೊಡ್ಚ ಅಂದ್ರೇನು ಜನಕಲು ಬುಡೋಡು ಅನಾಥ ದುಶ್ಚಟಲೇನು ಕಮ್ಮಿ ಮಲ್ಪೋಡು ಐವಕ್ಕ ಶಾಸ್ತ್ರೀಯ ಮಲ್ತಿನ ದಯಾಗ ಮಲ್ತಿನ ಬಂಡ ಅವು ಜನರ ಕಲ್ಪನೆ ಒಂದು ಬ್ರಾಂಡೇನಾಗಲಿ ಕಾಸು ಮಲ್ಪರ್ರೆ 10 ಶಾಸ್ತ್ರ ಪಣಿಪಿನ ಇಂಜಿನ ಉಂಡು ಬಂಡ ಶಾಸ್ಯತೆ ಅನೇನ ನಡೆದ ಆರೊಂಜಿ ಕಂಟ್ರೋಲ್ ಮಲ್ಪರೆ ಆ್ಯಪ್ನಂಜಿನ ವ್ಯವಸ್ಥೆಗೆ ಶಾಸ್ತ್ರ ಅಂದ್ರೆ ಭಾವನಾತ್ಮಕ ಅದು ಭಾವನಾತ್ಮಕ ಅತ್ತಂದೆ ಪೆಟ್ಟಬಾರ್ದು ಬಲ್ಪಣಕ್ಕೆ ಶಾಸನ ಅನ್ನುದಾರೆ ಮಲ್ಪೊಡೆ ಜನಕ್ಕೆ ಜೈಲು ಬಾಡು ಆತೇಕ್ ಎರಡ್ಲ ಶಾಸ್ತ್ಯತೆ ಅಂತ ಕಂಟ್ರೋಲ್ ಮಲ್ಪೊಡು ಈ ಅಂಚ ಶಾಸ್ತ್ರೀಯ ಆದ ಮಲ್ತನಂದಾಂಡ ಶಾಸನದ ಅಗತ್ಯ ಇಚ್ಚಿ ಕೆರ್ರೆಬಲ್ಲಿ ಬನಿಪಿನೇನು ಶಾಸ್ತ್ರ ನಮ್ಮ ಒಪ್ಪುದಿನ ಅನ್ಯಾಯ ಮಲ್ತೇಡ ಕೆರೆಡು ಬನಿಪಿನ ಇತ್ತಲ ಮಲ್ಪೊಂಡ ಗಲ್ಲು ಶಿಕ್ಷೆ ಅವೇ ಒಪ್ಪುಂಡು ಇದ್ದರ ಅಂಚಿನ ಬೆತರಿಗೆ ಅನ್ಯಾಯ ಇಡೀ ಅಷ್ಟಾದಶ ಪುರಾಣಕ್ಕೆ ತುಂಡದಾತುಂಡ ಪರೋಪಕಾರ ಅಂತೂ ಪುಣ್ಯಾಯ ಪಾಪಾಯ ಪರಪೀಡನಂ ಇಡೀ ಸಾತ್ವರ ಸಾರಜನ ಪರೋಪಕಾರ ಅಲ್ಪುಣ ಪುಣ್ಯ ಬೇತೆರಿಗೆ ಉಪದ್ರವಲ್ಪುಣ ಪಾಪ ಈ ಕ್ರಮಟು ಕೂಡ ನಮ್ಮ ಭಾರತೀಯ ತತ್ವಶಾಸ್ತ್ರದ ವಿಷಯನ ಪೂರ್ಣ ಅಧ್ಯಯನ ಮಲ್ತಿನ ಜಡ್ಲ ಅಂಧಾನುಕರಣ ಮಲ್ಪಂದೆ ಐತ ಬಗ್ಗೆ ಸರಿಯಾದ ತಿರಿಯೊಂದು ಮಲ್ತಿನೊಂದಾಂಡ ನಮ್ಮ ಸ್ವಸ್ಥ ಸಮಾಜ ಸ್ವಸ್ಥ ಭಾರತ ಉಪ್ಪರ ಸಾಧ್ಯ ಅವೇನು ಮಾತೆಲ್ಲ ಮಲ್ಪೋಡು ಒಂದು ಏನಕೇನು ಖಂಡಿತ ಸರ್ ಈತ್ನೇಟ ನಮ್ಮ ಕಟೀಲ ಕ್ಷೇತ್ರದ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ನನದ ಯೋಬಿಲಿಗೆ ಇಂಚ ಇಪ್ಪೋಡು ಬಂಪನೈತ ಬಗ್ಗೆ ಭಾರೀ ಶೋಕ ಎಂಗ್ಲೆ ತೆರಿಪಾದು ಕೊರಿಯಾರು ಸರ್ ಈರ್ನ ಅಮೂಲ್ಯವಾಯಿನಂಚಿನ ಸಮಯನ ಎಂಕ್ಲೇ ಕೊರಿಯಾರು ಅಂಚದಿ ಪುನಗ ಎಂಗ್ಲ ಎಂಜ ಸ್ಟುಡಿಯೋಗೆ ಬರ್ತದೆ ಈ ವಾಯ್ಸ್ ಆಫ್ ಕುಡ್ಲ ಮನ ಶೋಕ್ ಬರ್ತದೆ ನಮ್ಮ ಕುಡ್ಲ ನಮ್ಮ ಕುಡ್ಲ ನಮ್ಮನೆ
ನಮ್ಮನೆ ಏ ಖಂಡಿತ ಬರಲ್ಲ ಎಂಗ್ಲ ಬಾಸ್ ಮನೊಂದಿಪ್ಪೇರು ಆರು ನಮ್ಮಾರು ನಮಗೆ ಬಾರಿ ಆತ್ಮೀಯರು ಪಂಡಿದು ಅಂಚ ದಿಪ್ಪನಾಗ ಬತ್ತಿನೈಕ್ ಇರೆಗ್ ಸೊಲೈತು ಸೊಲ್ಮೆ ಸಂದಾಯ್ತು ಮಲ್ತೊಂದುಲ್ಲ ಸರ್ ನನಾತ್ ಕಟೀಲ್ ಅಪ್ಪೆನ ಸೇವೆನ ಮನ್ಪುನಂಚಿತ್ತಿನ ಭಾಗ್ಯ ಇರೆಗ್ ಅಪ್ಪೆ ಕರುಣಿಸವಡು ಅಂಚನೆ ಮುಲ್ಪದನ ತುಳುನಾಡವಡು ಪಿದಾಯದವಡು ಭಕ್ತಿಯನ್ನ ಮಾತ್ರ ಒಂಜಿ ಗೌರವ ಪಡೆಯುನಂಚಿತ್ತಿನ ಒಂಜಿ ಆ ಒಂಜಿ ಶಕ್ತಿ ತಿಕ್ಕಡು ಅಂಚನೆ ಎಂಕ್ಲ ಇರ್ನೋಟ ಪಾತೆರ್ ಮಸ್ತ್ ಖುಷಿಯಾಂಡು ಎನ್ನ ಭಾಗ್ಯ ಇರ್ನೋಟ ಪಾತೆರ್ ನಂದು ಪನೊಂದು ವೀಕ್ಷಕರೇ ನಮ್ಮ ಯಕ್ಷಗಾನ ಕಟೀಲ ಕ್ಷೇತ್ರ ನೆತ್ತ ಬಗ್ಗೆ ನಮ್ಮ ಭಾರಿ ಶೋಕ ನಮಗೆ ತೆರಿಪಾದು ಕೊರಿಯರು ನನ್ನ ದುಂಬುಗು ಕುಡೊಂಜಿ ಹೊಸ ಜನ ಹೊಸ ಕತೆ ಹೊಸ ಅನುಭವ ಹೊಸ ವಾಯ್ಸ್ ತೊಟ್ಟಿಗೆ ಬರ್ಪೆ ಆತ್ನಡತು ಒಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ನಮಸ್ಕಾರ.